ಕುಡ್ಲದ ಪರ ಪಿಲಿಯಿಂದ ಪನ್ಪೇರು ಅಪಗಲ ಪಿಲಿ ನಿತ್ಯಗಳ ಪಿಲಿ ನನ್ನ ದುಂಬುಗಳ ಪಿಲಿ ಪ್ರಾಮಾಣಿಕವಾದ 25 ವರ್ಷದಿಂದ ಸೇವೆ ಮಾಡ್ತಿನ ವ್ಯಕ್ತಿ ಕುಡ್ಲದ ಪಿಲಿ ಪಂಡದೆ ಬಾರಿ ಮಲ್ಲ ಪುಗರ್ತೆ ಪಡೆದಿನ ವ್ಯಕ್ತಿ ಬಜ್ಲಕೇರಿ ಕಮಲಾಕ್ಷ ನಾಯ್ಕ್ ಈ 25 ವರ್ಷದ ಜರ್ನಿ ಪಿಲಿವೇಶ ಎನ್ನ ಪಪ್ಪಾರದು ಓನೆಗೆ ಪರ್ತಿದ ಮುಖವಂತದು ಕಣ್ಣಗೆ ರೆಡ್ಡು ಬಲ್ಪು ಜೀದು ಆರು ಜಪ್ಪಡಿ ಪಿಲಿತ ಟ್ರಕ್ ಮಂದಿನ ಪ್ರಥಮವಾದ ಯಾನು ದಾಯಿ ಪಿಲಿ ಪಂಡ ಆತ ಇಂಟ್ರೆಸ್ಟ್ ಸರ್ ಕಮಲಕ್ಷಣಗ ಸಾಹೇಬನ ಕುಲ್ಲ ಎನ್ನೋಡಿ ಪಿಲಿ ಪಾಡ್ತೀರಿ ಹಿಂದೂ ಮುಸ್ಲಿಂ ಒಟ್ಟು ಸೇರಿದು ಪಿಲಿ ಪಾಡುದು ಪರಕೆ ಸಂದವಂತೆ ಎಂಚ ಸರ ಒಂಜಿ ಕ್ಷಣ ಕುರಿ ಹಾಕೊಂಡ್ ಬಂದಾಗ ಎಂಕುಲು ಕೇಂದಿನ ಹಾಕುಲ್ ತೂತಿನ ಆ ವರ್ಷ ಒಂದೇ ದಿನ 7 ಕುರಿ ಮೂಜ್ ಸುತ್ತಿರ್ಗಾದು ಲಟ್ಟ ಹಿಡಿದು ಕೊರ್ಪುನಿ ಅವನು ಎಂಕುಲು ತುಟ್ಟಿದು ಕೈ ಟಚ್ ಆವಂದೆ ಪಿರಾಕು ಅಪ್ಪದ ಸರ್ ನಮ್ಮ ಬಣ್ಣಗಾರಿಕೆ ಎಂಚೆತ್ತಂದ್ರೆ ತೆತ್ತಿ ಪಾಡ್ದು ಕಡೆದು ಪೈಂಟ್ ಹಾಕೊಂತ ಬ್ಲಾಕ್ ಟೈಗರ್ ಮಂತಂದ ಟ್ರಕ್ ಉಂಟು ಮೈಟ್ ಪೈಂಟ್ ಇಚ್ಚಿ ಕಾಲ್ ಚಡ್ಡಿ ಮಾತ್ರ ಕಾರ್ಪೊರೇಟರ್ ಕಮಲಾಕ್ಷಣ್ಣೆ ಪಂದೆ ಬಾರಿ ಫೇಮಸ್ ಅವೇತೋ ಜನ ಗೊತ್ತು ಜಿ ಇಂಡಿಪೆಂಡೆಂಟ್ ಆದ ಘಟಾನುಘಟಿ ಕಾಂಗ್ರೆಸ್ ಪಕ್ಷದ ಅಭ್ಯರ್ಥಿನ ಕ್ಲುಪ್ಪಾಡು ಬಿಜೆಪಿ ಪಕ್ಷದ ಬೆಂಬಲಿತ ಅಭ್ಯರ್ಥಿನ ಕ್ಲುಪ್ಪಾಡು ಚಾಲೆಂಜ್ ಇಡು ವಿನ್ ಆತಿನ ಒಟ್ಟುದು ಬಂತೇನು ಒಟ್ಟುದು ಬಂದೆ ಯಾನ್ ಗೆಂದು ಯಾನ್ ಮೂಜಿ ಒಟ್ಟು ಗೆಂದಿ ಇದು ಪಿಲಿಬಾಡು ಕಾರ್ಪೊರೇಟರ್ ಪಿಲಿಬಾಡು ಒಂಜಿ ಕಾಲಘಟ್ಟಡು ಮಂಗಳೂರು ಕುಡ್ಲಾ ಪನ್ನಗ ರೌಡಿಸಂ ವಿಚಾರ ಕಮಲಾಕ್ಷಣ್ಣನ ಪುದರ್ಲ ಕೇಂದ್ರ ಬೈದಿತ್ತು ನಾನು ರೌಡಿ ಆತಿನತ್ತೆ ರೌಡಿ ಎಲ್ಲ ಮಂತೀನಿ ನಾನು ರೌಡಿ ಏರೆಗೆ ಆಯ್ತೀನಿ ರಾಜಕೀಯವಾದ ರೌಡಿ ಆಯ್ತೀನಿ ನಾನು ಹಿಂದುತ್ವ ಎಂಕಲ್ ನಾ ಬೋಡಿತೀನಿ ನ್ಯಾಯ ಪ್ರಕಾರ ಹೋರಾಟ ಮಾಡಿದ್ರೆ ರೌಡಿ ಆತ ಕಿಸ್ತುಲು ಅವು ಪೂಜಾ ನಮಸ್ಕಾರ ಪೂಜಾ ಇಲ್ಲ ಪಿಲಿಜಪ್ಪ ಅವರು ಎದ್ದಣ್ಣಲ ಪಿಲಿಜಪ್ಪ ಅವರು ಎಕ್ಕೂರು ಬಾಬಾ ನ್ಯಾರ್ಲ ಸೇವೆ ಮಾಡ್ಕೊಂಡು ನಾ ವ್ಯಕ್ತಿ ಸುನಿಕಲ್ ಒಂಜಿ ಸ್ನೇಹ ಪುರ ಬಾರಿ ಮಲ್ಲ ಮಟ್ಟಿ ಸ್ನೇಹ ಬಂಡ ಎಂದುಡನ ಕೇಂದ್ರ ಗೊತ್ತಾಗ್ತದೆ ಬಲ್ಲಲು ಬಾಬು ಉದಯ ಪೂಜಾರಿ ಕಾಳಿಚರನ್ ಎಕ್ಕೂರು ಬಾಬೆ ಸೀನೆ ಬಾಂಕಿ ಪುತ್ರ ಪದ್ಮನ ಪುತ್ರನು ಗಣೇಶ್ ಎಂಗಳ 2-3 ಜನ ಪಿಲಿ ಹಾಕಿ ಪಾಡುವಂತ ಕುರಿ ಹಾಕುವಂತ ಇಲ್ಲ ಘಟನೆ ಅಂಡಿ ಕಲ್ಲು ತೂರಾಟ ಉಂಡು ಪುರ ಅಂಡಿ ಎಂಗ್ಲಿನ ಕೆರ್ಪುನಂಜಿ ಬಾಕಿ ಆಗ್ತದೆ ಕಮಲಕ್ಷಣ್ಣ RSS ದ ನಿಷ್ಠಾವಂತ ಕಾರ್ಯಕರ್ತ ಕುಟುಂಬನೇ RSS ಕಮಲಕ್ಷಣ ಅಪ್ಪನೊಂಜಿ ಬ್ರಾಂಡ್ ಮಾತ ಗೊತ್ತಿತ್ತು ಬಟ್ ಆಂಡೆಲ್ಲ ಭಾರತೀಯ ಜನತಾ ಪಾರ್ಟಿ ಬೆಳೆಯಾರೆ ಸೀಟ್ ಕೊಡ್ತಿರತ್ತೆ ಸೀಟಿಗೆ ಎನ್ನ ಅಕ್ಕಬಬ್ಬ ಇಡಿ ರೌಡಿಂದ ತುರ್ತು ಪರಿಸ್ಥಿತಿಗಳ ಮಲ್ದಾರೆ ಪಿಲಿ ಜತ್ತದು ಎಪ್ಪನಗನೆ ಪಿದೈ ಪೊಲೀಸ್ ವ್ಯಾನ್ ಅಂತದು ಮುಖ್ಯ ಪ್ರಾಣ ದೇವಸ್ಥಾನ ಉಡುಪುಜೇರು ಸೀದಾ ಪೋಯ ಜನಾರ್ದನ್ ಪೂಜಾರ್ನ ಇಲ್ಲಡಿ ಪಿಲಿ ಸೈಕಲ್ ಬಲಿಪುಡಿ ರಿಕ್ಷಾ ಬಲಿಪುಡಿ ಒಂಜಿ ಮಂಡೆ ಒಂಜಿ ಕೊಟ್ಟು ಬಾರಿ ಬಂದ ಕೊಡ್ತೇವೆ ಅವ್ರ ಪಿಲಿ ಇದನ್ನ ಅಡಿಗೆ ಪೋತ ಏಳು ಗೆಂಕದ ವಿಜ್ಜಿ ಈಸ್ ಅ ಮಾಸ್ ಲೀಡರ್ ನೋಡು ಮಾತ್ರಗಳು ಒಂಜಿ ಆಸೆ ನನ್ನಾರೇನು ಏನ್ಪ ನಮ್ಮ ಪಿಲಿತಲಕ ತುಯರ ದಿಕ್ಕುನಿ ಪಿಲಿತ ರಂಗ ಪಾಡ್ದು 100 ವರ್ಷ ಪಿಲಿ ಅಡಗೆ 100% ಪಿಲಿ ಪಾಡುವ 5 ವರ್ಷ ನನ್ನ ಬಾಕಿ ಇಪ್ಪನು ನವರಾತ್ರಿ ಬೈದುಂಡು ಅಥವಾ ಮಾರ್ನಮಿ ಬೈದುಂಡು ಮಾರ್ನಮಿ ಬತ್ತನು ಪನ್ನಗ ನಮ್ಮ ತುಳುನಾಡು ಐತೊಟ್ಟಿಗೆ ನಮ್ಮ ಕರಾವಳಿ ಭಾಗದ ಅದೊಂದು ಕರಾವಳಿ ಭಾಗದ ಮಣ್ಣದ ಸತ್ವ ನೆಟ್ಟಿ ಕರಾವಳಿ ಭಾಗದ ನಮ್ಮ ಆಚಾರ ವಿಚಾರಡು ಹಾಸು ಹೊಕ್ಕಾಯಿನಂಚಿನ ಪಿಲಿವೇಷ ಕುಡ್ಲದ ಜವನಿರು ಈ ಪೊರ್ತುಗು ಮೈಕ್ ಮಂಜಲ್ದ ಬಣ್ಣ ಪಾಡೊಂದು ಐಕ್ ಕಪ್ಪು ಬಟ್ಟಿ ಪಾಡೊಂದು ಪಿಲಿತಲಕ ನರ್ತನ ಮಂತೊಂದು ಪಿಲಿತಲಕ ಪಜ್ಜದಿ ಒಂದು ಪಿಲಿತಲಕ ಬರಿ ಪೊರ್ಲುದ ನರ್ತನ ಮನ್ಪುನಗ ಐಟಾಪುನಂಚಿನ ಗತ್ತು ಗಮ್ಮತ್ತೆ ಬೇರೆ ದಬಳೆ ನಮ್ಮ ತುಳುನಾಡು ಪನ್ನಾಗ ಎಂಚ ನಮ್ಮ ಭೂತಕೋಲ ನಾಗಾರಾಧನೆ ಕಂಬಳ ಯಕ್ಷಗಾನ ನೆಕಿಯತ್ ಪ್ರಾಧಾನ್ಯತೆ ಕೊರ್ಪನ ಅದೇ ಪ್ರಾಧಾನ್ಯತೆ ಈ ಪಿಲಿವೇಷಗಳ ಉಂಟು ಇನ್ನಿತ ನಮ್ಮ ಪ್ರೈಮ್ ಟೈಮ್ ಕಾರ್ಯಕ್ರಮ ಅತಿ ಪ್ರಮುಖವಾಯಿನಂಚಿನ ವ್ಯಕ್ತಿ ಉಲ್ಲೇರು ಈ ಪಿಲಿವೇಷ ಪಿಲಿ ತಂಡ ಪನ್ನಗ ಸುರುಕಾದ ಬರ್ಪಿನಂಚಿನ ಒಂಜಿ ಮೋನೆ ಸುರುಕಾದ ಬರ್ಪುನಂಚಿನ ಒಂಜಿ ತಂಡ ಸುರುಕಾದ ಬರ್ಪುನಂಚಿನ ಒಂಜಿ ಪುದರ್ ದ ಬ್ರ್ಯಾಂಡ್ ನೇಮ್ ಉಂಪನಲಿ ಪಿಲಿವೇಷದ ವಿಚಾರಡ್ ದಾಯಪನ್ನಗ ಕುಡ್ಲಡ್ ಫಸ್ಟ್ ಪಿಲಿವೇಷದ ತಂಡ ಮಲ್ತಿನ ವ್ಯಕ್ತಿ ಆಯ್ತು ಒಟ್ಟಿಗೆ ಬರೋಬ್ಬರಿ ನಿರಂತರ 25 ವರ್ಷ ಪಿಲಿವೇಷದ ತಂಡ ಈ ಸಲ ಜಪ್ಪುಂಡು ಆಯ್ತು ಒಟ್ಟಿಗೆ ಕುಡ್ಲಡ್ ಪಿಲಿವೇಷಗ ಪಂಡದು ಪ್ರಥಮವಾಯಿನಂಚಿನ ಟ್ಯಾಬ್ಲೋ ಮಲ್ತಿನಂಚಿನ ವ್ಯಕ್ತಿ ಆಯ್ತು ಒಟ್ಟಿಗೆ ಪಿಲಿವೇಷ ಪನ್ನಗ ಸಾಂಪ್ರದಾಯಿಕವಾಯಿನಂಚಿನ ಕಲೆ ಆಯ್ತೊಟ್ಟಿಗೆ ಸೇವೆ ರೂಪದ ಪಿಲಿವೇಷನ ಶ್ರದ್ಧೆ ಭಕ್ತಿ ಪ್ರಾಮಾಣಿಕತೆ ಪಿಲಿವೇಷಗ ದೈವಿಕ ಶಕ್ತಿ ಉಂಡು ಪನ್ಪಂಚಿನ ವಿಚಾರಡ್ ಬರಿ ಮಲ್ಲ ಮಟ್ಟಿಡ್ ಅವಿನ ಪ್ರಾಮಾಣಿಕವಾದ 25 ವರ್ಷದಿಂದ ಸೇವೆ ಮಲ್ತಿನಂಚಿನ ವ್ಯಕ್ತಿ ಎದೇ ತಂಡ ಉಪ್ಪಡ್ ಇತ್ತದ ಕಾಲಘಟ್ಟಡ್ ನಮ್ಮ ಕುಡ್ಲಡ್ ನಮ್ಮ ಕರಾವಳಿ ಭಾಗಡ್ ಮಸ್ತ್ ಪಿಲಿವೇಷದ ತಂಡ ತುಯರ ತಿಕ್ಕೊಡು ಘಟಾನುಘಟಿ ನಾಯಕರು ಹುಟ್ಟಿದೇರು
ಆ ಘಟಾನುಘಟಿ ನಾಯಕರಿಗೆ ಗುರುವಾದ ಮಾರ್ಗದರ್ಶಕರಾದ ಅಕ್ಲಿನ ಮಾತಾ ಬೆರಿ ತಟ್ಟದ ಪ್ರೋತ್ಸಾಹ ಕೊರ್ನಂಚಿನ ವ್ಯಕ್ತಿ ಇರೇನ ಮೇರೆನ ನಮ್ಮ ಕುಡ್ಲಡ್ ನಮ್ಮ ಮಂಗಳೂರು ನಮ್ಮ ಕರಾವಳಿ ಭಾಗಡ್ ನಮ್ಮ ಕುಡ್ಲಡ್ ಮೇರೆನ ಕುಡ್ಲದ ಪಿಲಿ ಪಂಡದೆ ಬಾರಿ ಮಲ್ಲ ಪುಗರ್ತೆ ಪಂಡದಿನಂಚಿನ ವ್ಯಕ್ತಿ ಬೆದೇರ್ಲಾತ್ ಕುಡ್ಲದ ಪರಪಿಲಿಂದ ಪಂಪೇರು ಅಂಡ ಯಾನ್ ಈ ಪುದರ್ನ ಪಂಪುಜಿ ಅಪಗಲ ಪಿಲಿ ಇತ್ತೆಗ್ಲ ಪಿಲಿ ನನ್ನ ದುಂಬುಗ್ಲ ಪಿಲಿ ನಮ್ಮ ಕುಡ್ಲದ ಪಿಲಿ ಬಜ್ಲಕೇರಿ ಕಮಲಾಕ್ಷಣ್ಣ ಇನ್ನಿತ ಕಾರ್ಯಕ್ರಮ ಎಂಗುಲೊಟ್ಟಿಗುಲೇರು ಆತ್ಮೀಯವಾದ ಸ್ವಾಗತ ನಮ್ಮಂತಂದಲ್ಲ ಬಜ್ಲಕೇರಿ ಕಮಲಾಕ್ಷಣ್ಣ ಆತ್ಮೀಯವಾದ ಸ್ವಾಗತ ಸರ್ ನಮಸ್ಕಾರ ಸರ್ ಹುಷಾರುಳ್ಳೆ ಸೌಖ್ಯ ಬಾರಿ ಖುಷಿ ಆಗುದುಂಟು ಬಜ್ಲಕೇರಿ ಕಮಲಾಕ್ಷಣ್ಣ ಒಂಜಿ ಪಿಲಿವೇಷದ ವಿಚಾರಡೆ ಅನ್ ದಂತ ಕತೆ ಅನ್ಪನು ಲೆಜೆಂಡರಿ ಅನ್ಪನು ಲೆಜೆಂಡರಿ ಪಿಲಿವೇಷದ ನರ್ತಕೇರು ಐತೊಟ್ಟಿಗೆ ಪಿಲಿವೇಷದ ತಂಡ ಕಟ್ಟಿನಾರು 95 ವರ್ಷ ಈ 95 ನಿರಂತರವಾಯಿನಂಚಿನ ಸೇವೆ ಓಲ್ಲಾ ಬಿಸ್ನೆಸ್ ಪಿಲಿವೇಷ ಪನ್ನಾಗ ಅವನು ಸೇವೆ ರೂಪಾಡ ಮಲ್ಪಡ್ಕೊಂಡ ಇರುನ ಒಂಜಿ ಕನಸು ಆ ಕನಸು ಬರಿ ಮಲ್ಲ ಮಟ್ಟಡ್ ಇತ್ತೆಗಳ ನಿರಂತರವಾದ ಸೇವೆ ನಡತೊಂದು ಸಾಂಪ್ರದಾಯಿಕ ಮಟ್ಟಡ್ 95 ವರ್ಷ ಮಾತೆಗ್ಲ ಫಸ್ಟ್ ಪಂಪನಂಚಿನ ವಿಚಾರ ಬಂದಾಗ ಅವು ನಮ್ಮ ಕಮಲಾಕ್ಷಣ್ಣ ಪ್ರೀತ ವೇಷದ ವಿಚಾರ ತೀಯರ್ ತಿಕ್ವೇರು ದಾದ ಬಂದ್ಪಡ್ ಸರ್ ಈ 95 ವರ್ಷದ ಜರ್ನಿ ಸರ್ 95 ವರ್ಷ ಪಿಲಿವೇಷ ಇನ್ನು ಎನ್ನ ಪಪ್ಪಾರದು ಪಪ್ಪ ಪಿಲಿಪಾಡಂದು ಪುನಗ ಐನು ಪಿಲಿಪಾಡಂದು ಚೇರು ಬಯ್ಯನಾಗ ಕತ್ತವನಾಗ ಇನ್ನು ಪಪ್ಪ ಜಪ್ಪುನಿ ಒಂಜಿ ಪಿಲಿ ಆಜಿ ಪಿಲಿ 7 ಪಿಲಿ ಆಪುಂಡು ಮೋನೆಗೆ ಪರ್ಚಿದ ಮುಗ ಬಂತದು ಕಣ್ಣಗೆ ರಡ್ಡು ಬಲ್ಪು ದೀದು ಆರು ಜಪ್ಪುನಿ ಜತ್ತದ ಕಲೆಕ್ಷನ್ ಮಂತದು ಅಪ್ಪಗ ಲಟ್ಟೆ ಆಪುಂಡು ಲಟ್ಟೆಡು ಪಿಲಿ ಪೋಪುನಿ ಒಂಜಿ ಪಲಾಯ್ದ ತುಂಡುಡು 2 ಚಮಕ ಹಾಕದು ಲಟ್ಟೆಡು ಪಿಲಿ ಪೋಪುನಿ ಲಟ್ಟೆಡು ಪಿಲಿ ಪೋನದು ಎಂಕಲು ಅಪ್ಪಗ ಲೈನ್ಗೆ ಪೋವಂತೀಗ ಎಂಕಲು ಪೋಲಂಡ ಸೇರುನಿ ಸೇರ್ದು ಪೊರ್ಲುಡು ಸೇವೆ ಅಂತ ಅಂಚನೆ ಆದ ಪಪ್ಪ ತೀರ್ಪೋಡು ಯಾನು ಬಾಂಬೆ ಹಿಡಿತ್ತೆ ಬಾಂಬೆ ಬರ್ತದೆ ಏನು ಬರ್ತದೆ ಎನ್ನ ಆ ಟೈಮ್ ದಸರಾ ಬರ್ತದೆ ದಸರಾ ಬಂದಾಗ ಪಿಲಿತ ಎಂಕಲ್ ನಾವು ತಂಡ ಇಂಚಲ ಉಂಡೆ ಪಿಲಿ ಎಂಕಲ್ನ ಎತ್ತದು ಆ ವರ್ಷ ಒಂಜಿ 10-16 ಪಿಲಿ ಬಂತದೆ ಅಪ್ಪ ದಾಲಜಿ ಅಪ್ಪ ಲಟ್ಟೆ ಇಡು ಪಿಲಿ ಪೋಂದು ಪುನಗ ಎಂಕೊಂಜಿ ಮನಸ್ಸಾಂದು ಈ ಲಟ್ಟೆನೇ ಇದೆ ಪಿಲಿ ಪೋಡು ದಾದೊಂಜಿ ವೆಹಿಕಲ್ಸ್ ಒಬ್ಬ ಕಮ್ಮಿ ಗಾಡಿ ಗೀಡಿ ತಗೊಂಡು ಕಂಡು ಮೈ ಬಂದರು ಪೋನಾಗ 4 ಚಕ್ರದ ಗಾಡಿ ಉಂಡು ಕೊಟ್ಟೈದ ಗೋಣಿ ಲೋಡ್ ಆಪುನ ನೆಟ್ಟು ಪಿಲಿ ಕೊನಂಡ ಒಂಜಿ ಬಾರಿ ಪೊರ್ಲು ಅವು ಬಂದದು ಆ ಗಾಡಿನ ಪತ್ತಂ ಬರ್ತದೆ ಇಂಕಲ್ ನಾವು ಬಸ್ ಚಾಲದವ್ಲು ದೀದು ಐಕ್ ಬೋಡಿ ಸೆಟ್ಟಿಂಗ್ ಮಂತ ಆಚಾರ ನಕ್ಕು ಮೇಸ್ತಿರ್ ನಕ್ಲು ಇತ್ತದು ಐಕ್ ದಕ್ಕ ಪಲಾಯಿಗೆ ಬರ ಹಾಕದು ಅತೋರ್ತನಾಗ ಗಜಾನನ ಗೇರಿಗಿಡು ನಾಮದೇವ್ರನ್ನ ಗಜಾನನ ಗೇರಿ ದಾಮಣ್ಯ ಅಂದ್ಬಿಟ್ಟು ಆರ್ಟಿಸ್ಟ್ ಒಳ್ಳೆರು 6 ಹಂಸ ಅಂತೇರು ಸೈಡ್ ಹಂಸ ಪ್ರೈವೇಟ್ದ ಮಾಮೂಲಿ ಅವಾಗ ನಾನು ಇಂಚಿನ ಪೋನು ಯಾ ಬಂಡ ಇಂಚಿನ ಅವು ಇಂಚೊಂಚು ಫಂಕ್ಷನ್ ಮದ್ಮೇದ ಕಾರ್ಯಕ್ರಮ ಆಗಿ ಅವು ಎಂಕ್ ಓಡು ಮಾರನಮಿಗೆ ದಾಯಿಗೆ ಪಿಲಿಕೋಣ ಹೊಂಡ ಕಂತದ ಹಾಕಿಡು ಗಾಡಿಗನ್ನಾಗ ಐಕ್ ಕುಕ್ಕು ದಪ್ಪು ಹಿಂಗಿದ ಅಂಚೆ ಒಂಥರ ಡೆಕೋರೇಷನ್ ಅಪ್ಪಗ ಬರೋದಾಲ ಆತು ವಿಶೇಷ ದಾಲೆಜ್ಜಿ ಲೈಟ್ ದಾಲೆಜ್ಜಿ ಕಂತದ ಅಂತೆ ಅವಳು ಒಂಜಿ ಗುಜರಿದವಳು ಒಂಜಿ ಸ್ಟೇರಿಂಗ್ ದಿಕ್ಕನ ಹೆಂಗೆ ಜೀಪುದ ಆ ಸ್ಟೇರಿಂಗ್ ದಿಕ್ಕದು ಐಟ ಜೋರಿಯಾನ್ ಕುಲ್ಲ ಡ್ರೈವಿಂಗ್ ಮಂತಿಲೆಕ್ಕ ಹೆಂಗು ಗಾಡಿ ಒಯ್ಪುನಿ ಇತ್ತೆ ಗಾಡಿ 4 ಚಕ್ರದ ಗಾಡಿ ಐಕೆ ಬಂದರದ ಪುರ ಜನ ಬರ್ತದ ಒಯ್ತಂದ್ಕೊಂಡು ಪುಡಿ ಪಿಲಿ ಹೋದು ಅಂದು ಇತ್ತಿನ ಅಂಜಿ ಎನ್ನ ಗಟ್ಟಾರಮುಡು ಒಂಜಿ ಕಾಂಪಿಟೇಷನ್ ಅದು 10 ಬಿಲಿಯಾರ್ಡ್ 20 ಬಿಲಿಯಾರ್ಡ್ 50 ಬಿಲಿಯಾರ್ಡ್ 100 ಬಿಲಿಲ ಮಂತದೆ ಅಂಚನೆ ಪೋಂದು ಇತ್ತಿಲಕನಿ ಬಂಟೆಗಲ್ಲಡು ಉಡುಪಿ ಜಿಲ್ಲೆದ ಬಂಟೆಗಲ್ಲಡು GSP ಸ್ವಾಮೀಜಿನ ಮಲ್ಲ ಸ್ವಾಮೀಜಿನ ದಿಗ್ವಿಜಯ ಇತ್ತು ಮೆರವಣಿಗೆ ಪುನಃ ಯಾನ್ಲ ಪೋತೆ ನಿತ್ಯ ಎಲೆಕ್ಟ್ರಿಕಲ್ಸ್ ಶೇಷಪಣ್ಣನ ಒಟ್ಟಿಗೆ ಯಾನ್ಲ ಪೋತೆ ಬಿಜಯ್ போய் எங்களுக்கு ஜென்ரலாக அது தூயார் பொருள் கொடுத்து எங்களுக்கு சேவை போகுது ஒன்றுங்க பூரா ஆயப்பக்க வண்டியார் கமலாட்சா நெட்டு பிலி போனேன்ச்சா నెట్ట పిలిపోనంచా ఏమన్నా పిలిపోపున పోరు సహజ అవు పోలి
ಅನ್ನ ದುಡ್ಡು ಖರ್ಚು ಮಾಡ್ಪಣ ಏರಿ ಕಾಸು ಖರ್ಚು ಮಾಡ್ಪಣ ಏರು ಅವ್ರು ಒಪ್ಪಡಿ ಅವು ಯಾನ್ ತೂಪೆ ಬಂದು ಪಿ ಕಂಪನಿ போடு பி ಕಂಪನಿ போದು ದಂಡ ಪಾತಿರ್ನು ಮಂಗೇಶ್ ಅನ್ನಡ ಇಂಚ ಟ್ರಕ್ ಅವು చేసుకోರೋಡು ಇಂಕಲೆಗೆ పిలికి కొర్పుజీ అవన్నీ వెంకటరమణగా కొను అంతడు కంత చేసి పడినా ఇల్లాడు లైటింగ్ ప్రభావళి అవు పూర జగ్గ బండ ఇనిముట ఏళ్ళ మంత్రి ఫస్ట్ టైం సౌత్ ಕೇಂದ್ರ ಪೂರ ಇಟ್ಲ ಕಂತದ್ದು ದೇವಸ್ಥಾನದ ಬಾಕಿಲು ಉಂಟೆ ಲೈಟ್ ಪೂರ ಪೊತ್ತದು ಪೂರ ಜನ ಬತ್ತು ಕೇಳಿ ಸ್ವಾಮೀಜಿ ಕೂಡ ಬರ್ತಾರೆ ಕೂಡ ಮೆರವಣಿಗೆ ಉಂಟು ಸ್ವಾಮೀಜಿನ ಮೂಲು ಕುಡ್ಲಾಡು ಯಾನ್ ಹೇಳ್ತು ಸ್ವಾಮೀಜಿನ ಪಿಲಿತ ಒಂದು ಮೆರವಣಿಗೆ ಅಂಚ ಪಿಲಿತ ಟ್ರಕ್ ಮಂತಿನ ಪ್ರಥಮವಾದ ಯಾನು ಯಾನ್ ಮಂತೀನಿ ಪ್ರಥಮ ಅಪ್ಪದಲ್ಲ ಕಟ್ತಿಜ್ಜಿ ಪೂರ ಸೇರಿದು ಮನ್ಪುನಿ ಟಾಬ್ಲಗ್ ಅಪ್ಪಗೆ ಖರ್ಚಿಜ್ಜಿ ಪೂರ ನಿತ್ಯ ಸೇಸ ಪಣ್ಣಿ ತೀರ್ಪು ಮಗ್ಗೆಯಲ್ಲಿ ನಿತ್ಯ ಅಕುಲು ಸೇವಾ ರೂಪಾಯಿ ಇಂಕ್ ಪೂರ ಹೆಲ್ಪ್ ಮಾಡ್ತೇನೆ ಹೆಲ್ಪ್ ಮಾಡ್ತೇನೆ ಯಾನು ಸುರುಡು ಗಾಡಿಗೆ ನಾಚಕರದ ಗಾಡಿ ಬಂದೈತಿ ಅಂದೆ ಐಕಿ ಯಾನು 250 ರೂಪಾಯಿ ಕೊಡ್ತೀನಿ ಮಿನಿಚರ್ ಪಾಡ್ಪಾಯಿನಿ 250 ರೂಪಾಯಿ ಕೊಡ್ತು ಆ ಟೈಮ್ ಅಂಚೆ ಟ್ರಕ್ ಆಂಡು ಟ್ರಕ್ ಮೆರವಣಿಗೆ ಅವ್ರು ಬಾರಿ ಇತ್ತ ಇಡೀ ದೇಶಡು ಇಡೀ ಊರುಡು ಲಕ್ಕಿನ ಕುಳ್ಳಿನಕ್ಲಿ ಟ್ರಕ್ ಅಂತ ಪಿಲಿಪೋಪುಜಿ ನಿಜ ಸತ್ಯ ಟ್ರಕ್ಗೆ ಫಸ್ಟ್ ಟ್ರಕ್ ಬಾತಿರ್ನಿ ಐದು ತುಂಬು ಪಿಲಿ ನಮ್ಮ ರೋಡ್ ತಂಬೋಂದಿತ್ತು ಲಟ್ಟೆಡ್ ಬೋಂತು ನಾಚಕರ ಗಾಡಿ ಆಂಡಿ ನಾಚಕರದ ಗಾಡಿ ಹೇಳ್ಬೇಕ ಟ್ರಕ್ ಕರೆಕ್ಟ್ ಇತ್ತ ಪೂರ ಜನ ಟ್ರಕ್ ಡೇ ಲಟ್ಟೆಡ್ ಬೋಂದಿತ್ತು ಮನ್ನಾಗ ಜನಕ್ಕೂ ತುಂಬುದು ಐತ ಜನಕ್ಕಳು ತುಂಬುದು 4 ರೆಡ್ ಕಂಬ ರೆಡ್ ಚಮಕುಡು ಹಾಕುದು ಪಲಾಯಿಗೆ ಆಮೇಲೆ ಈಮೇಲೆ 4 ಜನ ತುಂಬೇರೆ 2 ಜನ ತುಂಬುದು ಪಿಲಿ ಆ ಟೈಮ್ ಎಂಕಲ್ಲ ಪಿಲಿ ಐನು ಪಿಲಿ ಪೂರ ಜಂತ ಪುಗೇಳ್ದಾಂಡ ಎಂಕಲ್ಲ ಕೈಟ್ ಇಂಚ 10 ಜನ ಬಂದರು ಲೋಕಲ್ ವರ್ಕರ್ಸ್ ಬಕ ಎಂಕಲ್ ಗಲ್ಲಿದ ಬಜಿಲ್ಕೇರಿ ಗಲ್ಲಿದ ಪ್ರತಿ ಒಂಜಿ ಇಲ್ಲದ ಕುಲ್ಲ ಐಟ್ ಭಾಗ್ಯಬೇಕು ಗಲ್ಲಿದ ಪಿಲಿ ಬಂದ ಎಂಕಲನೆ ಪಿಲಿ ಅರಿ ಫೇಮಸ್ ಬಜಿಲ್ಕೇರಿದ ಪಿಲಿ ಬಂದು ಗಲ್ಲಿದ ಪೂರ ಜಂತಲ ಬಾಕಿ ದಕ್ಕಲಿಟ್ಟು ಸಂಘಟನೆ ಅಧ್ಯಕ್ಷ ಸೆಕ್ರೆಟರಿ MBA ಪೂರ ಉಂಟು ಲಾಭ ನಷ್ಟ ಪೂರ ಮಸ್ತ್ ಬರ್ಪುಂಡು ಕೇನು ಬೇರೆ ಎಷ್ಟು ಲಾಭ ಎಂಕಲ ಅಂಚಟ್ಟು ಎಂಕಲ ಇಲ್ಲದ ಪಿಲಿ ಎಂಕಲ ಮೆಗ್ಗೆ ಬರೋಣ ಜೋಕುಲು ಮಿಗ್ಗಿನಕ್ಕಲು ಅಕ್ಕಳು ಪೂರ ಸೇರ್ದು ಅಕ್ಕಲ್ನ ಕಿಸೆಡಿ ಇತ್ತಿನ ಕಾಸಿನ ಪಾಡ್ದು ಎಂಕಲನೆ ಪಿಲಿ ಎಂಕಲೆ ಲಾಭ ಅನ್ನೋ ಒಂಜೆ ನಷ್ಟ ಅನ್ನೋ ಒಂಜಿ ಎಂಕಲೆ ಏರ್ಲ ಕೇರ್ನೋಕಲು ಇಜ್ಜಿ ಏರು ಕೊರ್ರೆಲ್ಲ ಇಜ್ಜಿ ದತ್ತೊಂಡ್ರೆಲ್ಲ ಇಜ್ಜಿ ನಿಜ ಏಪ ಸರಿ ಕುಟುಂಬ ಇಡೀ ನಮ್ಮ ಬಜಲಾಕೇರಿ ಕಮಲಾಕ್ಷಣ ಕುಟುಂಬನೇ ಪಿಲಿಗೊಬ್ಬವನ ಅಂಚಿನೊಂಜಿ ತಂಡ ಪಿಲಿ ಜಪ್ಪುಡವನ ಅಂಚಿನೊಂಜಿ ತಂಡ ಬಾರಿ ಪೆರ್ಮೆದ ತಂಡ ಅಂಚೊಪ್ಪನಾಗ ಈ ಕುಟುಂಬಗ್ ಪನ ಕೃಷ್ಣ ಪಣ್ಣೆ ಆರು ಶುರು ಮಾಡ್ತೀನಿ ಐದು ಬುಕ್ಕ ನಿಕ್ಲು ಮಾತಾ ಕುಟುಂಬದ ಕ್ಲವಿನ್ ಸೇರ್ಪ ಒಂದು ನಡಪ ಒಂದು ಪ್ರಪೋಯರ್ ಎಂಚ ನಿಕ್ಲಿಗೆ ಇಂಟ್ರೆಸ್ಟ್ ಪನಗ ನೆಕ್ಕದಲ ಕಾರಣಿಕ ತೋಜಿದ ಅದಾದ ವಿಷಯ ನಿಕ್ಲು ದಾನೆ ಎಂಕಲ್ನ ಪರಂಪರೆ ಬಂದ ಎಂಕಲ್ನ ಅಮ್ಮೇರ್ನ ಪುದಾನ್ ಒರಿಪೋಡು ಓಕೆ ಎಂಕಲ್ನ ಬಪ್ಪನ ಬಿ ಕೃಷ್ಣಪ್ಪ ಪುದರ್ ಒರಿಪೋಡು ದಸರಾಗ ಪಿಲಿವೇಶ ಪಾಡ್ದು ಜತ್ತಂತೇರಿ ಅವು ಒರಿಪೋಡು ಬಂದದ್ದು ಎನ್ನ ಇಂದು ಆಡು ಅಂಚನೆ ಯಾನ್ ಪಿಲಿ ಪಾಡ್ನೇಡು ತುಂಬು ಯಾನ್ ಪಿಲಿ ಬೊಕ್ಕ ಪಾಡ್ನಿ ಯಾನ್ ಪಿಲಿ ಪಾಡ್ನೇಡು ತುಂಬು ಎನ್ನ ಮಿಗ್ಗೆ ದಿನೇಶ್ ಎಂದು 2 ವರ್ಷದ ಬಾಳೆಪ್ಪನಾಗ ಕುಂಟುದ ಕವರ್ ಮಂತದ್ದು ಮುಖ್ಯ ಪ್ರಾಣ ದೇವಸ್ಥಾನ ಆಡುದು ಪಿದಾಡ್ಪಾದ 2 ವರ್ಷದ ಬಾಳೆ ಆಯ್ತೆ ನಂಬರ್ 1 ಉಳ್ಳಿ ಪೂರ ಎಂಕಲ್ನ ಇಡೀ ವಿಲಿತ ಜವಾಬ್ದಾರಿಯೇ ಆಯ್ನಿ ಮೆಗ್ಗೆ ದಿನೇಶ್ ಬೊಕ್ಕ ಮಿಗ್ಗಿನ ಜೋಕುಲು ಪೂರ ಮಸ್ತು ಜನ ಉಳ್ಳ ಎಂಕಲ್ ಮಲ್ಲಪುಡಿ ಕುಟುಂಬ ಪೂರ ಮೈ ಬುಡ್ದು ಜತ್ತು ಐತ ಪಿಲವಡೆ ಕೆಲಸ ಮಾಡ್ಕೊಂಡ್ರು ತಾಳದ ಒಂದು ಮಂದಿ ಮಂತೊಂದು ಪೂರ ಸೇರ್ದು ಕಿಸೇರ್ದು ಖರ್ಚು ಮಂತೊಂದು ಯಾನ್ ಕೇಂಡೆ ಪನಗೆ ಇನ್ನ ಕುಟುಂಬದ ಒಂಜಿ 30 ಜನ ಪಿಲಿಬಾಡು 30 ಜನ ಅವಳೆ 30 ಜನ ನಾನು ಐವ ನೂದು ಪಿಲಿ ಆಪುಂಡೆ ಓಕೆ ಕುಟುಂಬದ ಪನಗೆ 30 ಜನ ಪಿಲಿ ಪನಗೆ ಮಿಕ್ಕಿನ ಜೋಕುಲು ತಮ್ಮನ ರಕ್ಕಳು ತಮ್ಮನ ಜೋಕುಲು ಪೂರ ಜನ ಮಾತಿರ್ಲ ಪೂರ ಇಂಟ್ರೆಸ್ಟೆಡ್ ದಾಯಿ ಪಿಲಿ ಪಂಡ ಆತ ಇಂಟ್ರೆಸ್ಟ್ ಸರ್ ಕಮಲಾಕ್ಷಣಗ ಕುಟುಂಬಗ
ಎಂಕಲ್ನ ಪೊಪ್ಪನ ಫಾಲೋವರ್ಸ್ ಬಂತು ಎಂಕಲು ಪೊಪ್ಪ ಪಿಲಿ ಬಾರಂದಪ್ಪನ ಪೊಪ್ಪನ ಪಿಲಿ ಎಂಕಲ್ನ ಬಜಿಲಿಕೆ ಗಲ್ಲಿದ ಪಿಲಿಂದೇ ಪುದಾರಿ ಗಲ್ಲಿದ ಪಿಲಿ ಎಂಕಲ್ ಇಡೀ ಏರಿಯಾ ಎಂಕಲ್ನ ಪಿಲಿ ಎಂಚಿನ ಇತ್ತು ತಿನ್ಪುನ ಉಣ್ಪುನ ಈನ್ಪುನ ಪೂರ ಪಿಲಿತಾರೆ ಇದು ಗಲ್ಲಿದ ಪಿಲಿ ಅದೇ ರೀತಿಯಲ್ಲಿ ನಡ್ಕೊಂಡು ಹೋಗುದುಂಡು ಅವನ್ ಟೈಮಿಡು ಎಲ್ಲ ಟೈಮಿಡು ಆ ಪಿಲಿ ಒಟ್ಟಿಗೆ ಮಸ್ತ್ ಪಿಲಿ ಮಂತೆ 7 10 20 50 100 ಮಂತಿದೆ ಪಿಲಿ ಒಂಜಿ ರುಸ್ತುಂಲ ಮಂತಿದೆ ಎಂಕಲ್ ನಾವು ಈ ಮೈನ್ ಎಂಚಲು ಬಣ್ಣ ಎಂಕಲು ಇಂಚ ಬರ ಕಲೆಕ್ಷನ್ ಮನ್ಪುಜ ಪ್ರಿಂಟ್ ಕಲೆಕ್ಷನ್ ಮನ್ಪುಜ ಎಂಕಲ್ನೇ ಒಂದು ಜನಕ್ಕಳು ಕಾತುಗಳು ಮಕ್ಕಳು ಉಳ್ಳೇರು ಎಂಕಲ್ನೆಕ್ಕಿ ಅಪ್ಪದು ಎಂಕಲ್ ಎಪ್ಪಡಾದು ಎಂಕಲೇಗೆ ಪಾಡುದೇನು ಅತೆ ನೆಲಟ್ಟು ಪಾಡ್ನೇ ಎಂಕು ದೆಪ್ಪುನಿ ನೆಲಟ್ಟು ಪಾಡ್ನೇ ದೆತ್ತಿನಿ ಕಲೆಕ್ಷನ್ ಪುರ ದಾಲೆ ಕಲೆಕ್ಷನ್ ಮನ್ಪುಜ ಬಿಸ್ನೆಸ್ ರೂಪಡು ವಿಷಯನೇ ಇಜ್ಜಿ ಕಲೆಕ್ಷನ್ ಎನ್ನ ಇಜ್ಜಿ ಅವು ಏರಡಲ ಕುಡ್ಲದ ವಾತಂಡಡ್ಲಕ್ಕೆ ನೋಡಿ ವಾತಂಡಡ್ಲ ಕಮರ್ಷಿಯಲ್ ಕಲೆಕ್ಷನ್ ಮನ್ಪೇನ ಕಾಸು ಮನ್ಪೇನ ಅಂತ ಇಜ್ಜಿ ವಿಚಾರಡಿಜ್ಜಿ ಓಕೆ ಅಂಚೋಪನಾಗ ಸರ್ ಕಷ್ಟ ಅದೇ ಸರ್ ಇತ್ತದ ಕಾಲಘಟ್ಟಡ್ಲ ಒಂಜಿ ಕಲೆಕ್ಷನ್ ಆವಂದೆ ಕಾಸು ಮಲ್ಪಂದೆ ಭಾರಿ ಕಷ್ಟ ಆಪುಂಡು ಭಾರಿ ಕಷ್ಟ ಆಪುಂಡು ಆಂಡ ಎಲ್ಲನ್ನು ಬುಡುಪುಜೇರಿ ಜನಕ್ಕಳು ಎನ್ನನ್ನು ಬುಡುಪುಜೇರಿ GSP ದಕ್ಕಳು ಆವಡಿ ಬಾಕಿ ಇತರ ಎಂಕಲ ತುಳು ಜಾತಿ ಆವಡಿ ಎಂಕಲ ಪೂರಲ್ಲ ಏನನ್ನು ಲೆಟ್ಟಿದ್ ಇಲ್ಲಾಡು ಗೊಬ್ಬವೇರು ಅದೇ ಮೋಕೆ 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 ಬೋಡಿದ್ನಾಥ ಎಂಕ್ ಕೊರ್ದು ಬೇರೆ ಮುಟ್ಟವೇರು ಕರೆಕ್ಟ್ ಅಪಗ ಸರ್ ಅಪಗದ ಕಾಲಘಟ್ಟ ಇತ್ತದ ಇಂಕುಲ್ ತೂವೊಂದುಲ್ಲ ಅಪಗದ ಕಾಲಘಟ್ಟ ಏತೋ ಜನಕ್ಲೆ ಗೊತ್ತು ಜಿತ್ತಲ್ಲ ಇತ್ತದ ಜವಾನಿಯರೆಗೂ ಸೊ ಐಕು ಬೋಡಾದ ಆ ಕಾಲಘಟ್ಟ ಐನು ಪಿಲಿಟ್ರ್ ಸ್ಟಾರ್ಟ್ ಮಾಡ್ತಾರೆ ಅಪಗ ಇಲ್ಲೆಲ್ಲೆಡೆ ಪೋಪುನತೆ ಪಿಲಿಕುಲ್ಬುರ ಇತ್ತೊಂಜಿ ಆಯ್ದ ಒಂಜಿ ಸಂಘನ ಸಂಸ್ಥೆನ ಬುಕ್ ಆದುಕೊಂಡು ಅಡೆಗೆ ಪೋದು ಒಂಜಿ ನಲ್ತದ ಬರ್ಪೇರು ಒಂಜಿ ಪೊರ್ತು ಒಂಜಿ ತಂಡ ಒಂಜಿ 5 ಜನ ಇತ್ತಿರ ಪನಗ ಅಕ್ಲೊಂಚರು ನಲಿಪೇರು ಕೂಡ ಅಷ್ಟು ದೆತ್ತುನು ಅಣ್ಣ ಅಪಗ ಅಂಚತ್ 5 ಜನ ನಲಿಪೋಡು 5 ಜನ ನಲ್ಪೋಡು ದುಮ್ಮು ಇತ್ತೆ 50 ಪಿಲಿ ಉಂಡು 40-15 ನಲ್ತೊಂದು ಎಪ್ಪೋಡು ಬಾಕಿದಾಗ ಬರೀ ತುಂತುನಿ ಬಾಕಿದಾಗ ತುಂತುನಿ ಇತ್ತೆ ಅಂಚೆ ದಾಲೇಜಿ ಬಚ್ಚಟ್ಟಿಗೆ ಗಿಚ್ಚಟ್ಟಿಗೆ ದಾಲೇಜಿ ಒಂಜಿ ಸ್ಟೈಲ್ ಬೂಡ್ದುಂಡು ಒಂಜಿ ವಿಜೃಂಭಣೆಯಿಂದ ಆ ಒಂದು ಉಂಡು ಎನ್ನ 5 ಬಿಲಿಯ 5 ಬಿಲಿಯ 7 ಬಿಲಿಯ 150 ಬಿಲಿಯ ನಾವೊಂದೇ ಉಂಡು ತಾಕ ಟಕಲ್ ನಕಲ್ ಕರೆಕ್ಟ್ ಐದೊಟ್ಟಿಗೆ ಸರ್ ಅಪ್ಪಗೆ ಎಂಚೆತ್ತು ನಮ್ಮ ಒಂಜಿ ಪಿಲಿ ಇಲ್ಲೆಲ್ಲೆಡೆ ಪೋಂತೀನಿ ಅಂತೆ ಅಪ್ಪಗೆ ಏತು ಇಲ್ಲದಕ್ಕಲು ಒಂಜಿ ಏತು ಮಾಡೋದಿತ್ತು ಇಲ್ಲಿ ಪೋಪುನಂತೆ ಅಪ್ಪಗ ಎಂಕಲ್ ಇಲ್ಲಿ ಅಪ್ಪನ ಟೈಮ್ 5 ರೂಪಾಯಿ 10 ರೂಪಾಯಿ ಮಲ್ಲ 5 ರೂಪಾಯಿ 10 ರೂಪಾಯಿ ಮಲ್ಲ ಆ ಟೈಮಡು ಸಾವುಕಾರ ಬಾಪಾಯಿ ಎಲ್ಲಡೆ ಪಯರುಂಟು ಕಾರ್ ಶೀಟಿಗೆ ಅವರು ಒಂಜಿ ನೂದೆತ ನೋಟು ಪರಾತು ನೋಟು ಈತು ಮಲ್ಲ ನೋಟು ಒಂಜಿ ಪಾಡ್ವೇರು ಅಲ್ಲ 1 ಗಂಟೆ ನಲ್ಪೋಡು ಇತ್ತದ ವ್ಯಾಲಿ ಬರ್ತಂದ ಲಕ್ಷ ರೂಪಾಯಿ ಅವು ಆ 100 ರೂಪಾಯಿ ವ್ಯಾಲಿ 100 ರೂಪಾಯಿ ಹಂಚಿನ ಕೆಲವೇ ಜಾಗೆ 100 ರೂಪಾಯಿ ದಿಕ್ಕುನಿ ಒಂಜಿ ಮೂರ್ತಿ ಕೊಂತುಡು ಎಂಕಲ್ನ ರಾಮಕಾಂತಿ ಬಾಲಾಜಿದ ದನಿನ ಇಲ್ಲಡು ಶಿವಾಜಿರಾಯನ ಇಲ್ಲಡು 100 ರೂಪಾಯಿ ದಿಕ್ಕೊಂತುಡು ಬಕ್ಕಪುರ 5 10 ಪಟ್ಟು ಮಲ್ಲ ಮೂರು ಅಂಗಡಿ ನಲ್ತೊಂದುಲ್ಲ ಮಾರ್ಕೆಟಿಗೆಲ್ಲ ಪೋವಂತ ಸೆಂಟ್ರಲ್ ಮಾರ್ಕೆಟಿಗೆಲ್ಲ ಡುಂಗುದ ಮೀನ್ ಅದೆಲ್ಲ ಪೋವಂತ ಇಲ್ಲಿ ಪೋವಂತ ಅವಾಗ ಗಲ್ಲಿ ಸುತ್ತ ಇಲ್ಲಿ ಬೊಕ್ಕ ಸಾಯ್ಬರ್ನ ಗಲ್ಲಿಡ್ಲ ಎಂಕಲಿಗೆ ಬೇಡಿಕೆ ಉಂಟು ಸಮೇತ ಎಂಕಲಿನಲ್ಲಿ ಎಪ್ಪಡದು ಗುಬ್ಬಾವೇರಿ ಎಂಕಲ್ನ ಗಲ್ಲಿಡು ಎಡ್ಡೆ ಮರ್ಯಾದೆ ಕೊಡ್ಪೆ ಪಿಲಿಕ್ ಸಾಯ್ಬರ್ನಕ್ಲು ಪಿಲಿ ಬಾರ್ದರೆ ತಂಡಡೆ ಪಿಲಿ ಬಾರ್ದೇರು ಎನ್ನೆತ್ತ ಬಾರ್ದೇರು ಸಾಯ್ಬರ್ನಕ್ಲು ಪಿಲಿ ಬಾರ್ದೇರು ಎನ್ನೆಟ್ಲ ಪಿಲಿ ಸುರು ಮಂತೀನಿ ಬಿಬಿ ಅಲಾಬಿ ಎಂದು ಉಂಟು ಗುಜರಿದ ಬರಿಟ್ಟು ಒಂಜಿ ಬಿಬಿ ಅಲಾಬಿ ಬಂದು ಒಂಜಿ ದರ್ಗಾ ಉಂಡು ಅಯ್ಯ ಆ ದರ್ಗಾದ ಅಲಾಯಿದ ಒಂಜಿ ಮೆರವಣಿಗೆ ಉಂಟು ಪಂಜಮತ್ತೊಂದು ಏನ ಅಪ್ಪ ಬಂದೀನಿ ಪಂಜಮತ್ತೊಂದು ಮೆರವಣಿಗೆ ಬಂದಾಗ ಹಿಂದೂ ಮುಸ್ಲಿಂ ಒಟ್ಟು ಸೇರಿದು ಪಿಲಿ ಮಾಡುದು ಒಂಜಿ ನಿಮ್ಮಂತೊಂದು ಪರಕೆ ಸಂದ ಅಂತೇಳಿ ಆ ಸಂದರ್ಭ ಈ ಮೇಕ್ ಬೂರ್ನ ದೇವಿ ಕೊಟ್ಲೆ ಅವನ ಪೇರು ಆ ಟೈಮ್ ಕೊಟ್ಲೆ ದೇವಿ ಬೂರ್ನ ಮಸ್ತ್ ಇತ್ತು ಇಡೀ ಐತ ಪರಕೆ ಇಡ್ಲ ದೇವಿನ ರೂಪ ಅದು ವಾಗ್ಲ ಪಿಲೀತ ನೆಟ್ ವೇಷಬಾರದು ಒಂದು ಪರಕೆ ಸಂದವಂತುಂಡು ಐತ ಅಂಚನೆ ಆವಂದಿತ್ತು ಬಗನ ಎಂಕಲ್ ನಾವು ವೆಂಕಟರಮಣ ದೇವಸ್ಥಾನ ಶಾರದಾ ಪ್ರತಿಷ್ಠೆ ಆಡು ಇತ್ತ 101 ವರ್ಷ 100 ವರ್ಷ ಎಂಕಲ 5 ವರ್ಷ ಪಿರ ಎಂಕ ಬೊಕ್ಕ ಸೇರ್ನಿ ಅಪ್ಪಗ ಶಾರದಾ ಕಾರ್ಶಿಡ್ ವೆಂಕಟರಮಣ ದೇವಸ್ಥಾನ ಶಾರದಾ ಆಚಾರ್ಯ ಮಾತಾಡಿ ಶಾರದಾ ಸ್ಥಾಪನೆ ಆನಾಗ ಎಂಕಲ್ನ ಒಂಜೊಂಜಿ ತಂಡ ಸೇರ್ನು ಎಂಕಲನಿಂದು ಅದು
ಎಂಕಲ್ನ ಸಾರದ ಪಿಲಿ ಇಂಜಿನಿಯರ್ ದುಂಬುದ ಅಲಾಯಿ ಅಲಾಯೆ ಅತೆ ಓಕೆ ಅಪ್ಪಗ ಬ್ಯಾರ್ಲು ಸಾಯಿಬನ ಕುಲ್ಲ ಎನ್ನೊಟ್ಟಿ ಪಿಲಿ ಪಾಡ್ತೀರಿ ಬೇರ್ಲ ಪಿಲಿ ಪಾಡ್ದೆ ಎನ್ನೊಟ್ಟಿ ಪಾಡ್ತೀರಿ ಒಂಜಿ ವರ್ಷ ಜೈಯ ಘರ್ಷಣೆ ಅಂದು ಎಂಕುಲು ಮುಖ್ಯ ಪುರಾಣ ದೇವಸ್ಥಾನದ ಪಿಲಿ ಉಲಾಯಿ ಕುಲ್ಲಾದ್ರೆ ಜಪ್ಪೇರ ಬರ ತಯಾರು ಮಾಡ್ಕೊಂಡು ತಾಸ್ತಾಗಿ ಬರ ಅದನ್ನು ಒಂಜಿ ಸಾಯಿಬಿ ಪಿಲಿ ಪಾಡ್ತಿ ಎಂಕ ಗೊತ್ತಿಜ್ಜಿ ಅಪ್ಪಗ ಅಲ್ತ ಜವಣೇರು ಬತ್ತು ಬಂಡೇರು ಎನ್ನಲಿತ್ತದೆ ఆయన నాకు పాటల వల్ల ఏరు మార ఎంక గుర్తొచ్చి ఎంకలేట ఏర్లు ఇచ్చారట ఇంచి ఉండలేదు బల్లే కూడా బలే దేవస్థానం బలే తోజే మీ ఇందర్లో బావా సెలసలామత్తి ఏమంటే బుర్చి మారే ఒక్కడే కిరికిరి అనే ఇంట్లో పిలి బుర్చి అది పూర పాడతారు ఐదుంలో పాడతారు బుర్చి మారే దే ఒక్కడే కిరికిరి ఎంకులు లేపాలి మోనే తప్పు నాకు వస్తా ఎంకులు ఎల్లలు మోన తోడు ఇళ్ళ మోన తోడు అప్పుడు పోపుండు అవుతే అంతే అంటే ఆయన పిలిదెప్పారు నెడుతుంబಳ పిలి ಪಾಡುಂತೇರು పిలి పాడుంతೇರು ಅಂಚನೆ పిలి ಪಾಡುಡು ಬಂದು ಸೇವೆ ಕೊರೋಣ ನಲಿ ಪಾಡು ಬಂದು పిలిపిడి బాబా సాహెబ్ అందిచ్చారు అన్న పిలితో తండనే ఉండు ఓకే బాబా సాహెబ్ ఓకే పిలితో తండనే ఉండు బికర్న కట్టాడు సాహెబ్ పేరుతో సైకిల్ షాప్ ఆత్మ తండనే ఉండు పిలితో తండ అంది ಬಾರಿ ಇಂಟ್ರೆಸ್ಟ್ ಪಿಲಿ ಅದೇ ನೋ ಡೌಟ್ ಜಾತಿ ಮಂದು ಬರದಾಲಜಿ ಒಂಜಿ ಇಂಟ್ರೆಸ್ಟ್ ಅದೇ ಇತ್ತೆ ನಮ್ಮ ಪಿಲಿ ಪಿದಡುನು ನಮ್ಮ ಮುಖ್ಯ ಪ್ರಾಣ ದೇವಸ್ಥಾನ ಹನುಮಂತ ದೇವಸ್ಥಾನ ಮುಖ್ಯ ಪ್ರಾಣ ಅಲ್ಲಿ ಪಡೆದು ಶುರು ಆಪಿನಿ ಆ ಸಂದರ್ಭದ ಅರ್ನೆತ್ತ ಪಿಲಿ ದೆಪ್ಪುಡಾಯರ್ ನಿಕುಲು ಎಂಕುಲು ಮುಖ್ಯ ಪ್ರಾಣ ಬಸ್ತು ಶಾಲೆ ಪೈಂಟ್ ರಂಗು ಉಂಟು ಎಂಕುಲು ಪಿಲಿ ಮುಖ್ಯ ಪ್ರಾಣ ದೇವಸ್ಥಾನ ಪೂರೆಲ್ಲ ಕುಂತಾವ ಅಲ್ಲಿ ಅರ್ಚಕರು ಭಟ್ರು ಗುರುರಾಜ್ ಭಟ್ ಉಪಾಧ್ಯಾಯರು ಅದೆಲ್ಲ ಪುಡಾದು ಈ ಪಿಲಿತ ಸಾಹಿತ್ಯ ಉಂಟು ಮಂಡೆ ಟೊಪ್ಪಿ ಚಡ್ಡಿ ಐಕ್ ಪೂರ ರೋಪಣ ಬರ್ತದೆ ಎರಡು ಪಾತ್ರೆ ಪೊರ್ಲದ ಪಾತ್ರೆ ದೇವರ ನಟ್ಟದು ರೋಪಣ ಬರ್ತದೆ ಪ್ರತಿ ವರಿಯಾಗಲೂ ಈಗಲೂ ಟೊಪ್ಪಿ ಪಾಡುವ ಮಂಡೆ ಪಾಡುವ ಚಡ್ಡಿ ಪಾಡುವ ಪಾಡುವ ಇದಕ್ಕೆ ಅವಳು ನಲ್ತದೆ ಅದಕ್ಕೆ ಸೀದಾ ಮಿತ್ತು ಬರ್ತದೆ ಬಸ್ ಶಾಲೆ ದಾಡಿ ಬರ್ಪ ಶಾಲೆ ದಾಡಿ ಬಂದಾಗ ಎಂಗಲ್ನ ಬಸ್ ಜೈನ್ ಬಸ್ತಿ ಉಂಟು ಜೈನ್ ಬಸ್ತಿ ಕುಡ್ಲಾಡಿ ಒಂಜೇ ಬಸ್ತಿ ಜೈನ್ ಬಸ್ತಿ ಅವ್ರು ಎಂಕಲ್ನ ಗುಳಿಗಜ್ಜನ ಏರಿಯಾ ವೆಜಿಟೇರಿಯನ್ ಗುಳಿಗಜ್ಜೆ ಕರ್ಕೊಂಬಿಡ ಕೋರಿ ಮನ್ಪೂಜೆ ಅವ್ರು ಎಂಕಲ್ ಪ್ರಾರ್ಥನೆ ಮುಂದೆ ಕೈ ಮುಗಿದು ಅವರು ನಲ್ತದೆ ತಿರ್ದಿ ಜಾತದೆ ಎಂಕಲ್ನ ಇಲ್ಲಡೆ ಬರ್ತದೆ ಇಲ್ಲಡೆ ಕೈ ಮುಗಿದು ಬೊಕ್ಕೆ ಎಂಕಲ್ನ ಸೇವಾ ರೂಪ ಒಂದು ಕಲೆಕ್ಷನ್ ಬೊಕ್ಕೆ ಇಲ್ಲಡೆ ಬೋಪಿನಿ ಅಪಗತ ಕಾಲಘಟ್ಟ ಅಂಚನ ₹5 ₹10 ಮಲ್ಲ ವಿಷಯ ಆಯ್ದು ಬೊಕ್ಕ ನೂದು ಬಂದಾಗ ಒಂಜನ ಪಾಡು ನಿತ್ತೇರು ಅದೇ ನೂದು ಬಂಡ ಇತ್ತದ ರ್ಯಾಲಿ ಲಕ್ಷ ಅಂದಪ್ಪ ಬೊಕ್ಕ ಬಹುಶಃ ಆ ಸಂದರ್ಭ ಮಸ್ತ್ ಜನ ಕೆಲವರಿಗೆ ಪಿಲಿ ನಲಿಪವನ ಅಂಚಿನ ಜಾರ್ಡ ನಲಿಪವನ ಅಂಚಿನ ತಾಕತ್ತಿತ್ತು ಜನ ಅದೇ ಮಸ್ತ್ ಜನ ಇಲ್ಲಡು ಬಾಕಿಲ್ ಬಾಡೋದು ಅಂಚಿನ ಘಟನೆ ಬರುಂಡೆ ಆಯ್ತು ಕೆಲವರು ಉಪ್ಪುಜಿ ಕಾಸು ಆಂಡಲ ಕುಲು ಸಾಲ ಮೂಲ ಮಂತಾಡಿ ಚಿಲ್ಲರಿ ಬಾಡೋದಂತ ಚಿಲ್ಲರೆ ಹೊರದಿತ್ತೇರು ಕೊರಂತೀರಿ ಅಕುಲು ದೀಪೇರು ಬಜ್ಜಿಲೇಡಿದ ಪಿಲಿ ಬಾರ್ಕೊಂಡು ಐಕುದಾಲ ಕೊಡ್ತೇನೆ ಅದೇ ಅವು ಮಲ್ಲ ಬಿಟ್ಟು ತುಂಬುದ ಈ ₹50 ಮಾವು ಮಲ್ಲ ಬಿಟ್ಟು ಇದನ್ನ ₹1-2 ಎಲ್ಲ ತಿಕ್ಕೊಂತಾನೆ ತಿಕ್ಕೊಂಡುಂಡು ಓಕೆ ತಿಕ್ಕಿದಲ್ಲಿ ಎಂಚ ಸರ್ ₹1-2 ಅಂಚನ ಪಿಲಿ ಪಾಡ್ನಕಲ ರೇಟ್ ಎಂಚೆತ್ತನ ರೇಟ್ ದಾಲಜ್ಜಿ ರೇಟ್ ದಾಲಜ್ಜಿ ಎಂಕುದಾಲ ಕೊರೋನಾ ದತ್ತೊಂಡು ಅಂತೇಳಿ ರೇಟ್ ದಾಲಜ್ಜಿ ತಿನ್ಪುನಂಜಿ ಉಂದು ರೇಟ್ ದಾಲಜ್ಜಿ ರೇಟ್ ಪುರ ದಾಲಜ್ಜಿ ಐತ ರೇಟ್ ಪಣ್ಣು ನಾಂಡ ಒಂಜಿ ಬಿಸ್ನೆಸ್ ಆತುಂಡು ಓಕೆ ಬಿಸ್ನೆಸ್ ಫಂಡ್ ₹2-3 ಕೊಡ್ಪೇರು ಮಲ ಮಲ್ಲ ಸಂಘಟನೆ ಸೆಟ್ ಉಂಡು ಅక్కడ ಬೋಡಿತ್ ನಾತು ಉಂಡು ಅಕ್ಕ ಒಂಜಿ ಬಿಲಿಗೆ ₹5,000 ಕೊಡ್ಪೇರು ₹3,000 ಕೊಡ್ಪೇರು ಎಂಕಲ್ಲ ಅಂಚಿನ ಪೋಯ ಕೊಡ್ಪೇರು ಗೊತ್ತಾಯ್ತು ಇತ್ತೆ ಬಂದ ಬಾರಿ ಕಷ್ಟ ಬಿಲಿಕ್ಕೆ ಬಂದ ಅದೇ ದುಂಬು ತಾಸೆ ನಕ್ಲಿ ಬೊಟ್ಟು ನಕ್ಲಿ ಒಂಜಿ 3 ಜನ ಸಟ್ಟಗಣ ಒಂಜಿ ಈತೆ ಅಮೌಂಟ್ ಇತ್ತು ಅಮೌಂಟ್ ಒಂಜಿ ರೌಂಡ್ ಫಿಗರ್ రెండు దాసే డోలు కొంచెం ఇచ్చేందు ఇస్తుంది ఎంకు రెండు మనపో మూజి మనపో ఇస్తుంది ఇట్ట అంచచ్చు ఇట్ట పిలిత పంగడ బరాబరి 4 మీటర్ల పిలి 4 మీటర్ల పిలి ఏ ప్రతి సంఘటన ఇట్లా పిలి ಒಂಜೇಡು ರುಸ್ತುಂ పిలి ಉಂಟು ಬಟ್ ಗ್ರೂಪ್ ಅಂಚೆನೆ ಉಂಟು ಕಾಸು ಬೋಡಿಕ್ ಮಾತು ಉಂಟು ಅಕ್ಕ ಅಂಚೆನೆ ಡೊನೇಷನ್ ಬರ್ಪುಂಡು ಅದು ಬಾರಿ ಗೌಜ ಬಿಲಿ ಖರ್ಚುಲು ಉಂಡು ಆತೆ ಈ ಮಲಮಲ ತಂಡಗೆ ಆತೆ ಖರ್ಚುಲು ಉಂಡು ಮೂಜಿ ಟ್ರಕ್ ಖರ್ಚುಲು ಉಂಡು ದಕ್ಕುದಾಲ ಕೊನೆಯ ದಿಕ್ಕು ಖರ್ಚು ಉಂಟು ಪೂರ ಬಿಲಿ
ಎಂಕ ವಂಚದ ಪ್ರತಿಷ್ಠೆ ಪ್ರತಿಷ್ಠೆ ಮಲ ಮೂಲ ತಂಡ ಉಂಟು ತುಲೆ ಎಂಕಲ್ ಗೆಳ ದೋಸ್ತಿ ಆಯ್ನ ಬರ್ಕೆದ ಯಜ್ಞೇಶ್ವರ ತಂಡ ಉಂಟು ಎದ್ದಣ್ಣನ ತಂಡ ಉಂಟು ಅಕ್ಕಳು ಬೋಡಿತ್ನಾಥ್ ಬಿಲಿ ಮನ್ಪೆ ಬೋಡಿತ್ನಾಥ್ ಉಂಟು ಹಾತೆ ಖರ್ಚು ಉಂಟು ಅಕ್ಕಳಿಗೆ ಹಾತೆ ಖರ್ಚು ಉಂಟು ಹಾತೆ ಖರ್ಚು ಬಂದ ಪಡ್ಡದು ಪ್ರಯತ್ನ ಮಕ್ಕಳಿಗೆ ಗೊತ್ತು ಅದೇ ನಿಜ ನಿಖಲ್ನ ಪೂರ ಸ್ನೇಹ ಅಪಗ ದಮನಗ ಸ್ನೇಹ ಹಿಡಿತಿ ನಕುಲ್ ನಿಖಲ್ ಇಲ್ಲ ಪಿಲಿಜಪ್ಪ ಅವರು ಎದ್ದಣ್ಣಲ ಪಿಲಿಜಪ್ಪ ಅವರು ಆ ಸೈಡ್ ಹೋನಾಗ ನಮ್ಮ ಎಕ್ಕೂರು ಬಾಬಣ್ಣ ಯಾರೆಲ್ಲ ಸೇವೆ ಮಾಡ್ಕೊಂಡು ನಾ ವ್ಯಕ್ತಿ ಸೊ ನಿಖಲ್ ಒಂಜಿ ಸ್ನೇಹ ಪೂರ ಬಾರಿ ಮಲ್ಲ ಮಾಡಿ ಸ್ನೇಹ ಬಂದ ಎದ್ದುಡನ್ನ ಕೇಂದ್ರ ಗೊತ್ತಾಪುಂಡು ಎಂಕುಲು ಬಾರಿ ನಟ್ಟಿತ್ತಾಳೆ ನಿನ್ನ ಎನ್ನೊಟ್ಟಿಗೆ ಇತ್ತೀನಿ ಎಂಕುಲು ಒಟ್ಟಿಗೆ ಪುನಕಲು ಬಾರಿ ಎಂಕ್ಲಪ್ಪ ಪಿಲಿ ಅಕ್ಕಲಿಗೆ ಜಪ್ಪನಾಗ ಎಂಕಲೆಲ್ಲ ಸಹಾಯ ಇತ್ತು ಎಂಕಲ ಒಂಜಿ 2-3 ಜನ ಪಿಲಿ ಅಕ್ಕಲೊಟ್ಟಿ ಪಾಡುವಂತ ಕುರಿ ಹಾಕುಂತ ಅಕ್ಕಲೊಟ್ಟಿ ಬೋದು ಮುಡಿ ಹಾಕು ಪೂರ ಎಂಗೊಟ್ಟಿಗೆ ಇತ್ತು ಅಂಚೆ ಎಂಕಲಿಗ್ಲ ಓಲ ಇಜ್ಜಂದು ಮನ್ಪುಜೇರು ಎಂಕಲಿತ್ತೆ ಬೋಡ ಎಂಕ ಇಚ್ಚಿನ ಬೋರ್ಡು ಬಂಡ ಕೊಲ್ಲೆ ಟ್ರಕ್ ಬೋರ್ಡು ಎಂಕ ಓಲ ಟ್ರಕ್ ದಿಕ್ಕಿಜಿ ಎದ್ದು ಎಂಕ ಟ್ರಕ್ ಬೋರ್ಡು ಕೊಲ್ಲೆ ಅಂಚೆ ಪೂರ ಇತ್ತು ಅಂಚನೆ ಬಳ್ಳಲು ಬಾಗಿ ಉದಯ ಪೂಜಾರಿ ಕಾಳಿಚರನು ಈ ಮೇಟ್ ಮಂಗಳ ದೇವಿಡ್ ಒಂದುಂಡು ಎಂಜಿನ MGT ಉಂಟು MGT ಮೊನ್ನೆ ನಂಗೆ ಸನ್ಮಾನ ಬರಮಂತೀರಿ MGT ಉಂಟು ಬೊಕ್ಕ ಗೋರ್ದಂಡು ಉಂಟು ಮಕ್ಕಳು ಪಿಲಿ ಉಂಟು ಮಗಳ ತಂಡ ಆಲೆಯಿಂದ ಪಿಲಿ ಹೆಂಚಲು ಮಣ್ಣ ನಾಡ ಎಂಡ ಮಟ್ಟ ಹುಷಾರದ ಪಿಲಿ ಇಲ್ಲ ನಿಜ ಅಕ್ಕ ತಾಳಿನ ಸ್ಟೈಲ್ ಬ್ಲಾಕ್ ಟೈಗರ್ ಅವ್ರದ್ದು ಬಂತದ್ದು ಈ ಚಿಮ್ನೆನ್ನೇನು ಬಾಯ್ಡು ಉರ್ತದು ಮೀಟ್ ಪಲ್ಟಿ ಹಾಕೋನ ಪುರ ಬಾರಿ ಜೋರು ರಮಣಕ್ಷಣ್ಣೆ ಅವೇನ್ ಪುರ ಟ್ರೈ ಮಾಡ್ಬಿಚ್ಚಾರೆ ಪನ್ನಾಗ ಇನ್ನಿಟ್ಟು ಬ್ಲಾಕ್ ಟೈಗರ್ ಪುರ ಎನ್ನಿಟ್ಟು ಬ್ಲಾಕ್ ಟೈಗರ್ ಇಜ್ಜಿ ಬಾಕಿ ಪೂರ ಕಸರತ್ತು ಉಂಟು ಅದಾನೆ ಬ್ಲಾಕ್ ಟೈಗರ್ ಇಜ್ಜಿ ಯಾನ್ ಪಾಡುಜಿ ಎಂಕವು ಒಪ್ಪುಜಿ ಬೊರ್ಚಿ ಮಂಡ ಹೆಂಗ್ ಬೊರ್ಚಿ ಐಟು ಬ್ಲಾಕ್ ಟೈಗರ್ ಮಂತಂದ ಟ್ರಕ್ ಉಂಟು ಮೀಟ್ ಬೈಂಟ್ ಇಜ್ಜಿ ನಿಜ ಕಾಲು ಚಡ್ಡಿ ಮಾತ್ರ ಮೀಟ್ ಬೈಂಟ್ ಇಜ್ಜಿ ಕಪ್ಪು ಒಯ್ಬಿಲಿ ಶೇಡೆ ಇಜ್ಜಿ ನಿಜ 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 ಐಕ್ ಮಾಡೋದು ಎಡ್ಡ ಪುಜಿ ದಯಪಂಡ ಜನಕ್ಕಲು ತೂವನ್ ಪೇರು ಇಂಜಿನ ಬಿಲಿ ಚಂಡಿಡ್ ಬಿಲಿ ಬೋಡಿಯಾ ಪೈಂಟ್ ಮೇಟ್ ಬೋಡಿಯಾ ಅದೇ ನೀರು ಅಬ್ಸರ್ವ್ ಮಲ್ದಾರೆ ಮಸ್ತ್ ಅಂತ ಒಂಜಿ ಟೀಕೆ ಉಂಡು ಅಥವಾ ಒಂಜಿ ವಿಮರ್ಶೆ ಉಂಡು ಟ್ರಕ್ ಪೋನಾಗ ಪಿಲಿಕಲ್ನ ಮೈಟ್ ಪೇಂಟ್ ಉಪ್ಪುಜಿ ಅವು ಪಲ್ಲಕನೆ ಕರೆಕ್ಟ್ ಚಡ್ಡಿ ತೋಜೊಂದು ಉಪ್ಪುಂಡು ಅವು ಮಾತ್ರ ಪೇಂಟ್ ತೋಜಿ ದಾಳ ಬಂದ್ ಸರ್ ಈರೊಂಜಿ ಹಿರಿಯಾಕುಲ ಐಕನಿ ರಿಡನೆ ಒಂಜಿ ಆಯ್ತು ಒಂಜಿ ಸಜೆಷನ್ ಐತ ಉಸ್ತವಾರಿ ಇತ್ತಿನಾಯಿ ಪಿಲಿ ಪಾಡ್ನ ಇತ್ತಿನ ಆಗ ಇಂಟ್ರೆಸ್ಟ್ ಬೋಡು ಎಂಕಲ್ನ ಪಿಲಿ ರೈಸ್ ಓಡು ಎಂಕಲ್ನ ಪಿಲಿ ಪೊರ್ಲೋಡು ಟ್ರಕ್ ಪಿಲಿ ಬೋಡು ಬಕ್ಕ ಕಾಸ್ತಕ್ಕೆ ಪಾಡ್ನಾಕಲ್ ಅವ್ರ ಕುಲ ಒಂದು ಕಣ್ಣು ಕೊಡ್ದು ಕಿಲುಮೊಂದೇ ಉಪ್ಪು ಪೈಂಟ್ ತೊಂದೆ ಉಪ್ಪು 3 ಬೆರೆಸೊಂದೆ ಉಪ್ಪು ಅಕಲ್ ನಡಪುಂಡು ಏರ್ಲ ಬಂದ್ಪುನಾಕಲ್ ಇಜ್ಜೇರಿ ನಿಜ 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 ಎಂಕಲ್ ನಂಚತ್ತೆ ಎಂಕಲಾಗ ಸ್ಟಿಕ್ ವಾರ್ ಇಂಜಿನ ಮಂಡ ಪೈಂಟ್ ರಂಗದ ಪೆರಬಲ್ಲಿ ಜಪ್ಪು ನೋಡಿ ಒಲೆ ಬೊಜ್ಜಪ್ಪು ಶಾಲೆ ಬೊಜ್ಜಪ್ಪು ಅದೇ ಕರೆಕ್ಟ್ ಜಪ್ಪು ಬೇಲಿ ಬರ್ತಿ ಎಂಕಲಿಗೆ ಪೈಂಟ್ ಜನಕ್ಕಲೆ ಖುಷಿ ಆವಡು ಕರೆಕ್ಟ್ ಅಂದ್ ಜನಕ್ಕಲೆ ಇಂದು ಟ್ರಕ್ ಆವಳಿಯ ಇಂದು ಪಿಲಿ ಆವಳಿಯ ನೆಟ್ಟು ವೆಯ್ಟ್ ಪೈಂಟ್ ಉಂಡು ನೆಟ್ಟು ಪೂರ ಉಂಡು ಚೆಡ್ಡು ತೊಜ್ಜಿ ಜನಕ್ಕಲೆ ಖುಷಿ ಆಡ ಎಂಕಲೆ ಖುಷಿ ಆಯ್ಲ ನಿಜ ನಿಜ ಜನಕ್ಕಲೆ ಖುಷಿ ಆವಡು ನಿಜ ನಿಜ ಬಾರಿ ಪೊರ್ಲದ ಬರ್ತದೆ ಅಪ್ಪನಾಗ ಎಂಕುಲ್ ಆಡಿಯನ್ಸ್ ಅತ್ತೂನಾಗ ವೀಕ್ಷಕರ ಅತ್ತೂನಾಗ ಎಂಕುಲ್ಲ ಒಂಜಿ ಲಾಸ್ಟ್ ದಿನ ಪಿಲಿಕ್ಲನ ಜಡ್ಜ್ ಮಾಡ್ಕೊಂಡು ಟ್ಯಾಬ್ಲೋ ಬೋನಾಗ ವಾ ಪಿಲಿ ಪೊರ್ಲಿತ್ತಿನ ಪನ್ನಾಗ ಆ ಒಂಜಿ ಬಣ್ಣಗಾರಿಕೆ ಎಂತುದು ಆ ಪೈಂಟ್ ಒರಿದ ಬಂದಾವೆ ಎಂತುದು ಜನಸಾಮಾನ್ಯ ಜಡ್ಜ್ ಮಾಡ್ತಾರೆ ಖುಷಿ ಆವಡು ಅದೇ ಖುಷಿ ಆವಡು ಅಪ್ಪಗ ಮಾತ್ರ ಆಯ್ತು ಒಂಜಿ ಪರಿಪೂರ್ಣತೆ ಅಂದ್ ನಿಜವಾದ್ಲ ಅವೊಂಜಿ ವಿಚಾರಡ್ ಅಂದ್ ಅಬ್ಸರ್ವ್ ಮಲ್ದಾರೆ ಮಾತ್ರ ಗೊತ್ತು ನಿಂಚ ಪಿಡಿ ಮಲ್ಪವನ ತಂಡಾಗ್ಲ ಅವೊಂಜಿ ಪೇಂಟ್ ಪುರ ದೆಪ್ಪುನಾಗ ಒಂದು ಹಾಕೊಂಡು ಬಂದ ವಿಚಾರ ಐಕ ಈರ್ ಮಸ್ತ್ ಪ್ರಾಧಾನ್ಯತೆ ಕೊಡ್ತಾರೆ ಕೇಳ ಆಯ್ತೊಟ್ಟಿಗೆ ಸರ್ ಬ್ಲಾಕ್ ಟೈಗರ್ ಇಜ್ಜಿ ಅದೇ ಅವೊಂಜಿ ಕಾರಣಕ್ಕೆ ಮಾತ್ರ ಆಗ ಪೈಂಟ್ ಬ್ಲಾಕ್ ಉಂಟುಜಿ ಮೀಟ್ ಪೈಂಟ್ ಇಜ್ಜಿ ಎಂಕ ಬಕ ಆಪುಜಿ ಓಕೆ ಎಂಕಲ್ನಿ ತಂಡಡಿ ಜಲ್ಮಾಡು ಮಾ ಪಿಲಿ ಬ್ಲಾಕ್ ಟೈಗರ್ ಇಜ್ಜಿ ಓಕೆ ಪಚ್ಚ ಕಲರ್ ಪಿಲಿ ಉಂಡೆ ಅವು ಕೂಡ ಉಂಟು ಒಂಜಿ ಕಲರ್ ಎನ್ನ ಮೆಗ್ಗೆ ಹರಿಶನ್ ಪಾಡಂತಿ ಗೋಲ್ಡನ್ ಎಲ್ಲೋ ಬಾರದು ಚಿಟ್ಟೆ ಬಿಡ್ಬಾರ್ದು ಬಾಳಂತಿ ಆಯ್ತು ಉದಾಡಿದ್ದೆ 60 ಕೊಡುವಟ್ಟು ಮಾಡಿದ್ವಿ ಅವೇ ಓಡುದು ಆಯ್ತು ಸ್ಟಂಟ್ ಪುರ ಒಂದು ಪುರ ನಮ್ಮ ಕಮಲಾಕ್ಷಣ ತಂಡ ಬಾರಿ ಕಮ್ಮಿ ಕಂಡು ಜೋಕು ಉಳ್ಳ ಪೂರ ಆಲ್ರೌಂಡ್ ಸಂತ ಉಳ್ಳೇರಿ ಅನೇಕಲು ಕಮ್ಮಿ ಕೊಡ್ಪುಣಿ ಅಂದ್ರೆ ಕೆಲವು ಜಾತಿ ಕೆಲವು ನೆಟ್ ಬೋರ್ಡು ಅಕ್ಕಲು ಇಂಟ್ರೆಸ್ಟ್ ಉಂಟು ಗಾದೆ ಮಾರ ಪಲ್ಟಿ ಅವಿಜ್ಜಿ 5 ಕಿಲೋ ಉಂಟು ತಂಡ
ರೆಡಿ ಉಂಟು ಇತರ ರೆಡಿ ರೆಡಿ ಓಕೆ ಬೊಕ್ಕ ಸರ್ ಕಮಲಕ್ಷಣ ಸರ್ ಇತ್ತದ ಕಾಲಘಟ್ಟ ಎಂಕುಲು ತೂತುಜ ದಮನ ತುಯ್ಯರ ಅವಕಾಶ ಇಜ್ಜಿ ದುಂಬು ಕುರಿ ಹಾಕೊಂಡಿತ್ತು ಪಿಲಿಕುಲು ಕುರಿ ಹಾಕೊಂಡಿತ್ತ ಮುಡಿ ಹಾಕೊಂಡಿತ್ತ ಭಾರಿ ಫೇಮಸ್ ಅವಪುರ ಕುರಿ ಹಾಕುನ ವಿಚಾರ ದಾವನ್ ಪಡ್ ಸರ್ ಅವು ಇಂಚೆತ್ತಿನವುಗಳಿಗೆ ಇಂಚಿನ ಕುರಿ ಬಂದಾಗ ಯಾನ್ ಫಸ್ಟ್ ಪಿಲಿಬಾಡ್ನ ಟೈಮ್ ಎಂಕ್ ರೂಪಾವಣಿ ಟಾಕಿಸ್ತ ಉಮೇಶ್ ಭಂಡಾರಿ ಇಲ್ಲ ಮೋನ್ ದನ್ನಕ್ಕಳು ಏನಡ ಬಂಡೇರು ಈ ಪಿಲಿಬಾಡ್ನ ಕುರಿ ಬಿಡುಪೆ ಅಂದು ರೂಪಾವಣಿ ಕೇಟಿಡು ಪಾಡುವೆ ಬಂಡೇನು ಪಾಡುವೆ ಬಂದಾಗ ಆಡು ದಸರಾ ಬರ್ತನ ಬಿಲಿಬಾಡ್ನಾಗ ಲೈನ್ ಕುರಿಯೇ ಎಂಕ್ ರೂಪಾವಣದ ಗೇಟೆಡ್ ಕುರಿ ಅಪ್ಪದ ಗೇಟೆಡ್ ಮೋಹನ್ದಾಸ್ ನಾಯ್ಕಂದು ಈ ಕುರಿ ಇಪ್ಪದ ಗೇಟೆಡ್ ಮುತ್ತಪ್ಪೆ ಎಂದು ಮುತ್ತಪ್ಪೆ ಕುರಿ ಅಕ್ಕಲು ನೆಲಟ್ಟು ಅಂತ ಹಾಕಿಯರು ಯಾವಣ್ಣ ನೆಲಟಿ ಅನ್ನ ಹಾಕುಜಿ ಆಕನ ಫಲಾಯದ ಮಿತ್ತೆ ಎಲಟ್ಟೆಡೆ ಫಲಾಯದ ಮಿತ್ತೆ ದೆರ್ತದೆ ಐಟೆ ಹಾಕುಡು ಅವನು ಹಾಕುಡು ಅಪ್ಪಗೆ ಹೆಂಗ ಹಾಕು ಎಂದು ಗೊತ್ತಿಜ್ಜಿ ಹಾಕುಡು ವಿಷಯ ಗೊತ್ತಿಜ್ಜಿ ಅದು ಅಕ್ಕಲ ಎದುರುಗು ಹಾಕೋಡು ಅಕ್ಕಲ ಎದುರಿಗೆ ಏನ್ ಬಿಡ್ಪುಜಿ ಬಟ್ ಯಾನ್ ಕುರಿ ಬಾಯಡ್ ಕುಚ್ಚಿದ್ದು ತೋಜ ದಕ್ಕಿನಿ ಪಾಸ್ತಾಂಡ್ ಆ ವರ್ಷ ಒಂದೇ ದಿನ 7 ಕುರಿ ರೂಪವೊಂದವ್ರು ಬುಡ್ನ ವೆಂಕಟರಮಣ ದೇವಸ್ಥಾನದವರು ಕಾರ್ ಶೀಟ್ ಇಡಿ ಪೂತ ಮಾರ್ಕೆಟ್ ಇಡಿ ಬಾಲಾಜಿ ಟಾಕೀಸ್ ಇಡಿ ಚಿತ್ರ ಟಾಕೀಸ್ ಇಡಿ ಲಾಸ್ಟ್ ಮನ್ನಗುಡ್ಡೆ ಶೇಖರ್ ಗಟ್ಟಿನಕಲು ಮನ್ನಗುಡ್ಡೆ ಜವಣೆ ಕುರಿ ಬಿಡ್ತೀನಿ ಮಗ ಕೊಂಬು ಬೈಂಟ್ ಹಾಕದೀತೇನು ಹಿಂಗೆ ತೂದು ಜರ ಬೈತೀನಿ ಅಪ್ಪಾಗ ಗಜ್ಜಾವನ ಗೇರೇಜಿದ ನಾಮದೇವ್ರನ್ನ ಅಮ್ಮ ಬತ್ತೊಂದು ಮಾತ್ರೆ ಕೊರಿಯೇರಿ ಎಂಕಿ ಮಾತ್ರೆ ಕೊಡ್ದು ಬರೋ ಸರಿಯಾಂಡು போயினே ஆக்குந்து போயினே 5 பக்க குறி ಬಂದಾನು ಮೇನಕಾ ಗಾಂಧಿ ಪ್ರಾಣಿ ಮಂತ್ರಕ್ಕೆ ಕುರಿ ಅರಿತ ಮುಡಿ ಹಾಕು ಐತ ಬದಲಿಗೆ ಅರಿತ ಮುಡಿ ರೂಪಾಯಿ ಅರಿತ ಮುಡಿ ಹಾಕು ಎಂಚ ಸರ ಒಂಜಿ ಕ್ಷಣ ಕುರಿ ಹಾಕೊಂಡು ಬಂದಾಗ ಎಂಕುಲು ಕೇಂದಿನ ಹಾಕುಲ್ ತೂತಿನ ಒಂಜಿ ವಿಚಾರ ಡ್ಯಾನ್ ಕೇರೊಂದಿಲ್ಲ ಕುರಿ ಬಂದನ ಮಸ್ತ್ ಟೈಪ್ ಕುರಿ ಹಾಕೊಂಡು ಉಂಡು ಎನ್ನ ಬದ್ದಕ್ಕೆ ಎಂಜಿನ ಮಂಡಾಂಡ ಮೂಜಿ ಸುತ್ತು ತಿರ್ಗಾವಣಿ ಇಲ್ಲಿ ತಕ್ಕಳು ಬಟ್ಟವನಿಗೆ ಒಂದು ಪೇರು ಮೂಜಿ ಸುತ್ತು ತಿರ್ಗಾದು ಲಟ್ಟ ಹಿಡಿದು ಕೊರ್ಪುನಿ ಅವನು ಎಂಕುಲು ತುಟ್ಟಿದು ಕೈ ಟಚ್ ಆವಂದೆ ಹಾಕೋಡು ಪಿರಬೋಡು ಕೈ ಪಿರ ಟಚ್ ಆವಂದೆ ಬೋಡು ಕೆಲವರು ಕುರಿ ತಕ್ಕಲು ಪೂರ ನಾನು ಕನ್ನಡ ತೂತಿನ ಅವನು ತಿರ್ಗಾದು ಕಾರಡು ಗುದ್ದುದು ಡೊಂಕುದು ಬಾಯಿಡಿ ನೆತ್ತರು ಬರ್ತದೆ ಸೈಯದ ಆನ ಇಟ್ಲ ಕುರಿ ಹಾಕುನಿ ಅಂಚಿನ ಬ್ಯಾಚಿನ ಉಂಡು ಕನ್ನಡ ತೂತಿನ ಎಂಕು ಪುಗಾರುನತ್ತು ಜನಕ್ಲೇಡ ಕೇಂದ್ರ ಗೊತ್ತಾಪುನಿ ಎಂಕು ಪುಗಾರುಂಡೆ ಎಂಕು ಎನ್ ಪುಗಾರುನೇ ಇಜ್ಜಿ ಎನ್ನ ಅನುಭವದ ಯಾನ ಹಾಕಿ ನನ್ನ ವಿಷಯ ಬಂದ್ಪುನಿ ಕರೆಕ್ಟ್ ಎಂಕಲೇಗೆ ಎಂಕಲ್ ಕುರಿ ಹಾಕುನ ತೂಯಿನ ಬಣ್ಣ ಎಂಕಲ್ ಗ್ರೂಪುಡು ಆನಂದ ಕರ್ಕಿಯರ್ ಅಂದಿತ್ತೆ ಆತಣ್ಣೆಂದು ಅದು ಕುರಿ ಹಾಕನ ಪ್ರಾಕ್ಟೀಸ್ ಒಂದೊಂದು ಸಿಮೆಂಟ್ದ ಗೋಣಿಟ್ಟು ಪೊಯ್ಯಬಾರ್ದು ಏತು ಎಂಕಲೆ ಕಿಲೋ ಬೋಡು 10 ಕಿಲೋ 14 ಕಿಲೋ 20 ಕಿಲೋ ಹಾಕೊಂಡು ಪ್ರಾಕ್ಟೀಸ್ ಒಂದು ಅವತ್ತು ಎಲ್ಲ ಸುರುಮಂತೆ ಎಲ್ಲ ಸುರುಮಂತೆ ಎಲ್ಲ ಅಂಚೆ ಇಂಟ್ರೆಸ್ಟ್ ಬರ್ತೀನಿ ಹಾಕ್ಯಾರೆ ಒಂದು ವರ್ಷ 7 ಕುರಿ ಹಾಕಿದ 7 ಕುರಿ ಹಾಕಿದ ಒಂದು ವರ್ಷ 7 ಕುರಿ ಒರಿಗೆ ಮಾರ್ಕೆಟ್ ದವಲು ರೂಪಾವಣಿ ದವಲು ವೆಂಕಟರಮಣ ದೇವಸ್ಥಾನದವಲು ಪುಟ್ಟ ಮಾರ್ಕೆಟ್ ಬಾಲಾಜಿ ಚಿತ್ರ ಹಳಕೆ ಅದು ಮನ್ನ ಗುಡ್ಡೆಡು ಅವನಿಗೆ ಕ್ರೇಜ್ ಕುರಿ ನಿಜವಾದ ದಾಳದಿ ಕೇರೆಜ್ಜಿ ಗಂಟೆಗಟ್ಟಲೆ ನಲ್ಪೋಡು ಗಂಟೆಗಟ್ಟಲೆ ನಲ್ಪೋಡು ದುಡ್ಡು ನೆಲಕ್ಕೆ ಬೂರುಜಿ ಆ ಕುರಿಯೇ ಲಾಭ ಕುರಿ ಮಾತ್ರ ದುಡ್ಡು ಇಜ್ಜಿ ಅಪ್ಪಗ ಏನು ಮಾಡುವೇನು ಪಾಟ್ನಗಳು ಮಾಡುವೇನು ಆದ್ರೆ ಎಂಕ್ಲಿ ಗಂಟೆ ನೋಡ್ಬೋಡು ಅಪ್ಪ ಕುರಿ ಮಂಡ ಬಾರಿ ಮಲ್ಲ ಮನದನ ಕಜಿಪು ಗಸಿ ಪೂರ ಜನಗಳ ಡಿನ್ನರ್ ಐಕ ಕುರಿ ಇತ್ತೆ ಅವರ ನಾಲೆಜ್ಜಿ ಓಕೆ ಅಪ್ಪಗ ಸರ್ ಇತ್ತ ಒಂಜಿ ಸಂಘ ಈ ರೀತ ಪಂಡರ ಒಂಜಿ ಮಣ್ಣ ಗುಡ್ಡ ಪಂಡರ ನ್ಯೂಸ್ ಚಿತ್ರ ಟಾಕೀಸ್ ಪಂಡ ಅಪ್ಪಗ ಒಂಜಿ ಪಾಡ್ನಾಗ ಅಲ್ಪ ಒಂಜಿ ಅಮೌಂಟ್ ಏತು ಒಂಜಿ ಕಲೆಕ್ಟ್ ಆವಂದಿತ್ತು ಅಪ್ಪ ಬಾರಿ ಕಮ್ಮಿ ಇತ್ತು ಕಲೆಕ್ಷನ್ ಪೂರ ಉಂಟು ಜವನ ಸೇರಿದು ಪಾಡಂತೀರು ಓಕೆ ಅಪ್ಪಗ ಸರ್ ನಮ್ಮ ಬಣ್ಣಗಾರಿಕೆ ಎಂಚೆತ್ತಂದ್ರೆ ಇರ್ನ ಆ ಕಾಲಘಟ್ಟಡಿ ಬಣ್ಣಗಾರಿಕೆ ಎಂಕಲ್ನ ಅಪ್ಪಪ್ಪನಾಗ ಜಿಂಕ್ ಪೌಡರ್ ಕ್ಲಿಯರ್ ವಾರ್ನಿಸ್ ತೆತ್ತಿ ಬಾರ್ದು ಕಡೆದು ಪೈಂಟ್ ಹಾಕೊಂತೀರು ಅವು ಬಾರಿ ಪರಿಮಳ ರೆಡಿಮೇಡ್ ಈ ಕಲರ್ ಪೈಂಟ್ ಕಡೆ ಅಂತ ಅಪ್ಪಗ ಎಂಕಲ್ನ ಟೈಮ್ ಬಂದಾಗ ಟಿನ್ ಬರ್ತದೆ
ಎಪ್ಕಲೈಟ್ ನೆರಲೆಕ್ಸ್ ಅವು ಹಾಕೊಂತ ಅವು ಹಾಕಿನ ಮುಂಜಾನೆ 6 ಗಂಟೆ ಬೋಡು ಅವು ವೈಟ್ ಬಂಜಾಲ ಹಾಕಿನ 6 ಗಂಟೆ ಬೋಡು 6 ಗಂಟೆಗೆ ಉಂಟುನ ಪಿಲಿ ಏಪ ಹಾಕುನಿ ಐದು ಇತ್ತ ಇಂಜಿನ್ ಅನ್ಬಂಡ ಲೇಟೆಸ್ಟ್ ಸ್ಪ್ರೇ ಪೈಂಟ್ ಬರ್ತದೆ ಎಸ್ಪಾಂದ್ ಅಂತ ರೇಟ್ ಹೆಚ್ಚು ಎಸ್ಪ ಅವನು ಈರು ಕಲರ್ತದೆ ತಿನ್ನರ್ ಪುರ ಪಾಡ್ ಕಲರ್ತದ ಹಾಕನ ಈರು ಇಂಚ ಹಾಕಿದ್ ತಿರುಗಿನಾಗ ನುಂಗು ಡ್ರೈ ಹಾಕೊಂಡು ಬಾರಿ ಬೇಗ ಬೇಲೆ ಸುರ ಪುಳಿ ಬೇಲೆ ಫಾಸ್ಟ್ ಹಾಕೊಂಡು ಪೈಂಟರ್ ನಕಲಿಗೆ ಎಡ್ಡೆ ಎಂಟು ಪಿಲಿ ದಕ್ಕಲಿಗೆ ಎಡ್ಡೆ ಪೂರ ಇಲ್ಲ ಒಂಚೂರು ಉರಿ ಉಂಟು ಕಣ್ಣಿಗೆ ಬಾರಿ ಎಡ್ಡೆ ಪೈಂಟ್ ದುಂಬು ಅಂಚನ ನಮ್ಮ ನೈಸರ್ಗಿಕವಾದ ಕಡೆ ಒಂದು ನಿಂತೀನಿ ಯಾಕೆಂದ್ರೆ ಇಂಚಪ್ಪನಾಗ ನಮ್ಮ ಕಮಲಾಕ್ಷಣ ಟೀಮ್ ದುಂಬು ಪಿಲಿಪಾಡ್ ದುಂಬು ಬಣ್ಣಗಾರಿಕೆ ದುಂಬು ಬ್ಲಡ್ ಟೆಸ್ಟ್ ನಿಕ್ಕಲು ಮಾತು ನಿಂತಾರೆ ಕ್ಯಾಂಪ್ ಮಂತದೆ ದಯವಿಟ್ಟು ಎಲ್ಲರೂ ಜಾಪುಂಡು ಎಲ್ಲ ಜಾಗ ಬ್ಲಡ್ ಟೆಸ್ಟ್ ಮಂತದ ಕ್ಯಾಂಪುಲ ಮಂತದೆ ಪಿಲಿಪಾಡ್ ನೆಡ್ದುಂಬು ಬ್ಲಡ್ ಟೆಸ್ಟ್ ಆಯ್ತಾ ಅನುಸಾರ ಅಕ್ಲೆಗೆ ಪೇಂಟ್ ಹಾಕಲ ಪ್ರಾಬ್ಲಮ್ ಆರಬಲ್ಲಿ ಒಂದ ಕಾರಣ ಪೂರ ಮಂತ್ರ ಆತ ನಿತ್ಯ ಮಂತ್ರ ಬಾಬು ಇತ್ತು ಪೂರ ಓಲ ಬೋರ್ತಿ ಜನ ಒಟ್ಟು ಜಪ್ಪಡ ಬಿಲಿ ಜಪ್ಪಡ ದಾದ ಒಂದು ಪೂರ ಜಿ ಕಾಳಜಿ ಬರೋದಲ್ಲ ವಿಚಾರ ಬ್ಲಡ್ ಟೆಸ್ಟ್ ಮಂತದೆ ಬ್ಲಡ್ ಚೆಕಪ್ ಕ್ಯಾಂಪ್ ಮಂತದೆ ಅದೇ ಈರು ಪನ್ನಗ ಡೈಟ್ ಸ್ಟಂಟ್ ಅಥವಾ ಒಂದು ಪೂರ ಪಲ್ಟಿ ವಿಚಾರ ಒಂಚೂರು ಪಿರಜಾರ್ದಿನಿ ಪನ್ನಗ ಅಕ್ಲೆಗೆ ದಾಲ ಎಲ್ಲ ಆರೋಗ್ಯಗ ಹಾನಿಕಾರಕ ಬಲ್ಲಿ ಬನ್ನ ಈ ಬಸ್ತ ಮಿತ್ತಲು ಹಾಕುವಾರು ಬಿಲ್ಡಿಂಗ್ ಮಿತ್ತಲು ಹಾಕುವಾರು ಹಾಕಿದ್ರೆ ದಾವಾಡ ಕಾರು ಪೆಚ್ಚರ್ ಅದು ಆಂಡ ಈ ತಿಂಗಳು ಗಟ್ಟಲೆ ಕಾರ್ ತೋಜವರು ಇಂಚ ಕರೆಕ್ಟ್ ಅಂದ್ ತಿಂಗಳು ಗಟ್ಟಲೆ ಕಾರ್ ತೋಜವರು ಈಗ ಖರ್ಚು ಮೊತ್ತೊಂದು ಕೊಡೆ ಬ್ಯಾಂಡೀಸಿಗೆ ಎಲುಕು ಐಕ್ ಮರ್ದಕ್ಕೆ ದಿನಾಲ ಕೊರ್ದು ಎಂಕಲ್ ಇಲ್ಲು ಮಾರೋಡಾಪುಂಡು ಐಕ್ ಗೋಸ್ಕರ ಬೊರ್ಚಿ ಮಾರೆ ಯಾವ ಮೆಲ್ಲದ ಮನ್ಪುಗ ಅಂದ್ ಶಿಸ್ತುಬದ್ಧವಾದ ಮೆಲ್ಲನೆ ಮನ್ಪುಗ ಬಕ್ಕ ಅಂಚೆ ನೆಟ್ಟಿ ಎಂಕಲ್ ಗ್ರೂಪ್ ಉಂಡು ನೋಡು ಬಲ್ಟಿ ಗಿಲ್ಟಿ ಪೂರ ಈರ್ನ ಎಂಚನ ಪೂರ ಕಸಲ ತೊಂಡು ಪೂರ ಉಂಡು ಅನೇಕಂತ ಕಮ್ಮಿ ಇಸ್ ಮನ್ಪುಡಿ ಬಾಕಿ ತಗಲ್ದಾಗ ಮನ್ಪುಜ ಬಕ್ಕ ಟ್ರಕ್ ಎಂಕಲ್ ತೂ ಬತ್ತವಜ ಅವು ಗಲೀಜಿ ಬಂಡ ಈ ವೇಷತ್ವಿ ರೆಡ್ ಸೈಡ್ ಜನಕು ಹೋಗ್ತೀವ್ರಿ ಎಡ್ಡೆಡ್ಡೆ ಪುಂಜಗಳು ಎಡ್ಡೆಡ್ಡೆ ಸೀರೆ ಕಾಸ್ಟ್ ಸೀರೆ ಬನವಾಸ ಗಿನವಾಸ ಸೀರೆ ಉಂಟು ಪೊರ್ಲು ತೂಪೇರಿ ಟ್ರಕ್ಕನ್ ತೂಪೇರಿ ಅಕ್ಕಲ್ನ ಎದುರಿಗೆ ಎಂಕಲು ಚಿನ್ನನ್ನೆ ಬಾಯಡಿ ಬಾರ್ದು ಉರ್ತದು ಆ ಕಿಟಿ ರಟ್ಟದು ಒಂಜಿ ಸೀರೆ ತಾಗದ ಆಳು ತಿಂಗಳು ಗಂಟೆ ಮುಂದೆ ತಂದು ಕೊಡೋಣ ಜಾತಿ ಐಕ್ ಮಾಡೋದು ಎಂಕಲಿಗೆ ಬುರ್ಜಿ ಆ ಸ್ಟೈಲ್ ಸಾಂಪ್ರದಾಯಿಕವಾದ ನಮ್ಮ ಶಿಸ್ತುಬದ್ಧವಾದ ಪಿಲಿ ನಲಿಕೆದ ವಿಚಾರ ಗೆಂಜವನ್ಪಡ ಸರ್ ಕಮಲಾಕ್ಷಣನ ಪಿಲಿ ನಲಿಕೆಲ್ಲ ಅತ್ಯಂತ ಶಿಸ್ತುಬದ್ಧವಾದ ನಲಿಕೆ ಎಂಕಲಿಗೆ ಬೋಡಿತ್ತಿನಲ್ಲಿ ನಲಿಕೆ ಎಂಗ್ಲ ಪೊಪ್ಪ ಕಲ್ಪನೇ ನಲಿಕೆ ಎಂಚ ಬೋಡ ಅಂಚ ಆತ ಶಿಸ್ತುಬದ್ಧವಾದ ಬಾರಿ ಪೂರ್ವ ನೋಡ್ತದೆ ಎಂಗ್ಲಿಗೆ ಯಾವ ಬಕ್ಕದಕ್ಕಲು ಎಂಚಲ್ನ ಬಲ್ಟಿ ಆಗ್ಲಿ ತಾಲೀಮ್ ಗೊಬ್ಬಲಿ ಓಲ ಗೊಬ್ಬಲಿ ಎಂಕಲ್ನ ಎಂಚ ಪೊರ್ಲು ಜನಕ್ಲೆ ಮೆಚ್ಚೋಡು ಜನಕ್ಲೆ ಖುಷಿ ಅವಡ ಆವಳಿ ಮಾರೆ ಇನ್ನಿಟ್ಟು ಎಡ್ಡೆ ಜೋಕಲು ಉಳ್ಳೇದು ನಲ್ಪುನಕು ಉಳ್ಳೇದು ಪೊರ್ಲು ಉಳ್ಳೇದು ಎಲ್ಲ ಇದು ಮನ್ಪುಂಡು ಇಜ್ಜಿ ಶಿಸ್ತುಬದ್ಧ ಬೊಕ್ಕ ಸಾಂಪ್ರದಾಯಿಕ ಕಮಲಾಕ್ಷಣ ಏತ್ ಸಲ ಪಿಲಿ ಬಾರ್ದಾರೆ ಸರ್ ಯಾರು ಅಂತ ಕಮ್ಮಿ ಬಾರ್ದು ಅవి ಬಂಡ ಕುರಿ ಹಾಕಿನ ಪಿಲಿ ಬಾರ್ದು ಐದು ಪಂಜಿ ಮಸ್ಜಿದ ಪಂಜರೆ ಈ ಪಾಡು ಬಂದು ಪಿಲಿ ಎರಡು ಮೂರು ಸರಿ ಬಾಡಿ ಐದು ಇಲೆಕ್ಷನ್ ಉಂಟೆ ಅಂದ್ ಕಾರ್ಪೊರೇಷನ್ ಇಲೆಕ್ಷನ್ ಉಂಟೆ ಏನು ಪಕ್ಷೇತರ ಅದು ಉಂಟುದು ಏನು ಮೂಜಿ ಒಟ್ಟು ಗೆಂದಿಯೆ ಮೂಜಿ ಒಟ್ಟು ಗೆಂದನಾಗ ಇದು ಪಿಲಿಬಾಡು ಕಾರ್ಪೊರೇಟರ್ ಅದು ಪಿಲಿದಾಯ ಬಡ್ರ ಬಲ್ಲಿ ಕಾರ್ಪೊರೇಟರ್ ಪಿಲಿದಾಯ ಬಡ್ರ ಬಡ್ಡಿ ನಾನು ಪಿಲಿಬಾಡಿಯೆ ಕಾರ್ಪೊರೇಟರ್ ಆದಲ್ಲ ಇದು ಪಿಲಿಬಾಡಿಯೆ ಗ್ರೇಟ್ ಓಕೆ ಪಿಲಿಬಾಡಿಯೆ ಏನು ಫಂಕ್ಷನ್ ಆಯ್ತು ಪಕ್ಕ ಒಂಜಿ ಎಲ್ಲ ಘಟನೆ ಅಂಡಿ ಸಮಗಾರಗಲ್ಲಿ ಮೋಚಿಗೆಯಲ್ಲಿ ಬಂದ ಒಂಜಿ ಎಲ್ಲ ಘಟನೆ ಅಂಡಿ ಕಲ್ಲು ತೂರಾಟ ಉಂಡು ಪುರ ಅಂಡಿ ಇದು ఒక ಬುರ್ಚಿ ಮಾರೆ ಎಗ್ಗು ಬುರ್ಚಿ ಎಗ್ಗು ಇಂಜಿನ ಒಟ್ಟಿಗೆ ಪೋಯಿ ಅಂದೆ ಆ ಒಂಜಿ ವಿಚಾರ ಅದೇ ಒಂಜಿ ವಿಚಾರ ನಮ್ಮ ಎಂಚ ಕುಡ್ಲದ ಪಿಲಿ ಬಜಲಕ್ಕೆ ಕಮಲಾಕ್ಷಣ ಪಾತ್ರ ಒಂದಿಲ್ಲ ಮೇರೆ ಕುಡ್ಲದ ಪಿಲಿ ಪಂಡ ಎಂಚ ನಮ್ಮ ಪನ್ಪನ ಆಯ್ತು ಒಟ್ಟಿಗೆ ಮೇರೆ ನಮ್ಮ ಕಾರ್ಪೊರೇಟರ್ ಬಜಲಕೇರಿ ಕಮಲಾಕ್ಷಣ್ಣೆ ಪಂದೆ ಬಾರಿ ಫೇಮಸ್ ಅವೇತೋ ಜನ ಗೊತ್ತು ಜಿ ದಯಪಡಗ ರೆಡ್ ಟರ್ಮ್ ಮೇರೆ ಕಾರ್ಪೊರೇಟರ್ ಆದ ಆಯ್ಕೆ ಆತೇರು ಜನಕ್ಲೆನ ಜನಪ್ರತಿನಿಧಿ ಆದ ಆಯ್ಕೆ ಆತೇರು 10 ವರ್ಷ ಕಾರ್ಪೊರೇಟರ್ ಆದ ಆಯ್ಕೆ ಆತೇರು ಆಯ್ತೊಟ್ಟಿಗೆ ಇಂಡಿಪೆಂಡೆಂಟ್ ಕ್ಯಾಂಡಿಡೇಟ್ ಆದ ಆಯ್ಕೆ ಆತಿನ ಅಂಚಿನ ವ್ಯಕ್ತಿ ಘಟನುಘಟಿ ಕಾಂಗ್ರೆಸ್ ಪಕ್ಷದ ಬೆಂಬಲಿತ ಅಭ್ಯರ್ಥಿನ ಕ್ಲುಪ್ಪಾಡು ಬಿಜೆಪಿ ಪಕ್ಷದ ಬೆಂಬಲಿತ ಅಭ್ಯರ್ಥಿನ ಕ್ಲುಪ್ಪಾಡು ಅಂಡ್ ಅವಳು ವಿನ್ ಆಯ್ನಿ
ಒಂದೇ ನಮ್ಮ ಪಕ್ಷೇತರರಾದ ಉಂತಿನ ಅಂಚಿನ ಬಜಲಕೇರಿ ಕಮಲಾಕ್ಷಣ್ಣೆ ಅಂಚಿನ ಒಂಜಿ ಹವಾ ಕ್ರಿಯೇಟ್ ಮಲ್ತಿನ ಅಂಚಿನ ವ್ಯಕ್ತಿ ಐಕಬೋಡದ ನೆಕಡೆ ಪನ್ಲಕ ಒಂಜಿ ಕಾಲಘಟ್ಟದ ಪಿಲಿತಲಕನೆ ಬದುಕಿನ ಅಂಚಿನ ವ್ಯಕ್ತಿ ದಯವನ್ ಸರ್ ಆ ಒಂಜಿ ಘಟನೆ ದಯವನಗ ಇಂಡಿಪೆಂಡೆಂಟ್ ಆದ ಈರ್ ಕಾರ್ಪೊರೇಟರ್ ಆತರ್ ಕಾರ್ಪೊರೇಷನ್ ಎಲೆಕ್ಷನ್ ಮುಂತುಲ ವಿನ್ ಆತರ್ ಆ ಒಂಜಿ ಘಟನೆ ಸರ್ ಕೆನ್ನಗನ ಬಾರಿ ಖುಷಿ ಆಗ್ಬಿಡ ಒಂಜಿ ಚಾಲೆಂಜ್ ವಿನ್ ಆತಿನ ಅಂಚಿನ ಅಂದೆ ಯಾನು ವಿನ್ ಆಪನೆ ಪಂದು ಉಂತಿನ ಅಂಚಿನ ವ್ಯಕ್ತಿ ಒಟ್ಟಿಗೆ ಬಂತೇನು ಪೊಳ್ಳಿನ ಮಿಷನ್ ಟೈಲರ್ ನಂಗಟ್ಟು ಪ್ರಭಾಕರ್ ಟೈಲರ್ ನಂಗಟ್ಟು ಉಂಟುದು ಎನ್ನ ಎದುರುಗು ಏನು 100% ಬಿಜೆಪಿ ಕಾರ್ಯಕರ್ತಿ RSS ಕಾರ್ಯಕರ್ತಿ ಹಿಂದುತ್ವದ ಏನು ಮೈನ್ ಹಿಂದುತ್ವದ ಇಂಗ್ಲಿ ಹಿಂದುತ್ವದ ಬಿಡ್ದು ಓಲೈಜ ದಾದನ ಒಂಜಿ ಗಳಿಗೆಡು ನಾನು ಕಬಡ್ಡಿ ಟೂರ್ನಮೆಂಟ್ ಹೋಗಿದ್ದೆ ಮೈಸೂರಿಗೂ ಕಬಡ್ಡಿ ಟೂರ್ನಮೆಂಟ್ ಪೋನಾಗ ಇಂಕಲ ಬಸ್ ಶಾಲೆಗೆ ಮೀಟಿಂಗ್ ಆನಾಗ ಪೂರ ಜನ ಎನ್ನ ಮುದರ್ ಬಂದಿರು ಕಮ್ಮರ್ಷನ್ ತೊಡಂದು ಆ ತೋರ್ತನಗ ಧನಂಜಯ ಕುಮಾರ್ ನಾರಾಯಣ್ ಶೆಟ್ರು ಮಕ್ಕಳು ಮೀಟಿಂಗ್ ಉತ್ಸವಾರಿ ಆದ್ ಬತ್ತಿತ್ತೀರಿ ಯಾನಿತ್ತಿಜ್ಜಿ ಯಾನ್ ಮೈಸೂರು ಕಬಡ್ಡಿ ಜನಕ್ಕಳು ಆತನ ಹಾಕಲು ಬಂಡಿಯರಿಗೆ ಬರ್ತಿ ಅಂಕಲಿಗೆ ಒರಿಯೇನೆ ಕಮ್ಮಕ್ಷಣೆ ಉಂಟಾರ ಅಂದ್ರೆ ಇದ್ದವು 3 ಜನ ಪುದರ್ ಕೊರೋಡು ಮಾರವ್ ಶೆಟ್ರು ರಂಬಸ್ ಪೈ ಪುದರ್ ಕೊರಿಯರು ಪುದರ್ ಕೊರದಾಗ ಎರಡು ದಿನ ಬಿಡುದು ಏನ್ ಬತ್ತೆ ಇಂಚು ಮೀಟಿಂಗ್ ಎಂಕಲ್ನ ಮಾಯಿ ಇಂಟರ್ನ್ಯಾಷನಲ್ ಹೋಟೆಲ್ ಗ್ರೂಪ್ ಹಾಕಲ್ನ ಪಪ್ಪ ಸುಬ್ರಾಯ ಕಾಮತ್ ತಾರಾಯ್ದ ಬೇರದ ನಂಬರ್ 1 ಎಂಗಳಿಗೆ ಪೂರ ಮಾರ್ಗದರ್ಶನದಾರು 6 ಏನಾರ ಬಂಡೇರು ಪಕ್ಷದ ತೋಡುಂದು ಅವ್ರು ಮಂಗಳೂರು 6 ಸಂಘದಾರು ಪಕ್ಷದ ತೋಡೋರು ಉಂಟು ನಿಕ್ಕಲು ಬರೀತು ಉಂಟು ನಿಂಗೆ ಅಂಚ ಉಂಟುದು ಪೂರ ಈ ಡೋರ್ ವರ್ಕ್ ಮಂತೇರು ಬನ್ನಾಗ ಇತ್ತದ ಲಾಯರ್ ಮಕ್ಕಳು ಸಂತೇರು ನೊಟ್ಟಿ ಡೋರ್ ವರ್ಕ್ ಮಂತೇರು ನೀವೇ PPA ಗಡೆ ಎನ್ನ ಡೋರ್ ವರ್ಕ್ ಮಂತ ಎಡ್ವೊಕೇಟ್ ಆಫ್ ಜನರಲ್ ಅದು ಯಕ್ಷಗಾನ ಕಲಾವಿದೆಯಲ್ಲ ಬ್ಯಾಂಗ್ಳೂರು ಅಡ್ವೊಕೇಟ್ ಅಂಚಿನ ಮಸ್ತ್ ಲಾಯರ್ನ ಜೋಕುಲು ವಾಸುದೇವ್ ಕಾಮತ್ ಹರೀಶ್ ಕಾಮತ್ ಬೊಕ್ಕ ಎಂಕಲ್ ನಾವು ಪೂರ ಬಿಜೆಪಿ ತಪ್ಪಲೇ ಏನನ್ನು ಗೆಂದಾಯಿನಿ ಜನಬೆಂಬಲ ಬಾರಿ ಜನಬೆಂಬಲ ಮೂಜಿ ಒಟ್ಟು ಗೆಂದಿನಿ ಎನ್ನ ಎದುರುಗು ಓಮನ್ ಶೆಣೈ ಡಾಕ್ಟರ್ ಓಮನ್ ಶೆಣೈ ಹರ್ಷ ಕ್ಲೀನಿಂಗ್ ಒಂದೇ ಕ್ಲಾಸ್ಮೇಟ್ ಎಂಕುಡು ಒಂದೇ ಬೇಜ್ಮೆಂಟ್ ಅರೆಗೂ ರಾಜಕೀಯನೇ ಗೊತ್ತಿ ಜನ ಉಂತಾಯಿನಿ ಜನ ಬೋಡು ಡಾಕ್ಟರ್ ಎನ್ನನ್ನು ಜಪಡ ಹೊಡು ಒಂದು ನಾನು ಅವ್ರು ಪ್ರಭಾಕರ್ ಟೈಲರ್ ನ ಮಿಷನ್ ಬೊಟ್ಟದು ಬಂಡೆ ಯಾನ್ ಗೆಂದುವೆ ಅಂದು ಚಾಲೆಂಜ್ ಬಾರದು ಗೆಂದುವೆ ಅಂದು ಈ ನಿಜವಾದ ಗೆಂದು ಜನ ಹತ್ತು ನಾನು ಒಂಜಿ ಕಲ ಉಂಟೋಡು ತೂಕ ಅಂದು ಏನ್ ಗೆಂದಿ ಮೂಜಿ ಒಟ್ಟಿಗೂ ಕೌಂಟಿಗೆ ಹೋನಾಗ ಎಲ್ಲ ವಾಸುದೇವ ಕಾಮತ್ಲ ಹರೀಶ್ ಕಾಮತ್ ಇಂಕ 3 ಜನ ಸುಬ್ರಾಯರ ಜೋಕುಲು ಕೌಂಟಿಗೆ ಬಂದು ಉಂಟು ಅದರಲ್ಲಿ ಗೊತ್ತಿದ್ದಿ ಮೂಜಿಗೂ ಸರಿ ಲೀಡ್ ಯಾನು ಲಾಸ್ಟಿಗೆ ಎಂಟು ಕೋಪ ಹೊತ್ತು ಬಂಡೇನು ನಮ್ಮರ್ರೆ ವಾಮನ ಶೆಣೈ ಈ ಓಟದ ಕಟ್ಟನ್ನು ಕೊಂದು ಇಲ್ಲಡ್ಬೋದು ಧನಂಜಯ ಎಲ್ಲ ಎತ್ತದು ಗೆಂಪು ಎಂಕ್ ಬರ್ಚಿವಾರ ಎಂಕ್ ಕೊಂಜಿ ಒಟ್ಟಿ ಯಾವುದು ಅಜ್ಜ ಗೆದ್ದಿ ಅದು 2 ಸರಿ 4 ಓಟು ಗೆಂದಿದೆ 2 ಸಲ 4 ಓಟು ಫಸ್ಟ್ ಸಲ ಮೂಜಿ ಓಟುಗು ಒಕ್ಕ ಲೇಡೀಸ್ ಬಂತೇರಿ ಲೇಡೀಸ್ ಬಂತಿಲ್ಲ ಗಂಟೆ ಆಯ್ತು ಲೇಡೀಸ್ ಬಂತಲ್ಲ ಲೇಡೀಸ್ ಒಂಜಿ ಒಂಜಿ ಮೋಸಾಡು ಮಂತೀನಿ ಮೀಸಲಾತಿ ಮೂಜಿ ಸರಿ ಲೇಡೀಸ್ ಟೀಮು ಲೇಡೀಸ್ ಓಲ್ ಅಜ್ಜಿ ಓಲ್ ಆತಿ ಮೂರು ಸೆಂಟ್ರಲ್ ವಾರ್ಡ್ ಮಾತ್ರ ಆತಿನಿ ಮೀಸಲಾತಿ ಮಹಿಳೆಯರಿಗೆ ಆ ಒಂಜಿ ವಿಚಾರಡು ಇರೆಗೆ ಕಂಟೆಸ್ಟೆಂಟ್ ಮಲ್ಪರ ಓಕೆ ಓಕೆ ಇತ್ತೆ ಉಳ್ಳ ನೀಟುಲ್ಲ ಅದು ಒಟ್ಟಿಗೆ ಉಳ್ಳ ಬಿಜೆಪಿ ಒಟ್ಟಿಗೆ ಉಳ್ಳೆ ಭಾರತೀಯ ಜನತಾ ಪಾರ್ಟಿ ಬಾರಿ ಇಷ್ಟ ಅವನಿಗೆ ಮಾರ್ಗಡ್ ಉಂತಾಯಿನಿ ನಾನು ಬಿಜೆಪಿ ಒಂದು ಜಬರ್ದಸ್ತಿ ಕೆಲಸ ಮಂತದ್ದು ಪೂರ ಪ್ರತಿಯೊಂದು ವಿಷಯ ಇಡೀ ಊರ್ದಾಗಲಿ ಗೊತ್ತುಂಟು ಬಿಜೆಪಿ ಪಂಡ ಇಂಚಿನ ಅಂದು ಬಾರಿ ಇಷ್ಟ ಬಿಜೆಪಿ ಪಂಡ ಕಮಲಾಕ್ಷಣ್ಣಗೆ ಯಾರು ಪೋಯಿನ ಅಧಿವೇಶನ ಮುಕ್ಲಿ ಎಲ್ಲ ಕುಡ್ಲಕ್ಕೆ ಕೂತಿಗೆರು ಜನಸಂಘದ ಅಧಿವೇಶನ ಬಂತಿನ ವಾಜಪೇಯಿನೊಟ್ಟಿಗೆ JP ಚಲವಳಗೆ ಡೆಲ್ಲಿಗೆ JP ಚಲವಳಗೆ ಸಿಮ್ಲಾ ಕರಾರ್ದ ನಕ್ಕು ಪ್ರತಿಯೊಂದು 50 2 ಸಾವಿರ ಪೋತೆ ಕರಸೇವೆಗೆ 58 ಪೋತ ಫಸ್ಟ್ ವರ್ಷ ಭಾರಿ ಭಂಗ ಇತ್ತು ಎಂಗ್ಲಿನ ಕೆಲ್ಪುನಂಜಿ ಬಾಕಿ ಹಾಕಲು ಮುಲಾಯಂ ಸಿಂಗ್ ಯಾದವ್ನ ರೌಡೀಸ್ ನಕಲು ಸೆಕೆಂಡ್ ಟೈಮ್ ತೊಂದರೆ ಇಜ್ಜಿ ಸೆಕೆಂಡ್ ಟೈಮ್ 15 ಜನ ಹಿಂದೆ ಸೇನೆ ಹಿಡಿದು ಎಕ್ಕುರು ಬಾಬೆ ಸೀನೆ ಬಾಂಕಿ ಪುತ್ರ ಪದ್ಮನಾ ಪುತ್ರ ಗಣೇಶ್ ಪೂರ ಜನ ಯಾನೆ ತೊಂಬಯ ಇಂಡಿಯಾ ಟುಡೇಡ್ಲ ಕರ್ಮ ವೀರಡ್ಲ ಎಡ್ಡಿಂಗ್ ಪಟ ಎನ್ನ ಇರ್ನ ಫೋಟೋ ಕರೆಕ್ಟ್ ಎಡ್ಡಿಂಗ್ ಪಟ ಕರ್ಮ ವೀರಡ್ಲ ಇಂಡಿಯಾ ಟುಡೇಡ್ಲ ಮಿತ್ತು ಗೋಪುರ ಉಂಟು ದರ್ಪಣ ಪಟ ಎನ್ನ
ಪೇಜಾವರ ಸ್ವಾಮಿ ಅಕ್ಕಳು ಅವಳ ಒಂಚೂರು ಎಂಕ್ಲಿಗೆ ಒಂಚೂರು ಕಣ್ಣಿಂಗ್ ಗುಬ್ಬಿಯರು ಅವಳ ಗುಬ್ಬಿಯರು ಎಂಕುಲು ಇಂಡಿಪೆಂಡೆಂಟ್ ಆದ 15 ಜನ ಹಿಂದೂ ಯುವ ಸೇನೆದ ಬಾಬಣ್ಣೆ ಅವಳು ಎಂಕ್ಲೇನೆ ಒಂಜಿ ವಿನಾಯಕತ್ಯಾರು ಬಜರಂಗದ ಸ್ನೇಕ್ ಅಖಂಡ ಪಂಡದ ಎಂಗ್ಲೇನು ಅವಳು ಒಂಜಿ ಮಂತಿದೆ ಎರಡು ಮಂತಿ ಲೆಕ್ಕ ಎಂಕುಲು ವಿರೋಧ ಪಕ್ಷದ ಅಕ್ಕಳು ಎಂಕುಲು ಡೈನಮಿಟ್ ಕಣ್ಣದ ಅಂಚಾಗ ಇಂಚ ಅವರ ಕಣ್ಣದ ಎಂಗ್ಲೇನು ಒಂಚೂರು ಮಂತಿರು ಬಾಬಣ್ಣ ಬಗ್ಗೆ ಅವನು ಕಡ್ಪುಡ್ದು ಪೇಜಾವರ ಸ್ವಾಮಿ ಪಂಡ್ಲೆ ಬಂದು ಯಾನ್ ಕಡುಪುರಿಯ ಪೇಜಾವರ ಸ್ವಾಮಿನ ಬತ್ತು ಎಂಕಲಿಂದ ತಗೋಯಿರು ಅನಂತ್ ಕುಮಾರ್ ಅಪ್ಪಗ ದಾಲಜ್ಜಿ ഞാനാണ് ಕಾರ್ಪೊರೇಟರ್ ಅಪ್ಪಗ ಅನಂತ್ ಕುಮಾರ್ ಎಂಕಿ ಕನ್ನಡ ನೇರ್ಪುನಿ ಕನ್ನಡ ಇರಗಿಲ್ಲ ಎಂಕಲ ಮಾತ್ರ ಗೊತ್ತು ಊರ್ದ ಕಲೆಗೂ ಗೊತ್ತ ಹಿಂದಿನ ಬಾತಿರಡು ಯಾನ್ ಹಿಂದಿನ ಶುರು ಅಂತ ನಿರ್ರೆ ಹಿಂದಿಡಿ ಸಪ್ಪೈ ಬಾತ್ಯಾರ ಶುರು ಮಂತೆ ಎಂಗ್ಲಿಗೆ ಪೂರ ಲ್ಯಾಂಗ್ವೇಜ್ ಬರ್ಪುಣಿ ಎಂಕ್ ಸಪ್ಪೈ ಬಾತ್ಯಾರ ಪುಕ್ಕಳು ಬಂದು ಮಂತೆ ಆತನಾಗೆ ಮಕ್ಕಳು ಬತ್ತೇರಿ ಪೇಜಾವರ ಸ್ವಾಮಿ ಜನ ಬತ್ತ ಎಂಗ್ಲಿ ತೊಂಬೋಯಿರು ಐದು ಎಂಕ್ಲು ಸಂಪು ಎಂಕ್ಲಿ ನೆಯ್ಪಿ ಎರಡು ಮನಸ್ಸು ನೆಯ್ಪಿ ಎರಡು ಮನಸ್ಸು ಒಂದು ದಿನ ರಾತ್ರಿ ಯಾನ್ ಬಿದಾಯಿ ವಾಕ್ ಮತ್ತೊಂದುಲ್ಲೆ ಅಶೋಕ್ ಸಿಂಗಲ್ ಉಮಾಭಾರತಿ ಪೇಜಾವರ ಸ್ವಾಮಿ ಸಿಂಧೆ ಅಕ್ಕಳು ಮಕ್ಕಳು ಪೂರ ಜನ ನಡ್ತಂದು ಪೋಂದುಲೇರಿ ಎಲ್ಲ ಪೇಜಾವರ ಸ್ವಾಮಿ ಲೆಕ್ಕರು ಯಾಕೆ ನಿಂತಿದ್ದೆ ಕಮಲಕ್ಷ ನಾನು ಸುಮ್ಮನೆ ಬೋರ್ ಆಗ್ತದೆ ಬಾ ಮೀಟಿಂಗಿಗೆ ಕೈನಲ್ಲ ತೊಂಬೋಯಿರು ಪೇಜಾವರ ಸ್ವಾಮೀಜಿ ಪೇಜಾವರ ಲೆತ್ತಂಬೋದು ಎಲ್ಲ ನಾವು ಒಳಗೆ ಬಾ ಅಂದು ಕುಳಿದು ಮೀಟಿಂಗ್ ಆದ ಬಡ್ಡೇರು ಇನಿ ಎಲ್ಲ ಕಾರ್ ಸೇವೆ ಅನ್ಪುಣಿ ಅತ್ತಿ ಕಾರ್ ಸೇವೆ ದಕ್ಕಲು ದುಂಪೋಡು ಎಂಕುಲು ಪಿಲಾಡ್ಬೋಡು ಅಪ್ಪಗ ಕಾರ್ ಸೇವೆ ಮಂತೀನಿ ಎಂಕುಲು ದುಂಪೋತ ಅಕುಲು ಪಿಲಾಯ್ತು ಈ ಸರಿ ಅಕುಲು ದುಂಪೋಡು 11 ಗಂಟೆಗೆ ದರ್ಪುಣಿ ಎಂದು ಎಂಕು ಗೊತ್ತ ಯಾನು ಬರ್ತದೆ ಎಂಕಲ್ಲ ಜನಕ್ಲೇನು ಬಂದು ಪಿಲಾಡ್ಲೆ ಇನಿ ದರ್ಪುಣಿ ಎಂದು ಅಂಚೆ ಎಂಕುಲು ಪೊಕ್ಕುದು ದರ್ತೀನಿ ದರ್ತದ ಎಂಕುಲು ಒಟ್ಟಿಗೆ ಆದ ಬರ್ತೀನಿ ಅಯೋಧ್ಯೆ ಹೋರಾಟದ ಸಂದರ್ಭ ಅದೇ ಅಯೋಧ್ಯೆ ಬಂದ ಫಸ್ಟ್ ಹೋರಾಟ ಭಾರಿ ಕಷ್ಟ ಎಂಕುಲು ಒಂಜಿ 50 ಕಿಲೋಮೀಟರ್ ಕೆಸರಡು ತುದೆಟ್ಟು ಐಟ್ ನೆಟ್ಟು ನಡ್ತೊಂದು ಬತ್ತದು ಬದುಕಿದನೇ ಮಲ್ಲ ಸೆಕೆಂಡ್ ದಾಳಿಗೆ ಪಿ ವಿ ನರಸಿಂಹರಾವ್ ಆರಾಮು ದರ್ತೀನಿ ಓಪನ್ ಎಂಕುಲು ಮಲಮಲ್ಲ ಬ್ಯಾನರ್ ಮಾಡ್ದ ವೆಲ್ಕಮ್ ಟು ಕರ್ಸೇವ ಅಂದು ಇಂದಿಯ ವರ್ಷದಲ್ಲಿ ಕರ್ನಾಟಕ ಅಂದು ಅವನು ದೆಪ್ಪೇರು ಎಂಕಲು 10-15 ಬೇನಾರೆ ಮನಸ್ಸು ದೆಪ್ಪೇರು ಗೊತ್ತು ನಿಂಗೆಲ್ಲ ಊಟದಕ್ಕಳು ಸೌಖ್ಯದಕ್ಕಳು ಲಕ್ಕ ಗೊತ್ತು ನಾಪುಜಿ ರಾಜಕೀಯ ಅದೇ ರಾಜಕೀಯ ಎಂಕೊಂಡು ಎಂಕಲು ಹಿಂದುತ್ವ ಅಂದು ಅಕ್ಲಿಗೆ ಎಂಕಲು ಹಿಂದೊತ್ತು ಎಂಕಲೇ ಮಾತ್ರ ಅಕ್ಲಿಗೆ ಎಂತ ಪುರ ಅದೇ ಅದೇ ಕಮಲಕ್ಷಣ್ಣ ಪಿಲಿತ ವಿಚಾರದ ಒಟ್ಟಿಗೆಲ್ಲ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ RSS ದ ನಿಷ್ಠಾವಂತ ಕಾರ್ಯಕರ್ತ ಅದೇ ಎಲ್ಲರಿಂಚಲ RSS ಕುಟುಂಬನೇ RSS ಓಕೆ ಹಿಂದುತ್ವ ಬಣ್ಣಗ ಒಂಜಿ ಉಸಿರ ಒಂಜಿ ಎನ್ನ ಪಪ್ಪ ಇತ್ತೀನಿ ಸಿಜಿಕಾ ಮತ್ತೆ ಸಾಬೂನ್ ಫ್ಯಾಕ್ಟರಿ ಬೇಲೆಗೆ ಇತ್ತೀನಿ ಎಂಕಲು ಪೂರ ಪೂರ್ತಿ ಹಿಂದತ್ತು ಪೂರ ಜನಸಂಘದ ಕಾರ್ಯಕರ್ತೆ ಜನಸಂಘದ ಅಧಿವೇಶನ ಪೋಯಿಲ್ಲ ಯಾನು ಜೆಪಿ ಚಲವಳಕ್ಕೆ ಬತ್ತೆ ಯಾನ್ ಫೋನ್ ಸತ್ಯಾಗ್ರಹ ಇಜ್ಜಿ ಅದೇ ಲಾಸ್ಟ್ಗೆ ಬಿಜೆಪಿ ಬಾಂಗ್ಲೋಡ ಇವ ಸಮಂತ ನಗರ ಇರೋದು ಯಾನ್ ಪೋತೆ ಅದೇ ಓಕೆ ಯಾನ್ ಪೋಯಿನ ಫಸ್ಟ್ ದೀನ್ ದಯಾಳ್ ಉಪಾಧ್ಯಾಯರು ಕ್ಯಾಲಿಗೇಟ್ ಅಧಿವೇಶನ ಅಧ್ಯಕ್ಷರನಾಗಲ್ಲ ಯಾನ್ ಪೋತೆ ಅರೆ ಮುಗಲ್ ಸರಾಯ್ಡ್ ಮಾಡ್ರಾಂಡು ರೀಲ್ಡ್ ಮುಗಲ್ ಸರಾಯ್ಡ್ ಮಾಡ್ರಾಂಡು ಮಾಡ್ರಾಂಡಾಗ ನೆಕ್ಸ್ಟ್ ವರ್ಷ ಬಾಂಬೆ ಅಲಾಟ್ ಆಡು ಜನಸಂಘದ ಅಧಿವೇಶನ ಆಡು ಅದು ಪ್ರಥಮವಾದ ವಾಜಪೇಯಿ ಅಧ್ಯಕ್ಷ ಆಯ್ನಿ ಭಾರಿ ಭಾರತೀಯ ಜನತಾ ಪಾರ್ಟಿ ಬಣ್ಣ ಭಾರಿ ಇಷ್ಟ ಬಾಂಬೆ ಕಾರ್ಯಕರ್ತೆ ಆಗಿತ್ತೆ ಹನ್ನೊಂದರ ಮಿನಿಸ್ಟರ್ ಒಪ್ಪನಾಗ ರೈಲ್ವೆ ಮಿನಿಸ್ಟರ್ ರೈಲ್ವೆ ಸ್ಟ್ರೈಕ್ ಬಂತ ಓಕೆ ಎಂಚೊಂದು ಸರ್ ದಯಪಡಗ ದಾಯಿ ಬೆಳೆ ರಾಜ್ಯಪ್ಪಗ ಭಾರತೀಯ ಜನತಾ ಪಾರ್ಟಿ ಬಿಜೆಪಿ ಹಿಡಿದು ಕಮಲಕ್ಷಣ ದಯಪಡ ಜನ ಬೆಂಬಲ ಇತ್ತು ಕಮಲಕ್ಷಣ ಅಪ್ಪನ ಒಂಜಿ ಬ್ರ್ಯಾಂಡ್ ಮಾತ ಗೊತ್ತಿತ್ತು ಬಟ್ ಆಂಡೆಲ್ಲ ಭಾರತೀಯ ಜನತಾ ಪಾರ್ಟಿ ಬೆಳೆ ರಾಜ್ ಬೆಳೆ ಹಿಂಗ ಸೀಟ್ ಕೊಡ್ಜೇರತಿ ಹಿಂಗ ಸೀಟ್ ಕೊಡ್ಜೇರಿ ಅಪ್ಪಗ ಸೀಟಿಗೆ ಅಕ್ಕಬಬ್ಬ ಇಡಿ ಯಾನ್ ರೌಡಿಂದ ಆಂಡು ಯಾನ್ ರೌಡಿ ಏರಿಯಾಗ ಆಯ್ತೀನಿ ರೌಡಿ ಯಾನು ಜನ ಹತ್ತು ರಾಜಕೀಯವಾದ ರೌಡಿ ಆಯ್ತೀನಿ ನಾನು
ಎಂಕಲ್ನ ಪಾರ್ಟಿ ದಕ್ಕಲಿಗೆ ಎಂಕಲ್ನ ಜನಕ್ಲಿಗೆ ಅನ್ಯಾಯ ಮಾಡಿ ಎಂಕಲ್ ಏನು ಲಕ್ಕದ ಉಂಟುದ ಬಕ್ಕ ಎಂಕಲ್ದಲ್ಲ ಆಮಲ್ಲ ಬಂದತ್ತು ಪಿಸ್ತಲು ಅವು ಬರ್ತದೆ ಜಂಗ್ ಮಾಡುವಂತ ರೌಡಿ ಎತ್ತೆಂಕಲು ಜನಕ್ಲಿಗೆ ಬೋಡದು ಜನಕ್ಲಿಗೆ ಒಂಜಿ ಟೈಮ್ ಆ ಟೈಮ್ ಇಡು ಯಾರು ಏರಗಳ ಗೆಂತಿಜಿ ಏನೆಲ್ಲ ಗೆಂತಿದ್ದಿ ಜತ್ತು ನಡ್ತಂದು ಹೋಗಂತದೆ ನಿಜ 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 ಎಂಗಲ ಪತ್ರಕರ್ತೆ ರವಿ ನಾಗೂರಿ ರವಿ ಮೇಲೆ ಮಾಡ್ರಾನಾಗಲ್ಲ ಎಂಕಲ್ ಅವಲೇ ಇತ್ತ ಎಂಕಲು ಪೋನಾಗ ಮಾಡ್ರ ಅದಂತದು ಎಂಕಲು ಕಾಂಗ್ರೆಸ್ ಆಫೀಸ್ ಅವು ಟಿಕ್ಕಿನಗಳ ದರ್ತದ ಅಂದು ಕೇಸು ಪಾಕ ಆಗ್ತದೆ ಎಂಚೆತ್ತನ ಸರ್ ಅಪ್ಪಗದ ಕಾಲಘಟ್ಟ ಒಂಜಿ ಘಟನೆ ನೆನಪು ಮಾಡ್ಕೊಂಡಾಗ ಎಂಚೆತ್ತನ ಅಪ್ಪಗ ಬಂದ ದಾಳ ಘಟನೆ ಬಂದಕ್ಕೆ ಹಿಂದಿಜ್ಜಿ ಅಪಗಡ ಎಂಕಲು ರಾಜಕೀಯವಾಡಿ ಎಂಕಲು ಬಿಜೆಪಿ ಜನಸಂಘ ಬತ್ತಿದ್ದನಲ್ಲ ಜನಪವರ್ ಎಂಕಲ್ ಎಟ್ಟು ಬಾರಿತ್ತು ಎಂಕಲು ವೈಕಲ್ ಗೆಂತಂತು ಎಂಕಲು ಬಂದ ಕಾಸ್ದತನ ಜನಕಲ ಎಂಕಲು ಪಾರ್ಟಿ ಕೆಲಸವಂತ ಕಾಸ್ದತನ ಜನಕಲು ಎಂಕಲ್ ಎಟ್ಟಿಜ್ಜಿ ಇತ್ತ ಪೂರ ಉಂಟು ಅಡ್ಜಸ್ಟ್ಮೆಂಟ್ ಉಂಟು ಎಂಕಲ್ ಎಂಕಲ್ ಅರ್ಥಂದೆ ಎಂಕಲ್ ಒಂಜಿ ಓಟದ ಕೆಲಸ ಮಾಡ್ಬಿಡಾಗ 4 ಜನ ಉಂಟು ಕಾಸು ಮಾಡ್ಲಿ ಕಾಪಿಗೆ ಕಿಸರಿ 10 ರೂಪಾಯಿ 9 ರೂಪಾಯಿ ಒಟ್ಟು ಮಂತ್ ಕಾಪಿ ಒಟ್ಟು ಮಂತ್ ಕಾಪರ್ ಪೂಜಾರಿ ಅಲ್ಲ ಹಾಗೆ ಆಯ್ತೊಟ್ಟಿಗೆ ಸರ್ ಒಂಜಿ ಕಾಲಘಟ್ಟ ಅವು ಪಲ್ಲಾಕನೆ ಬಾರಿ ಬೇಸರದ ಸಂಗತಿಲ ಅಂದೆ ರೌಡಿಸಂ ಕುಡ್ಲದ ರೌಡಿಸಂ ದ ಪುದಾರಡು ಕುಡ್ಲದ ರೌಡಿಸಂ ಪರ್ಪಂಚಿನ ಒಂಜಿ ವಿಚಾರಡು ಇರ್ನ ಒಂಜಿ ಪುದರ್ಲ ಬರ್ಪುಂಡು ಆ ಒಂದು ಸಂದರ್ಭದಾಗ ಅನ್ಪಡ ಸರ್ ದಯಪಣಗೆ ಇರು ಕಾರ್ಪೊರೇಟರ್ ಆದಿತ್ತಿನ ಅವು ಧರ್ಮಗ್ ಒಂಜಿ ವಿಚಾರಡು ರೌಡಿ ಪಂಪಂಚಿನ ಹಣೆ ಪಟ್ಟಿ ಬರ್ಪುಂಡು ದಾವ ಅನ್ಪಡ ಸರ್ ಒಂಜಿ ವಿಚಾರ ರೌಡಿ ಬಂದ ನಾನು ರೌಡಿ ಆತಿನತ್ತೆ ರೌಡಿ ಮಂತೀನಿ ಜನಕ್ಕೂ ಪೊಲೀಸ್ ತಕ್ಕಲ್ಲ ರೌಡಿ ಮಂತೀನಿ ಎಂಕಲು ಹಿಂದುತ್ವವಾಗಿ ಎಂಕಲ್ನ ಬೋಡಿತೀನಿ ನ್ಯಾಯ ಪ್ರಕಾರ ಹೋರಾಟ ಮಂತಾನೆ ಎಂಕಲು ರೌಡಿ ಆತ ನ್ಯಾಯ ಪ್ರಕಾರ ಎಂಕಲ್ನ ಬಿಜೆಪಿ ಆಫೀಸ್ ದರ್ತನೆ ಎಂಕ್ ಬಿರಾ ದರ್ತಂದ ಎಂಕಲ್ನ ಕ್ಲಬ್ ದರ್ತನೆ ಎಂಕ್ ಬಿರಾ ಮಂತಾನೆ ಅಣ್ಣ ಮಕ್ಕಳು ಎಂಕಲ್ ಬಿರಾ ಮಂತದ ಆತೆ ರೌಡಿ ಹಾಕ್ತೀನಿ ರೌಡಿ ಪಂಪಂಚಿನ ಒಂಜಿ ಹಣೆ ಪಟ್ಟಿಗೆ ಬೋರ್ಡ್ ಅದೇ ಈಗ ಬಿಜೆಪಿ ಸೀಟ್ ಕೊಡ್ಜೇರಿ ವಿಚಾರ ಅದೇ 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 ಇದು ಒಂಜಿ ಘಟನೆ ಲಾಸ್ಟ್ ಟೈಮ್ ನಮ್ಮ ಎದ್ದ ನಡ ಮಾತನಾಗಲ ಅಂಚನೆ ಆದಿತ್ತು ರೆಗ್ಲ ಒಂಜಿ ಬೆಳೆ ಆಸೆ ಎತ್ತಿನ ಅಡ ಅವೇ ಒಂಜಿ ಹಣೆ ಪಟ್ಟಿ ಕೊಡ್ದು ಮಾಲ್ತೇರು ಪಂಪಂಚಿನ ವಿಚಾರ ಆಂಡಲ ನಿಕಲ್ನ ಏಪಲ್ಲ ಇರ್ನ ಅವಡ್ ಬ್ಲಡ್ ಅದು ಪಡಿ ಇರ್ನ ಉಸಿರು ಅದು ಪಡಿ ಇತ್ತಗ್ಲ ಹಿಂದುತ್ವ ಧರ್ಮ ಆ ಒಂಜಿ ವಿಚಾರನ ಬುಡ್ದಿದ್ದಾರೆ ನಿಜವಾದ್ಲ ನಮ್ಮ ನಿಷ್ಠಾವಂತ ಕಾರ್ಯಕರ್ತರು ದಪ್ಪಣಗೆ ಎಲ್ಲರ ದಿಂಚನೆ ಅವು ಡೇರಿಂಗ್ ಎಂಚ ಸರ್ ಈತ ಡೇರಿಂಗ್ ಪನಗ ಕಮಲಕ್ಷಣ ದುಂಬೆ ಎಂಚೆತ್ತಾರೆ ಇತ್ತಲ ಅಂಚಿನ ಏಪಗಳ ಅಂಚಿನ ವೆರಿ ಡೇರಿಂಗ್ ಏರೆಲ್ಲ ಗೆನ್ಪುಣ ನಮಸ್ಕಾರ ಪೂಜಾ ಏನೆಲ್ಲ ಪೂಜಾ ಕೈ ಮನ್ ಪೂಜಾ ಎಂಕಲು ತಾಕದ ಎಂಕಲು ಆ ಇಲಗಾಪುಡು ಪೋಯ್ತು ಪೋಯ ಬಂದಿಲ್ಲ ಸೀದಾ ಎಂಚ ಹೌ ಡೇರಿಂಗ್ ಬನಗ ಪಪ್ಪಲ ಅಂಚೆ ನಿತ್ತಾರೆ ಎಂಚ ಒಂಜಿ ಡೇರಿಂಗ್ ಗುಣ ಆತನ ಅಂಚೆ ನಿತ್ತರ ಎಂಕಲ್ನ ಮುಖ್ಯ ಪ್ರಾಣನ ದಯ ಹನುಮಂತನ ದಯ ಇಂಗ್ಲೆಂಡ್ ಬಿಡ್ದು ಬಾಡುಜಿ ಇಂಗ್ಲೆಂಡ್ ಬಿಡ್ದು ಬಾಡುಜಿ ಏನಿಗೆ ಅನ್ಯಾಯ ಅಂತ ಎದುರು ಉಂಟುಂಡು ಅವು ಏತಿ ಜನ ಒಪ್ಪಾಡು ಅದೇ ಇನ್ನೊಂದು ಪೇರೆಜ್ಜಿ ಲೆಕ್ಕರಿಯರಜ್ಜಿ ಈ ಟೈಮ್ ಆತು ಹೋತು ನಿತ್ಯಾಪುಜಿ ಇತ್ಯಾಪುಜಿ ಇತ್ತ ಪೂರ ಬೋಡಿತ್ತಿನ ವ್ಯವಸ್ಥೆ ಉಂಟು ಅದೇ ನಿಜ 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 ಮಂತ್ರ ಪೊಲೀಸಗಳು ಬಿಡುವರ ಕೇಳಿದಾರೆ ಶೂಟ್ ಮಂತದ್ದು ಅದೇ ಬಿಡು ಆಗ್ತದೆ ವಾವ್ ಜನಕ್ಳಿಗೆ ವಾವ್ ಬೇಲೆ ಮಂತದ ಅಂಕುಲು ಕರೆಕ್ಟ್ ಆ ಕಾಲಘಟ್ಟಲ ನಮ್ಮ ಎನ್ನಾಗ ಆ ಸೈಡ್ ಪೋನಾಗ ನಮ್ಮ ಮುಕ್ಳು ಎದ್ದಣ್ಣ ಎತ್ತೇರೆ ಅಸಣ ಬಾಬಣ್ಣ ಎತ್ತೇರೆ ಮುಕ್ಳು ಮಾತ ನಿಕ್ಳು ಮಾತ ಫ್ರೆಂಡ್ಸ್ ನಕ್ಲ ಸ್ನೇಹಿತರ ಆದಿತ್ಯ ನಕ್ಳು ಆ ಒಂಜಿ ವಿಚಾರ ತುನಾಗ ಇತ್ತೆ ಎಂಚ ನಿಕ್ಳು ಆ ಒಂಜಿ ದಿನ ನೀರ್ ನೆನಪು ಅನ್ಪಡ ಸರ್ ಅಪ್ಪದ ಕಾಲಘಟ್ಟ ಇತ್ತದ ಒಂಜಿ ಕಾಲಘಟ್ಟ ಪುರ ಅಂಚಿನ ಪದ್ಧತಿ ಇಜ್ಜಿ ದಾಳಜ್ಜಿ ಆ ರೋಡ್ ತಿನ್ನಡೆ ಎಂಕ್ಲು ಈ ಮೇಟು ಉಲ್ಲ ಆ ಮೇಟು ಉಲ್ಲ ಹೊಂದಾಣಿಕೆ ಆದುಂಟು ದಲ ಆಯ್ತಾಯಿ ದಲ ಒಂದು ಇಜ್ಜಿ ಇತ್ತೆ ಅದು ಕೆಲವು ಜನಗಳ ಉಂಟು ಅವು ದಾವ ಮನ್ಪೇರು ಹಾಕುಜಿ ಅದೇ ನಿಜ ನಿಜ ಎಂಕಲ್ನ ಸರ್ಕಾರ ಅವು ದಾಳಜ್ಜಿ ಏನೆಲ್ಲ ಮನ್ಪೇರು ಗೆದ್ದು ಅವಡು ಹಾಕಿದ ಹಚ್ಚಿವರೆಲ್ಲ ಎಂಕಲ್ನ ಎಡ್ಡೆ ಪೂರ ಜನರು ಕೆಲವು ಉಳ್ಳ ದಾಳ ಮನ್ಪೇರು ಹಾಕುಜಿ ಕೈ ಬಿಲೇನು ಒಂಜೇಲ ಕೈ ಜೊತೆ ಅಂದಪ್ಪ ಜನಕ್ಕೆ ನಾನು ಎಂಕಲ ಮನಸ್ಸಡಿ ಅವ್ರ ಇಜ್ಜಿ ದಯಪಣಗ ಇತ್ತಕ್ಲ ಮಸ್ತ್ ಜನ ಪಿಲಿತ ವಿಷಯ ಬನ್ನಾಗ ಆತರ ಹಿರಿಯಕಲ ವಿಷಯ ಬನ್ನ ಇರಿಗೆ ಮಸ್ತ್ ಗೌರವ ಕೊಡ್ಬೇಕು ಮಾರ್ಗದರ್ಶಕರ ನಡೀತಿದ್ದು ಗುರುನ ಸ್ಥಾನಡೆ ಮಸ್ತ್ ಜನ ತೂಕ ಅಂದಪ್ಪ ಪೂರ ಬೋಯ್ಟ ಇಂದ ಇತ್ತಲ್ಲ ಗೋರ್ದಾಂಡ ಲಕ್ಕಲು ಬತ್ತೇರು
ಪುತ್ತೂರಲ್ಲಿ ಅಕ್ಕಲು ಪೂರಳಿಪ್ಪೇರು ಎಂಕಿ ಎತ್ತುಗಳು ಅನುಭವ ಉಂಟು ಅವನು ಏನು ಪನ್ಪೆ ಬಕ್ಕೆ ಎನ್ನ ಅಧಿಕ ಪ್ರಸಂಗ ಬಕ್ಕೆ ಇನ್ನನ್ನು ಮಿತಿದಿದೆಯಾ ಅಂತ ಪನ್ಪುಜಿ ಎಂಕಿ ಜನ ಗೊತ್ತುಂಟು ಪಿಲಿತ ವಿಷಯ ಎಂಕ್ ನೆತ್ತ ರಾಜಕೀಯದ ವಿಷಯಗಳು ಅವು ಏನು ಪನ್ಪೆ ಎಂಕ್ ತೆರಿನಾಟು ಅಂತ ಬಕ್ಕ ಬಿಸ್ನೆಸ್ ಬಿಸ್ನೆಸ್ ಐತೊಟ್ಟಿಗೆ ಸರ್ ಅವನಿ ಮಾಸ್ ಲೀಡರ್ ಇರ್ನೊಂಜಿ ಅವನಿ ನಾಯಕತ್ವ ಗುಣ ಪನಾಗ ಯಾನ್ ದಾಯ ನಾಯಕತ್ವ ಗುಣ ಪನ್ನಾಗ ಆ ಸೈಡ್ ಪಿಲಿತ ವಿಚಾರ ಬಂದ ನಾಯಕತ್ವ ಗುಣ ಈ ಸೈಡ್ ಕಾರ್ಪೊರೇಟರ್ ಆದ ಅವಲೊಂಜಿ ನಾಯಕತ್ವ ಗುಣ ಈ ಒಂಜಿ ಹೋರಾಟ ಗಂದು ಪೋಯಾರು ಆ ಒಂಜಿ ಹಿಂದುತ್ವದ ಹೋರಾಟ ಐಕ್ಲು ನಾಯಕತ್ವದ ಗುಣ ಹೌ ನಾಯಕತ್ವದ ಗುಣ ಕಮಲಾಕ್ಷಣ್ಣ ಎಂಕ್ಲು ಕಬಡ್ಡಿ ಬಾರಿ ಅಂದ್ ಸ್ಪೋರ್ಟ್ಸ್ ಕಬಡ್ಡಿ ಕೇಸರಿ ಫ್ರೆಂಡ್ ಸರ್ಕಲ್ ಬಂಡ ಇಂಡಿಯಾಡ್ ಒಂಜಿನ ಪುದಾರಿ ಎಂಕಲ್ನ ಫಸ್ಟ್ ಏಷ್ಯನ್ ಗೇಮ್ ಕಬಡ್ಡಿ ಆನಾಗ ಡಾಕಾಡ್ ಆಯಿನಿ ಅಪ್ಪಗೆ ಎಂಕಲ್ನ ಭಾಸ್ಕರ್ ರೈ ಇಂಡಿಯಾದ ವೈಸ್ ಕ್ಯಾಪ್ಟನ್ ಆತಿ ಇಂಡಿಯಾದ ವೈಸ್ ಕ್ಯಾಪ್ಟನ್ ಆದ್ ಆಗಿ ಪೋಯರ್ ಟಿಕೆಟ್ ಕಾಸಿಜ್ಜಿ 25,000 ಆ ಟೈಮ್ ಏನೋ ಹಿಡಿದು ಕಾಸ್ತಲ್ಲ ಇಜ್ಜಿ ನಾನು ಸೀದಾ ಕರ್ನಾಟಕ ಯಕ್ಷಗಾನ ನಾಟಕ ಸುಭದ ಕೊರಗಪ್ಪನ ನಡಬೋದು ಪಂಡೆ ಒಂಜಿ ಶನಿವಾರದಾನಿ ಒಂಜಿ ಆಟ ಇಂಕ ಮೈದಾನಕ್ಕೆ ಕೊರಡು ಮೈದಾನಕ್ಕೆ ಯಾವಂಡ ಕಾಸ್ತ ಧೈರ್ಯ ಇಜ್ಜಿ ಒಂಡೆ ಕೊರ್ನ ಕಲೆಕ್ಷನ್ ಅನ್ನು ಕೊಡ್ತು ಇಜ್ಜಿ ಇಜ್ಜಿ ಆ ವರ್ಷ ಕಾಣದ ತನಿಯ ಅಂತ ಆಟ ಗೊಪ್ಪೆ ಆಟ 16 ಗಂಟೆ ಬಿಟ್ಟು ನರಮನಿ ಇಜ್ಜಿ ಪಕ್ಕ 1 ಗಂಟೆ ರಾತ್ರಿ 1 ಗಂಟೆ ಅನ್ನಾಗ ಪಿಕ್ಚರ್ ಬಿಟ್ರೆ ಜನ ಜಿಂದ ಜಾಮ್ ಪ್ಯಾಕ್ 25,000 ಕೈಟುಗೋರಿಯ ಪೋಂಬಾರೆ ಬಡ್ಡಿ ಇಂಡಿಯಾದ ನಂಬರ್ 1 ಭಾಸ್ಕರ್ ಇತ್ತೆಲ್ಲ ಸೌತ್ ಇಂಡಿಯಾದ ಕ್ಯಾಪ್ಟನ್ ಆತಿದ್ದೆ ವೈಸ್ ಕ್ಯಾಪ್ಟನ್ ಆತಿದ್ದೆ ಆ ಕಸ್ಟಮ್ಸ್ ಸೂಪರ್ಡೆಂಟ್ ಅಂತ ರಿಟೈರ್ಡ್ ಆಯ್ತು ಎಂಕಲ್ನ ಟೀಮ್ ಭಾರಿ ಮಲ್ಲ ಟೀಮು ಹರೀಶ್ ಪುತ್ರನ್ ಅಸೋನಬ್ಬೆ ಮಾಧವ್ ಕರ್ಕೇರಿ ಪುಷ್ಪರಾಜ್ ಶೆಟ್ಟಿ ಭಾಸ್ಕರ್ ಶೆಟ್ಟಿ ಪೂರ ಹರೀಶೆ ಗರಡಿ ಹರೀಶೆ ಎಂಕಲ್ ಕೇಸರಿ ಬಂಡ ಭಾರಿ ನಂಬರ್ 1 ಇಂಡಿಯಾದ ಎಂಕಲ್ ಪೋಂದಿನ ಜಾಗ ಇಜ್ಜಿ ಇಂಡಿಯಾದ ಪೋಂದಿನ ಜಾಗ ಇಜ್ಜಿ ಇಂದಿರಾ ಗಾಂಧಿ ಮಾಡ್ರ ಅನ್ನಗಲ್ಲ ಬಾಂಬೆಡ್ ಭಾರತೀಯ ಕ್ರೀಡಾ ಮಂದಿರ ಎಂಕಲೆಗ್ ಮ್ಯಾಚ್ ಆದ ಎಂಕಲೆಲ್ಲ ಮಕ್ಕಳಿಗೆಲ್ಲ ಡೆಲ್ಲಿ ಪೊಲೀಸ್ಗಳ ಮ್ಯಾಚ್ ಆದ ಎಂಕಲು ಗಲಾಟೆ ಅದು ಮರದಲ್ಲಿ ಮ್ಯಾಚ್ ದಿಯರು ಮೇಚಿದ್ದಿದ್ಯಾ ಉದಯವಾಣಿ ಪೇಪರ್ ದಾದರ್ಗೆ ಬತ್ತೆ ಎಲ್ಪಿಸ್ಟನ್ ಸ್ಟೇಷನ್ ಬಂದಾಗ ಉದಯವಾಣಿ ದಿಕ್ಕುಜಿ ಗಾಡಿಲೆಗೆ ಬರೋ ತೂಕೊಡೊಂದುಳ್ಳೇರು ರೋಡ್ಲೆಗೆ ಸರ್ದಾಜಿನ ಇಂಚಿನ ಅದು ಇಂದಿರಾ ಗಾಂಧಿ ಶೂಟ್ ಮಾಡಿದ್ದು ಬರ್ತಿರ್ತಿಲ್ಲ ಇಂದಿರಾ ಗಾಂಧಿ ಶೂಟ್ ಬಂದು ಕೆರ್ನಾಡಿ ಮ್ಯಾಚ್ ಟಾಸ್ ಪಾಡ್ನಿ ಮೇಯರ್ ಟ್ರಾಫಿ ಟಾಸ್ ಪಾಡ್ನಾಗ ಗಿಂತೇಳಿ ಪ್ರೈಸ್ ಎಂಕಲಿಗೆ ಪಿರಬರ್ 35 ಜನ ಉಳ್ಳ ಇಂಕ್ಲು ಅವಾಗ ಸದನ್ ರೋಡ್ ಲಕ್ಷ್ಮಣ್ ಶೆಟ್ಟಿ ಡಬ್ಬದ ಬಂಡ ಸಂಗತಿ ಇಂಚ ಎಂಗ್ಲೆ ಊರು ಬೋಡು ಮಾರ್ರೆ ದಾದ ಇಂಚ ಬೋಪ ಮಾರಾಯ ಎಂಕು ಬೋಪ ಗಾಡಿ ಕೊಡ್ತೆ ಪೆಟ್ರೋಲ್ ಡೀಸೆಲ್ ಬಾರ್ದು ಕೊಂಡು ಬಂದಿರು 35 ಜನ ಗಾಡಿ ಕೊಂಡು ಇಂದಿರಾ ಗಾಂಧಿ ಪಟ ಅವು ಕಪ್ಪು ಫ್ಲಾಗ್ ಬತ್ತು ಇಂಚಲ ದುಮ್ಮು ಕುಡ್ಲ ಬತ್ತೆ ಎತ್ತಿ ಬಲ್ಲ ಘಟನೆ ಅವಾಗ ಆತಿನ ಅಂಚಿನ ವಿಚಾರ ಅದೇ ಸರ್ ಬೊಕ್ಕ ಲಾಸ್ಟ್ ಟೈಮ್ ಕ್ಯಾನೋಡ್ ಆಲ್ ಇಂಡಿಯಾ ಮೀಟ್ ಆನಾಗಲ್ಲ ಇಂಕ್ಲು ವಿನ್ನರ್ಸ್ ಆಲ್ ಇಂಡಿಯಾ ಎ ಗ್ರೇಡ್ ಓಕೆ ಮಂಡ್ಯಾಡ್ ಆಲ್ ಇಂಡಿಯಾ ಮೀಟ್ ಆಂಡ್ ಕಬಡ್ಡಿ ಆತ್ಮಾನಂದರಾಮ್ MLA ವಸಂತರಾವ್ ಗೋಲ್ಡ್ ಚೇರ್ಮನ್ DC ಅಕ್ಕಂಗಡು ಮ್ಯಾಚ್ ಭಾರತೀಯ ಕ್ರೀಡಾಂಗಣ ರೈತರ ಕ್ರೀಡಾಂಗಣ ಮ್ಯಾಚ್ ಅಂಚನೆ ಮ್ಯಾಚ್ ಜಲ್ಮಾರ್ ತೂತು ಜಂಕರು 17,000 ಜನ ಪಬ್ಲಿಕ್ ಅಪ್ಪ ಮರಳಿ ಟ್ರಾವೆಲ್ಸ್ ಕುಡ್ಲಾಡಿಜ್ಜಿ ಮರಳಿ ಟ್ರಾವೆಲ್ಸ್ ಮಂಡ್ಯಾಡ್ ಅಕ್ಕ ಫಲ ಸದಾಶಿವನ್ನೇ ರವಿಯನ್ನೇ ಅಕ್ಕಳು ಪೂರ ಎಂಕಲಿಗೆ ಫುಲ್ ಸಪೋರ್ಟ್ ಫುಲ್ ಖರ್ಚು ಹಾಕಲು ಎಂಗ್ ಒಂದ್ ಸೈಡ್ ವಿನ್ ಆಯ ಒಂದ್ ಸೈಡ್ ವಿನ್ ಆದಿ ಗೊತ್ತಾಯ್ತು ಕಬಡ್ಡಿ ಬಾರಿ ಇಂಟ್ರೆಸ್ಟ್ ಅತ್ತೆ ಒಟ್ಟು ಒಂಜಿ ನಾಯಕತ್ವ ಗುಣ ಟೀಮ್ ಸ್ಪಿರಿಟ್ ಇತ್ತಿಲ್ಲ ಅಂಚಂಜಿ ಕಮಲಾಕ್ಷಣ ಪನಗ ಮಾತ್ರ ಬಾರಿ ಬ್ಯಾಂಗ್ಳೂರು ಕಬಡ್ಡಿ ಅಸೋಸಿಯೇಷನ್ ಮೆಂಬರ್ ಈ ಕಬಡ್ಡಿ ಅಸೋಸಿಯೇಷನ್ ಕುಡ್ಲಾಡೆ ಆತಿಜಿ ಕೇಸರಿ ಫ್ರೆಂಡ್ ಸರ್ಕಲ್ ಮಾತ್ರ ಮೆಂಬರ್ ಬ್ಯಾಂಗ್ಳೂರ್ ಸ್ಟೇಟ್ ಅಸೋಸಿಯೇಷನ್ ರತ್ನಾಕರ್ ಪುತ್ರ ನಿತ್ಯರಾರು ಪುರ ಎಂಗಳೊಟ್ಟಿಗೆ ಬಾರಿ
ಇತ್ತೆ ಶೋಷಣೆ ಉಂಟು ಕಮಲಾಕ್ಷಣ ಭಾರಿ ಮೋಕೆ ಜನಕ್ಲೆಗ್ ಅಪಗನೆ ಕೆಲವು ವಿಚಾರಡೆ ಇರ್ನ ಪಿರೋಡೆ ಜನಕ್ಕಲು ಜವನ್ ಇರ್ಬರ ಬರೋಂದೆ ಇತ್ತರು ಅವು ಒಂಜಿ ಮೋಕೆ ಇತ್ತೆ ಮುಟ್ಟಲ ಉಂಡು ನೋಡೋಟ ಒಂಜಿ ವಿಚಾರಡೆ ಈ ಒಂಜಿ ವಿಚಾರ ತುನಾಗ ಸರ್ ದಯಪಣಗ ಅಪಗದ ಪಿಲಿ ಬೊಕ ಇತ್ತದ ಪಿಲಿ ಮಸ್ತ್ ತಂಡಲುಲ್ಲ ಮಸ್ತ್ ಪಿಲಿತ ತಂಡ ಪಿಲಿಕುಲ ಜಾಸ್ತಿ ಆತ ಅಂಚೋಪುರಾಗ ಕಮಲಾಕ್ಷಣ ಎಂಚ ತುಪ್ಪರ್ ಸರ್ ದಾದಾ ಡಿಫರೆನ್ಸ್ ಉಂಡು ಪನ್ಪಾರ ಇತ್ತದ ಪಿಲಿಕ್ಲ ದುಂಬುದ ಪಿಲಿಕ್ಲ ದಾದಾ ಅಂಚಾತನ ಇರ್ನ ಪ್ರಕಾರ ತುನಾಗ ಸರ್ ದುಂಬುದ ಪಿಲಿಗೆ ಒಂಜಿ ಇಂದು ಇತ್ತನು ನೇಮ ಇತ್ತನು ಒಂಜಿ ಈತ್ ಪಿಲಿ ಈತಿಂದು ಇಂಚೆ ವಿಷಯ ಖರ್ಚಿ ಬೋರ್ಚಿ ಇತ್ತ ಅಂತ ಅತ್ತಿ ಇತ್ತ ಒಂಜಿ ಸಟ್ಟು ಬಂದ ಅವು ಸಾಧಾರಣ ಅರ್ಧ ಕುಡ್ಲ ಖರ್ಚು ಮಾಡ್ಬೋದು ಸಟ್ಟು ಒಂಜಿ ಸಟ್ಟಿಡು ಮೋಡಿತ್ತನಾದ ಕಾಸು ಉಂಟು ಖರ್ಚು ಮಾಡ್ಬೋದು ಪಿಲ್ ತಗಲೆಲ್ಲ ಕೊಡ್ಪೇರು ತಾಸು ತಗಲ ಕೊಡ್ಪೇರು ಈ ಪೂರೆಗಳ ರೇಟ್ ಏರ್ಪಾಯಿ ಹಾಕುದು ತಾಸು ತಕ್ಕಲಿಗೆ ಇತ್ತೆ 7,000 ಒಂಜಿ ತಾಸಿಗೆ 7,000 ಸಂಬಳ 1,000 7,000 ಒಂಜಿ ದಿನಕ್ಕೆ ಪಿಲ್ ತಗಲೆಲ್ಲ ಅಂಚೇನೆ ತುಂಬ 1,000 ಇತ್ತು ನಿತ್ಯ 5,000 ಕೊಡ್ಪೇರು ಪಿಲ್ ತಗಲೆಲ್ಲ 5,000 ಕೊಡ್ಪೇರು ಒಂದು ಬಕ ಬೋರ್ಡ್ ಅಕ್ಕಲಿಗೆ ಬೋಡಿನ ವ್ಯವಸ್ಥೆ ಪಡ್ಕೊಂಡು ಖರ್ಚು ಆಚೆ ಉಂಡು ಅಕ್ಕಲಿಗೆ ಎಂಕಲ್ಲಕ್ಕೆ ಖರ್ಚಿಜ್ಜಿ ಖರ್ಚು ಆಚೆ ಉಂಟು ಮಲಮಲ್ಲ ಸಂಘಟನೆ ಪನ್ಪುಡಿ ಅಕ್ರೆ ಕಂಡವಾಡ ಖರ್ಚುಂಟು ಪಂಡ ಜನಕ್ಕೆ ಸಾಂಕೋಡು ಜನಕ್ಕೆ ಸಾಂಕೋಡು ದುಂಬದಕ್ಕೆ ಖಾಲಿ ಕಾಪಿ ಹೊಡೆದು ಬರ್ಪುಣ ಲಿಮಿಟೆಡ್ ಜನಗಳು ಅಡೆಗೆ ಮಾತ್ರ ಮಲ್ಲ ಮಟ್ಟದ ಲಿಮಿಟೆಡ್ 2-3 ಬಸ್ ಬಂತದ್ದು ಬೋಡಿತ್ತು 2-3 ಜಾಕೆಟ್ ನಲ್ತದ ಅಕಲೆ ಮೆರವಣಿಗೆ ಸೇರಿದರು ಎಂಕಲೆಗೆ ಅಂಚತ್ತು ಎಂಕಲೆ ಒಂಚೂರು ಲೇಟ್ ಹಾಕೊಂಡು ಅಂತ ಕಲೆಕ್ಷನ್ ಮಾಡು ಒಳ್ಳೆ ಇರೆಗ್ಲ ಆತುಜೆ ನಮ್ಮ ದೇಪಡ ಮಾತೆಲ್ಲ ಬದಲ ಒಂದು ಎಂಕುಲ್ ಅಂಚಿನ ಬಸ್ ಮಲ್ಪುಗ ಎಂಕುಲ್ ಒಂಜಿ ಇಂಚಿನ ಒಂಜಿ ದಾಲ ಮಲ್ಪುಗ ಬಂದು ಇರೆಗಿದಲ ಮನಸ್ಸಿಗೆ ಬೈ ಜತ ಜವನಿರ್ದಾಲ ಪಂಡಿಜರೆ ಮಂತೊಂದುಲ್ಲ ಬೈದು ಎಂಕಲ್ 60 ನಕಲು ವೆಜ್ಜೆ ನಕಲು ಹಾಕೊಂಡು ಸೇರ್ದು ಎಂಕುಲ್ ಕಲೆಕ್ಷನ್ ಒಂಜಿ ಮನ್ಪುಜಿ ಬದುಕಿನ ಅನಿವಾರ್ಯತೆ ಇತ್ತ ಸಂದರ್ಭ ಆವಡೆ ಟ್ರಕ್ ಮಂತ್ರ ಟ್ರಕ್ ಕುಡ್ಲಾಗ ಎಂಕುಲೇ ಮಂತೀನಿ ಪೂರ ವಿಷಯ ಕಮ್ಮಿ ಕಮ್ಮಿ ಉಬ್ಬರಬಲ್ಲಿ ಪ್ರಥಮವಾದ ಶುರು ಮಾಡಿನ ಕಮ್ಮಿಡಿ ಎಂಕಲ ಕಾಲಿ ಕಿಸೆ ಆಡಲ್ಲ ಆಟೋಮೆಟಿಕ್ ಹಾಕೊಂಡು 100% ಆಟೋಮೆಟಿಕ್ ಹಾಕೊಂಡು ಏನಾದ್ರು ಸಹಾಯ ಮಾಡ್ಬೇಕು ದೇವ್ರ ಮೃದು ಓಡಿಗೆ ಕರೆಕ್ಟ್ ನಿಜ ಒಂದು ಅಪ್ಪೆ ಶಾರದನ ಎದುರುಗು ವೆಂಕಟರಮಣದ ಅಪ್ಪೆ ಶಾರದನ ಎದುರುಗು ಇರ್ನ ಒಂಜಿ ಸೇವೆ ಆ ಸಂದರ್ಭ ಸ್ವಲ್ಪ ಇನ್ನು ವರ್ಷ ಅವನ್ ಬತ್ತ ಮನಗ ತುರ್ತು ಪರಿಸ್ಥಿತಿ ಮಲ್ದಾರೆ ತುರ್ತು ಪರಿಸ್ಥಿತಿ ಮಂತದ ಕೊರೋನಾ ಪಿಲಿ ತುರ್ತು ಪರಿಸ್ಥಿತಿ ಸಂದರ್ಭ ಇಂಚಿತ್ತು ಸರ್ ಪಿಲಿ ತುರ್ತು ಪರಿಸ್ಥಿತಿ ಸಂದರ್ಭ 15 ಎಂಗ್ಲಿಗೆ ತೆಲಿಗೆ ಬರ್ಕೊಂಡು ಪಿಲಿ ಜತ್ತದು ಎಪ್ಪನಗನೆ ಪಿದೈ ಪೊಲೀಸ್ ವ್ಯಾನ್ ಅಂತ ಮುಖ್ಯ ಪ್ರಾಣ ದೇವಸ್ಥಾನ ಉಡುಪುಜೇರು ನಿಮಗೆ ಉಳೈಪೋತಾರೆ ದೇವಸ್ಥಾನ ಜಪ್ಪು ಜೈ ಬುಡ್ತಿಜೇರು ಬಂದಾಗ ಅಪ್ಪ ಆ ಟೈಮಡು ದಾದ ಮನ್ಪುಡಿ ಸೀದಾ ಪೋಯ ಜನಾರ್ದನ್ ಪೂಜಾರ್ನ ಇಲ್ಲಡಿ ಮಸೂದು ಜಾತಿ ಪರ ಸಂಘ ಇಂಚ ಮತ್ತು ಸ್ಟಾಪೈ ಕುಶಲಪ್ಪ ಜೋರು ಮಂತದು ಜೋರು ಬಂತದ ಮಧ್ಯಾಹ್ನ ಆಗ್ತದೆ ಪಿಲಿ ಜಪ್ಪನಾಗ ಪಿಲಿ ಜಪ್ತದೆ ಎಂಕುಲು ವೇಕ್ ಮೋಟರ್ಸ್ ಹಚ್ಚಿದ ಫೋನಾಗ ಆಮೇಲೆ ಜೀಪ್ ಬರ್ತದೆ ಪಿಲಿ ಸೈಕಲ್ ಬಲಿಪುಡಿ ರಿಕ್ಷಾಡ್ ಬಲಿಪುಡಿ ಒಂಜಿ ಮಂಡ ಒಂಜಿ ಕೊಟ್ಟು ಭಾರಿ ಬಂದ ಕೊಡ್ತೇನೆ ಅವ್ರ ಪಿಲಿ ಜೈದ ಮೆರವಣಿಗೆ ಪಿಲಿ ಜೈದ ಮೆರವಣಿಗೆ పోతారు ಮೆರವಣಿಗೆ ಬಂತದ ಶಾರದ ಮಾತದ ಒಟ್ಟಿಗೆ ಮೆರವಣಿಗೆ ಬಂತದ ಬುಡ್ತಿಜಾರ್ 7 ಗಂಟೆದ ಇಜ್ಜಿ ಅವು ಕಷ್ಟ ಇದೆ ಸರ್ ಎಂಚ ಆಂಡ್ ಎಮರ್ಜೆನ್ಸಿ ಟೈಮ್ ಪರ ಮೆರವಣಿಗೆ ನಿಕುಲ್ ಪಿಲಿ ಜಪಡ ಎಮರ್ಜೆನ್ಸಿ ಮೆರವಣಿಗೆ ಪರ್ಮಿಷನ್ ಕೊಡ್ತೇವೆ ಮೆರವಣಿಗೆ ಪರ್ಮಿಷನ್ ಕೊಡ್ತೇವೆ ಪಿಲಿ ನಾಡು ರೋಡ್ ನಲ್ಪೇರು ಕೊಟ್ಬಿಜೇರು ಮೆರವಣಿಗೆ ಪರ್ಮಿಷನ್ ಕೊಡ್ತೇವೆ ಮೆರವಣಿಗೆ ಪರ್ಮಿಷನ್ ಕೊಟ್ಟು ಪಿಲಿ ಮೆರವಣಿಗೆ ಬರ್ಪಿಜೇರು ಗೊತ್ತಾಯ್ತು ಎಮರ್ಜೆನ್ಸಿ ಪಿಲಿ ಜಬರ್ದಸ್ತಿ ಬಂತದ ಓಕೆ ಐಟು ಉಂತ ಬಂದ ವಿಷಯ ಪಿಲಿ ಪಂಡ ಸೇವೆ ಆ ದೇವರ ಎದುರು ಅವು ಸೇವೆ ವಿಚಾರ ಆತೆ ಬೊಕ್ಕೊಂಜಿ ಸರ್ ಈ ಒಂಜಿ ವಿಚಾರ ಪಿಲಿ ಪಂಡಗ ನಮ್ಮ ಮುಲ್ಪ ಕುಡ್ಲಾಡ್ ಅವೊಂಜಿ ನರ್ತನ ಶೈಲಿ ಅತ್ತು ಅದು ಕೇವಲ ಪಿಲಿ ಪಂಡಗ ಪಿಲಿ ನಲಿಕೆ ಪನ್ಪುನಂಚಿನ ವಿಚಾರ ಅತ್ತು ಪಿಲಿ ನೃತ್ಯ ಮಾತ್ರ ಅತ್ತ ಒಂಜಿ ದೈವಿ ಶಕ್ತಿ ಉಂಟು ಪನ್ಪೇರೆ ದಮನಗ ಜೋಕುಲಾಜಿ ಪನಗ ಅಪ್ಪೆ ಪರಕೆ ಪನ್ಪುನಂಚಿನ ವಿಚಾರ ಜೋಕುಲ ಆಂಡು ಪನಗ ಯಾನ ಬಾಲಿನ ಪಿಲಿನಲ್ಲಿ ಪನ್ಪುನಂಚಿನ ವಿಚಾರ ಅತ್ರ ಆ ಬಾಲೆಗೆ ಒಂಜಿ ಕೈಕಾರು ಸರಿ ಇಜ್ಜಿ ಪನ್ನಗ ಅಂಗ ಉನ್ನತೆ ಉಂಡು ಪನ್ನಗ ಅಂಗ ಸರಿ ಆಂಡು ಪನ್ನಗ ಪಿಲಿನಲ್ಲಿ ಪನ್ಪುನಂಚಿನ ವಿಚಾರ ಅಂಚಿನ ನಿದರ್ಶನ ಆತಿನಂಚಿನ ನಮ್ಮ ಒಂಜಿ ಮಣ್ಣದ ಸತ್ವ ನಮ್ಮ ಈ ತುಳುನಾಡು ದಾದ ಪನ್ಪರ್ ಸರ್ ಆ ತತ್ವ ಮಣ್ಣದ ತತ್ವ ಉಂಡು
ಯಾನ್ ಬಂಡತೆ ಸಿಡುಬು ರೋಗ ಇಡೀ ಊರು ಹರಡೊಂದು ಬಂದಾಗ ಎಂಗಳು ದೇವರಿಗೆ ಪರಕೆ ಬಂಟ ಶಾರದಾ ದೇವಿಗೆ ಪರಕೆ ಬಂದದ್ದು ಅವನು ನಿವಾರಣೆ ಆಗ್ತಾನೆ ಅಂಚನೆ ಕೆಲವು ಜೋಕ್ಲೆಗಳ ಕೆಲವು ಮಕ್ಕಳಿಗೆಲ್ಲ ಒಂಜಿ ಇಂಚಿನ ಕಷ್ಟ ಬಂದಾಗ ಅಪ್ಪನ ಅಮ್ಮನ ಪರಕೆ ಬಂದ್ಪೇರು ನಾನು ಹಿಂಗೆ ಪಿಲಿ ಗುಬ್ಬಾವ ಪಿಲಿ ಬಾಡುವ ಪರಕೆ ಬಂದ್ಪೇರು ಆ ರೂಪ ಆ ಒಂದು ಹೋಗ್ಕೊಂಡು ನಿಜ ನಿಜ ನಿಜವಾದ ಪರಕೆ ಹಾಕ್ತೀನಿ ಈ ರೋಗ ದೇವಿ ಪೂರ್ಣ ಸೋಡಿ ಸಿಡುಬು ಅವು ಭಾರಿ ಒಂಜಿ ಟೈಮ್ ಎಂಗ್ಲು ಇಲ್ಲ ಪುನಃ ಇತ್ತು ಐತ ಪರಕೇಡು ಪಿಲಿ ಜಾಸ್ತಿ ಒಂದು ಪಿಲಿ ಒಂದು ದೇವಿನ ರೂಪ ಅವನ ಪಿಲಿ ಪಿಲಿತ ರೂಪಡೆ ಸೇವೆ ಅಂತ ಬರ್ತೀನಿ ಅಂದ್ ಪಿಲಿ ಪಾಂಡ ಪನಕ ದೇವಿ ನಮ್ಮ ಪಿಗಿಲ್ಡಿ ಊರು ತಿರ್ಗಾಯಿಲ್ಲ ಆ ಒಂಜಿ ಭಾವನೆ ರಡ್ಡು ಪಾತ್ರ ನೆಚ್ಚಿದೆ ಪನಕ ಪಿಲಿಕ ದೈವಿ ಶಕ್ತಿ ಉಂಡು ಅದೇ ಆ ಒಂಜಿ ವಿಚಾರಕ್ಕೆ ನೋಡಿ ಸರ್ ಪಿಲಿ ಪಾಡ್ನಾಗ ಈ ದುಂಬುಡು ದಿಂಚಲ ನಿಕುಲ್ ಮಾತ ಕುಟುಂಬಸ್ಥರ ಅದು ಪಡೊಂಜಿ ಶ್ರದ್ಧಾ ಭಕ್ತಿಡ್ ಸಾಂಪ್ರದಾಯಿಕ ಬದ್ಧವಾದ ಪಿಲಿ ಪಾಡು ನಿತ್ತೀನಿ ಅವು ಎಂಚ ಐಕದಲ್ಲಿ ವೃತ್ತಾಚರಣೆ ಮಲ್ತೊಂತಾರ ನಿಕುಲು ಎಂಚ ಎಂಕಲ್ನ ಪಿಲಿ ಪಾಡಿನ ರಂಗು ಉಂಟುನಾಗ ಸುರುಟು ಗಣಪತಿ ದೇವರ ಉಂಡು ಗಣಪತಿಗೆ ಪೂಜೆ ಆಯ್ತು ಸುರುಟು ಗಣಪತಿ ಪೂಜೆ ಆಯ್ತು ಎಂಕಲ್ ಪ್ರಾರ್ಥನೆ ಮಂತದ್ದು ಎಂಕಲ್ನೊಟ್ಟಿಗೆ ಇತ್ತಿನಕ್ಲೇನು ಪೂರ ಲೋಬನ ಬಾಯ್ರೆ ಲೋಬನ ಬರ್ತಾರೆ ಈ ಪಿರಿತ ಸಾಹಿತ್ಯ ದೀಪ ಮಂಡೆ ಟೊಪ್ಪಿ ಊರದಿ ಐಕ್ ಲೋಬನ ಬರ್ತದೆ ಎಂಗಳು ಎರಡು ಪಾತ್ಯರ ಎಡ್ಡೆ ಪ್ರಯಾದಕ್ಕಲ್ಲ ಅವಡಿ ಎರಡು ಎಡ್ಡೆ ಪಾತ್ಯರ ಬಂದದ್ದು ಬೀಲಿ ಜಪ್ಪಂಡು ಪೈಂಟ್ ಗುಂತುಣಿ ಪೈಂಟ್ ಗುಂತುಣಿ ಗೊತ್ತೈತಿ ಅಕ್ಕ ಅಂಚದಾಳಜ್ಜಿ ಎಂಕಲಿಗೆ ಇಂಚನ ಆಜುಬಾಜು ಗಲ್ಲಿದ ದೈವರುಳ್ಳೇರು ಅಕ್ಲಿನ ತುಂಬದೀದು ಮುಖ್ಯ ಪ್ರಾಣ ಗುಳಿಗಜ್ಜನ ಎಂಗಲ್ನ ಕಲ್ಲುಟ್ಟಿ ಅಪ್ಪನ ಅಕ್ಲಿನ ತುಂಬದೀದು ಎಂಕಲು ಪಿಲಿ ಪಾಡ್ರೆ ಗಣಪತಿಗೆ ಪೂಜೆ ಲೋಬಲ್ ಬರ್ತಂದ್ರೆ ಪ್ರಥಮ ಪೂಜೆ ಗಣಪತಿ ಅದೇ ಆ ಒಂಜಿ ವಿಚಾರ ತುನಾಗ ಇತ್ತ ಸಂಪ್ರದಾಯಬದ್ಧವಾದ ಓಲ್ಲ ಇರು ಆ ಒಂಜಿ ವಿಚಾರನ ಬ್ರೇಕ್ ಮಲ್ಪರ ವಿಚಾರ ಅವು ಅಂಚನೆ ಆವಡು ಬಂದ ವಿಚಾರಣ ಐತೊಟ್ಟಿಗೆ ಇತ್ತದ ಕಾಲಘಟ್ಟದ ಪಿಲಿ ಪನಗ ಫ್ಯಾಷನ್ ಅವನುಂಡು ವೃತ್ತಾಚರಣೆ ಆ ಒಂದು ಪುರ ಇತ್ತ ಮಸ್ತ್ ಜನ ಏರ್ಲ ದಾಲ ಮತ್ತೊಂದು ಇಜ್ಜೇರು ದಾಲ ಮನ್ಪರ ಸರ್ ಆ ಒಂಜಿ ವಿಚಾರ ಓಲ್ಲ ಇಂಚಲ ಆಪಣ ಒಂಜಿ ದಿನಕ್ಕೆ ಈ ನಮ್ಮ ಪಿಲಿ ಏತು ಒಂಜಿ ದಿನಕ್ಕೆ ಎರಡು ದಿನ ಒಂಜೇ ದಿನ ದುಂಬು ಎರಡು ದಿನ ಬಂತ ಇತ್ತ ಎಂಗ್ಲಿಗೆ ಈ ಖರ್ಚಿಡ್ ಅಸಲ ಪೂಜೆ ಒಂಜೇ ದಿನ ಅಪ್ಪನ ವಿಜಯದಶಮಿ ಪಾಡ್ನೆ 25ಕ್ಕೆ ಮಾಡುವ 24 ರಾತ್ರಿ ರಂಗು ಅಂತ 25ಕ್ಕೆ ಪಿಲಿ ಜಪ್ಪುವ ದುಂಬು ಎರಡು ದಿನ ಇತ್ತು ದುಮ್ಮು ಬಹುಶಃ ಮಸ್ತ್ ಕೆಲವು ಜನ ಒಂಜಿ 4 ದಿನ 5 ದಿನ ಪಿಲಿ ಪಾಡ್ನ ನಾವು 5 ದಿನ ಪಾಡ್ದಿದ್ವಿ ಹೆಂಗೆಲ್ಲ ಉದಾಹರಣೆ ಆದ ಮೂಲೆ ತಿರ್ತದ ಬೋನ್ಸ್ ಸೀಟದ ರಘುನಾಥ್ ಶೆಟ್ಟಿ ಒಂದು ಅಕಲ 5 ದಿನದ ಪಿಲಿ ಅಂದು ಅಂಚಿನ ಕೆಲವೊಂದು ಪೂಜೆ ಅಂತ ಪಿಲಿ ಇತ್ತು ಇತ್ತ ಮಾತ್ರ ಶಾರ್ಟ್ ಆತಂದು ಪೂರ ಶಾರ್ಟ್ ಆತಂದು ಬರಿ ಕಷ್ಟ ಅಂಚೆ ಇತ್ತು ಐನ ದಿನ ಎಂಕುಲ್ಲ ತೂತಿನ ನೆನಪು ಅಂಚಿನ ಒಂಜಿ ಕಾಲಘಟ್ಟ 3 ದಿನ 4 ದಿನ ರಾತ್ರಿ ಬರ್ತದೆ ಗ್ಯಾಸ್ ಲೈಟ್ ಬರ್ತದೆ ಚಾಲೆಂಡ್ಗೆ ಪುಡಿ ಕರೆಕ್ಟ್ ಗ್ಯಾಸ್ ಲೈಟ್ ಗ್ಯಾಸ್ ಲೈಟ್ ಅಪ್ಪ ಅವು ಘಟನೆ ಇಂಚು ಉಂಟು ಸರ್ ಅಂಚಿನ ಒಂಜಿ ಘಟನೆ ಗ್ಯಾಸ್ ಲೈಟ್ ಪತ್ತೊಂದು ಬೋದು ನಿಕುಲು ಇಲ್ಲೆಡೆ ಪುರ ಪೋಪಿನಿ ರಾತ್ರ ಪುರ ಬಂದಾಗ ಎಂಕು ಒಂಜಿ ಕಾಲಘಟ್ಟ ತೂತಿ ನಾಕುಲು ಎಂಕುಲ ಅವೆನ್ ಇತ್ತು ತುಯಾರ ತಿಕ್ಕುಜಿ ಗ್ಯಾಸ್ ಲೈಟ್ ಪತ್ತೊಂದು ಬೋದು ಆ ಟೈಮ್ ಬಲ್ಪ್ ಕಮ್ಮಿ ಇತ್ತ ಪೂರ ಕೊಡ್ಲ ಬಲ್ಪ್ ಗ್ಯಾಸ್ ಲೈಟ್ ರೆಡ್ ಎಂಕುಲ್ಲ ಗೊತ್ತಂದು ಹೋಗುಂತ ಮೂಜೆಟ್ಟ ಬರಂತ ಲೈಟ್ ಈ ಸೈಡ್ ಒಂಜಿ ನಟ್ಟು ಮೂಜಿ ಚಟ್ಟಿ ಅವನು ತುಂಬೊಂದು ರೆಡ್ ಸಟ್ಟು ತುಂಬೊಂದು ಗ್ಯಾಸ್ ಲೈಟ್ ನಲ್ಪರೆ ಲೈಟ್ ಅವು ಪ್ರಕಾಶ ಆ ಲೈಟ್ ಇದು ಅವಳೆ ಪಿಲಿ ಲೈಟ್ ಅವಳೆ ಪಿಲಿ ರಾತ್ರಿ ಓಕೆ ಇಂಚ ಪುರ ನಲ್ಪ ಅಂತೆ ರಾತ್ರಿ ಬರ್ತದೆ ಅದೇ ಲೈಟ್ ಗ್ಯಾಸ್ ಲೈಟ್ ಬೋರ್ಡೆ ಗ್ಯಾಸ್ ಲೈಟ್ ಇತ್ತೆ ಗ್ಯಾಸ್ ಲೈಟ್ ಅವಶ್ಯಕತೆ ಸ್ವಲ್ಪ ಲೈಟ್ ಉಂಟು ಮಾತ್ರ ಗ್ಯಾಸ್ ಲೈಟ್ ಬೋರ್ಡೆ ಕರೆಕ್ಟ್ ಗ್ಯಾಸ್ ಲೈಟ್ ರಾತ್ರಿ ಗಂಟೆ ಜನ ತುಂಬರೆ ಆಗೊಂಜಿ ಸಂಬಳ ತುಂಬರೆ ಬಾರಿ ಪರ್ಮನೆಂಟ್ ಗ್ಯಾಸ್ ಲೈಟ್ ತಗೊಳ್ಳಿರಿ ಬಾರಿ ಪೊರ್ಲು ಮಾತ್ರ ಸರ್ ಡಾಪನಾಗ ಎಂಕುಲ್ ತೂತ ಇದ್ದೇನೆ ಎಂಕಲ್ನ ಕಾಲಘಟ್ಟದ ಉಂಡು ಅಪ್ಪ ಒಂಚೂರು ಮಾಜೊಂದು ಬರೋದು ಉಂಟು ಈ ಗ್ಯಾಸ್ ಲೈಟ್ ಒಂಜಿ ಯುಗ ಅಂದ ಇತ್ತೆ ಇಜ್ಜೆ ಇತ್ತೆ ಜೋಕ್ಲಿಗೆ ಏರೆಗ್ಲ ಗೊತ್ತುಜಿ ಗ್ಯಾಸ್ ಲೈಟ್ ಬರ್ದು ಪಿಲಿನಲ್ಲಿ ಒಂಜಿ ಎಮೋಷನ್ ನಾವು ಒಂಜಿ ಒಂಜಿ ಭಾವನೆ ಎಂಚೊಂಡು ಬಂದು ಜನ ಗೊತ್ತು ತೂತಿನ ಹಾಕಲು ಒಂಜಿ ಮೆಮೊರಿ ಪೂರ ರಿಕಾಲ್ ಆಗ್ತದೆ ಐತೊಟ್ಟಿಗೆ ಮಾತ್ರೆಗಳು ಒಂಜಿ ಆಸೆ ನಮ್ಮ ಕಮಲಾಕ್ಷಣನ ಪಿರ ಪಿಲಿತಲ ಕತುವೋಡು ಎಂಕುಲು ಎಲ್ಪತ್ತ 3 ವರ್ಷ ಸರ್ ಇರೆಗೆ ಅವು ಬಾರಿ ಪೆರ್ಮದ ವಿಚಾರ ಈ ಸಂದರ್ಭ ನಮ್ಮ ಒಂಜಿ ಸಂಸ್ಕೃತಿ ಆಚಾರ ವಿಚಾರ ಪಿಲಿನ ಒರಿಪ ಒಂದುಲ್ಲಾರು ನಮ್ಮ ಏಪ ಕಮಲಾಕ್ಷಣ್ಯರಿಂದ ನಮ್ಮ ಪಿಲಿತಲ ಪಿಲಿತ ಮೋನ ತೋಡ ಕೈಕಾರ್ ಸುಖ ದಿಕ್ಕಿದ್ದು ಬದುಕಿದ್ದು ಒಳ್ಳ ನೂತನ ವರ್ಷ ಹೆಂಗ ಪಿಲಿ ಹಾಕೊಂಡು ನೂತನ ವರ್ಷ 95 ನೂತನ ವರ್ಷ ಪಿಲಿ 100% ಪಿಲಿ ಪಾಡುವ ಸೂಪರ್ 5 ವರ್ಷ ಪುನಃ ಬಾಕಿ ಬದುಕು ತೋರಿ 100% ಪಿಲಿ ಪಾಡುವೆ ಸೂಪರ್ ಆಪುಂಡ್ ಸರ್ ಅಪ್ಪ ಶಾರದನ ಅನುಗ್ರಹ ಉಂಟು
ನಿಜವಾದ್ಲ ದಯಪಣ್ಣಗ ಈ ರೀತಿ ಸೇವೆ ಮಾಡ್ದಾರ ಪನ್ನಗ ಅಪ್ಪೆ ಕೈ ಬುಡ್ಪುಜಿರ ನಂಬಿಕೆ ಎಂಕುಲು ಉಂಡು ಮಾತರೆಗಳು ನಾವು ಒಂಜಿ ವಿಚಾರ ನಂಜ ನೂತನ ವರ್ಷ ಆಪುನು ಏಪನ ಇತ್ತ 95 ವರ್ಷ ಆಂಡ್ ಕೇಸರಿ ಫ್ರೆಂಡ್ಸ್ ಬಜ್ಲಕೇರಿದ ಒಂದು ಏಪ 100 ವರ್ಷ ಆಪುನ 5 ವರ್ಷ ಬಾಕಿ ಆನಿ ಪಿಲಿ ಪಾಡುವಾರ್ ಓಕೆ ಆಪುಂಡು ಸರ್ ಬಿಲಿ ಪಾಡು ಐದು ಬುಕ್ಕ ನಮ್ಮ ಇಂಚಿನ ಕುಲೊಂದು ಯಾಲ ಬದಲು ಇಂಟರ್ವ್ಯೂ ಮಲ್ಪೊಡಿ ನೋಡೋಟ ಒಂಜಿ ವಿಚಾರಡ್ ಕಾತೊಂದು ಲೆಂಕು ಮಾತಾಡಲ್ಲ ದಯಪಣಗ ನಮ್ಮ ಕಮಲಾಕ್ಷಣ್ಣೆ ಈ ಪಿಲಿತ ವಿಚಾರಡ್ ಲೆಜೆಂಡ್ ಇಂದ ಪರಲಿ ದಂತಕತೆ ನೋಡೋಟು ದಯಪಣಗ 95 ವರ್ಷ ಬರೋಬ್ಬರಿ 95 ವರ್ಷದಿಂದ ಈ ಪಿಲಿತ ತಂಡ ಮೊಲ್ತೊಂದುಲೆರ ಆಯ್ತು ಒಟ್ಟಿಗೆ ಪ್ರಥಮವಾದ ನಮ್ಮ ತುಳುನಾಡು ಪಿಲಿತ ತಂಡ ಜಪುಡಾಯಿನ ಅಂಚಿನಾರು ದಾಯಪನಗಾರನ ಕುಟುಂಬ ದಾಯಪನಗಾರನ ಪಪ್ಪ ಬಿ ಕೃಷ್ಣಪ್ಪಣ್ಣೆ ಆರು ಶುರುಮಾಲ್ದಿನ ಅಂಚಿನ ಒಂಜಿ ಪಿಲಿತ ತಂಡ ಆಯ್ತೊಟ್ಟಿಗೆ ಇಡೀ ಕುಟುಂಬನೇ ಒಂಜಿ 30 ಜನಲ ಕುಟುಂಬದ ತಿಕ್ಕುವೇರು ಅಕುಲ್ಲ ಪಿಲಿ ಪಾಡುವೇರು ಆಯ್ತೊಟ್ಟಿಗೆ ಪ್ರಥಮವಾದ ಪೀತ ನಮ್ಮ ತೂಂದುಲ್ಲ ಟ್ಯಾಬ್ಲೆಟ್ ನಲ್ತೊಂದು ಪುಂಡು ಆ ಟ್ಯಾಬ್ಲೆಟ್ ಕಾನ್ಸೆಪ್ಟ್ ಕಂತಿನಾರೆ ಸುರುಕಾದ ನಮ್ಮ ಕಮಲಾಕ್ಷಣ್ಣ ಸರ್ ಆಯ್ತೊಟ್ಟಿಗೆ ಮಸ್ತ್ ಜನ ಐತ ಪಿಲಿತ ತಂಡ ಮಂತೊಂದುಲೇರು ಪಿಲಿ ಗೊಬ್ಬ ಒಂದುಲ್ಲೇರು ಪನ್ನಗ ಅಕ್ಲೆಗ್ ಸ್ಫೂರ್ತಿ ಅಕ್ಲೆಗ್ ಮಾರ್ಗದರ್ಶಕರಾದ ಅಕ್ಲೆಗ್ ಗುರು ಆದು ಪುನಾರು ನಮ್ಮ ಕಮಲಾಕ್ಷಣ್ಣ ಸರ್ ಅಂಚೆ ನವರಾತ್ರಿಯ ಸಂದರ್ಭ ಬಿಸಿ ಶೆಡ್ಯೂಲ್ಡ್ ಎಂಕಲೊಟ್ಟಿಗೆ ಪಾತ್ರ ತಿಕ್ಕದೇರು ಅವು ಖುಷಿತ ವಿಚಾರ ಆಯ್ತೊಟ್ಟಿಗೆ ನನ್ನಾರೇನಿ ಏಪ ನಮ್ಮ ಪಿಲಿತಲಕ ತುಯರ ತಿಕ್ಕುನಿ ಪಿಲಿತ ರಂಗ್ ಪಾಡ್ದು ಏಪಾರ ಪಿಲಿತಲಕ ನಲಿಪುನಿ ಪಿಲಿತಲಕ ನಲಿಪು ಇತ್ತಲ್ಲ ನಮ್ಮ ಮಸ್ತ್ ಕಾರ್ಯಕ್ರಮ ಅವು ಖುಷಿತ ವಿಚಾರ ಪೆರ್ಮೆದ ವಿಚಾರ ಆಯ್ತಾ ಒಟ್ಟಿಗೆ ಆರ್ ಏಪ ಪಿಲಿತಲಕ ರಂಗ್ ಪಾಡ್ದ ನಲಿಪುರು ಪನ್ನಗ ನೂತನ ವರ್ಷ ಆನಗ ಪನ್ನಗ ಕೇಸರಿ ಫ್ರೆಂಡ್ಸ್ ಬಜ್ಲಕೇರಿ ಐಕ್ ನೂತನ ವರ್ಷ ಆಪುಂಡು ಪನ್ನಗ 5 ವರ್ಷ ನನ್ನ ಬಾಕಿ ಇಪ್ಪುನು ಅಪಗ ಆರ್ಲ ಪಿಲಿತಲಕನೆ ರಂಗ್ ಪಾಡ್ದು ಪಿಲಿ ನಲಿಪು ನಂಚಿನ ಯೋಗ ಭಾಗ್ಯ ನಮ್ಮ ಮಾತಿರಲ್ಲ ಕಣ್ಣಿಗೆ ತಿಕ್ಕಾಡು ಪಂದು ಎಂಕಲ ಒಂಜಿ ಆಶಯ ಆಯ್ತಾ ಅಂಚ ಒಂಜಿ ವಿಚಾರ ಪುನಗ ಇತ್ತ ನವರಾತ್ರಿಯ ಸಂದರ್ಭ ಸರ್ ಮಾತೆರೆಗ್ಲ ಪಿರಿತ ವಿಚಾರಡ್ ನಮ್ಮ ಕಮಲಾಕ್ಷಣ್ಣ ಒಂಜಿ ವಿಚಾರ ಪನಡು ಜನಕ್ಲೆಗ್ ಒಂಜಿ ಸಂದೇಶ ಕೊರಡು ಪನ್ನಗ ದಾದ ಪನ್ಪರ್ ಸರ್ ಈ ದಸರಾ ಮನೋತ್ಸವ ದಸರಾದ ಪಿಲಿಗೊಬ್ಬುಗು ಈ ದಸರಾದ ಅಪ್ಪನ ಪ್ರತಿಯೊಂದು ಸಂಸ್ಕೃತಿ ಕಾರ್ಯಕ್ರಮಗಳ ಪ್ರತಿ ವರ್ಷದ ನಿಟ್ಟು ವಿಜೃಂಭಣೆಯಿಂದ ಆವತ್ತು ಪೋಡು ಏನೋ ಗ್ರೂಪ್ ಆವಡು ಏನೋ ತಂಡ ಆವಡು ಪೊರ್ಲುಡು ಶಿಸ್ತು ಬದ್ಧವಾದ ಆವಡು ಎಂಗಳಿಗೆ ಮನಸ್ಸು ಒಂಜಿ ಎಂದು ಪೊರ್ಲುಡು ಆವಡು ಪೊರ್ಲು ನಡ್ತಂದು ಪೋಡು ಬಗ್ಗೆ ಏನೆಗಳ ಒಂಜಿ ದಾವ ಒಂಜಿ ಆವಂದ್ರೆ ಲೆಕ್ಕ ಆ ದೇವರ ಎಂಗಳಿಗೆ ಶಾರದಾಂಬ ಎಂಗಳಿಗೆ ಕೊರಡು ಆತೆ ಎಂಗಳು ದೇವರ ನಡ್ತಂದು ಪುಡಿ ಏನೆಗಳ ಪಿಲಿತ ಗುಬ್ಬದಕ್ಲಿಲ್ಲ ಪಿಲಿತ ಸಂಘಟನೆಗಳ ಪಿಲಿ ಮಡ್ಪೋನಕ್ಲಿಲ್ಲ ಆಯ್ತು ಪಾಡ್ನಕ್ಲಿಲ್ಲ ಆಯ್ತಾ ಬಟ್ಟಿಗೆ ಎಂಗಳು ಸೇರ್ನಕ್ಲಿಲ್ಲ ತಾಸದಕ್ಲಿಲ್ಲ ಪೂರದಿಲ್ಲ ಎಂಗಳು ಪ್ರಾರ್ಥನೆ ಮಾಡ್ಬಿಟ್ಟು ಸಾಲ ತೊಂದರೆ ಅಂದ್ರೆ ಪೊರ್ಲುಡ ಆವಡು ಸೂಪರ್ ಸೂಪರ್ ಬಾರಿ ಪೊರ್ಲುದ ಪಾತ್ರ ಅಂಡ್ ಬಾರಿ ಖುಷಿ ಅನ್ಸರ್ ಇಡ ಪಾತ್ರ ದೆಪಣಗ ವೆರಿ ಸ್ಟ್ರೇಟ್ ಫಾರ್ವರ್ಡ್ ನೆಕಡ್ ಪಲ್ಲಕ್ಕನೆ ಒಂಜತ್ತೊಂಜಿ ಕಾಲಘಟ್ಟಡ್ ನಮ್ಮ ತುಳುನಾಡು ನಮ್ಮ ಕುಡ್ಲಡ್ ಬಜ್ಲಕೇರಿ ಪನ್ಪನಂಚಿನ ಒಂಜಿ ಕೇರಿ ಆ ಒಂಜಿ ಜಾಗ ಮಸ್ತ್ ವಿಚಾರ ದೆಪಣಗ ನಮ್ಮ ಮುಲ್ಪ ತಂಡಗಾರಿಕೆ ಉಪನಂಚಿನ ಸಂದರ್ಭಡ್ ಬಜ್ಲಕೇರಿ ಪನ್ಪನಂಚಿನ ಒಂಜಿ ಊರುಲ ಆ ಒಂಜಿ ಜಾಗೆಲ ಆ ಒಂಜಿ ಕೇರಿಲ ಆಯ್ತು ಒಟ್ಟಿಗೆ ಉಪನಂಚಿನ ಕಮಲಾಕ್ಷಣ್ಣೆ ಪಿಲಿ ಪನ್ಪನ ವಿಚಾರಡ್ ಅರ್ನಪುದರ್ ಆ ಒಂಜಿ ಕೇರಿ ಬನ್ನಗ ಐಟ್ ಅರ್ನಪುದರ್ ಕಬಡ್ಡಿ ಪನ್ನಗ ಐಟ್ ಅರ್ನಪುದರ್ ಅವೇ ರಾಜಕೀಯ ಪನಗ ಐಟ್ ಅರ್ನಪುದರ್ ಪನಗ ಮಾತ ಒಂಜಿ ಕ್ಷೇತ್ರಡ್ಲ ಬಾರಿ ಮಲ್ಲ ಮಟ್ಟಡ್ ಪಿಲಿತಲಕನೆ ಬದುಕಿನಂಚಿನ ವ್ಯಕ್ತಿ ಐತೊಟ್ಟಿಗೆ ನಮ್ಮ ತುಳುನಾಡದ ಮಣ್ಣದ ಸತ್ವ ಈ ಪಿಲಿನಲಿಕೆ ಆ ಪಿಲಿನಲಿಕೆನ್ 95 ವರ್ಷದಿಂದ ಶ್ರದ್ಧಾ ಭಕ್ತಿಡ್ ದೈವೀ ಶಕ್ತಿದ ರೂಪದ ಆರಾಧನೆ ಮಲ್ಪನಂಚಿನ ವ್ಯಕ್ತಿ ಅಕಲ್ನ ಇಡೀ ಕುಟುಂಬ ನಿಜವಾಗ್ಲ ಈ ಸಂದರ್ಭ ನಮ್ಮ ತುಳುನಾಡದ ಜವನಿಯರು ಮಸ್ತ್ ವಿಚಾರ ಗೊತ್ತುಜಿ ಮಸ್ತ್ ವಿಚಾರ ತಿರುವಿನಂಚಿನ ಎಂಕ್ಲೆಗ್ ಅವಕಾಶ ತಿಕ್ಕಂಡು ಐತೊಟ್ಟಿಗೆ ವೆರಿ ಸ್ಟ್ರೇಟ್ ಫಾರ್ವರ್ಡ್ ಹಾನೆಸ್ಟ್ಲಿ ಅಂಪನೊಂದುಲ್ಲ ಅಡ್ಡು ಪಾತ್ರ ಜಿಂಗ್ ಭಾರಿ ಖುಷಿ ಅನ್ಸರ್ ಇಡ ಪಾತ್ರದ ಮಸ್ತ್ ವಿಚಾರ ತೆರಿವಿನಂಚಿನ ಒಟ್ಟಿಗೆ ಇರ್ನ ಪಾತ್ರ ವೆರಿ ಸ್ಟ್ರೇಟ್ ಫಾರ್ವರ್ಡ್ ಬಾರಿ ಪನ್ನಾಗ ಒಂಜಿ ಒವ್ವೇ ರೀತಿ ನಿಷ್ಕಲ್ಮಶವಾಯಿನಂಚಿನ ಒಂಜಿ ಮನಸ್ಸು ಪ್ರಾಮಾಣಿಕವಾಯಿನಂಚಿನ ವ್ಯಕ್ತಿ ನೋಡೋಟ್ ಮಸ್ಜಿನ ಪಂದಿರ ಸೀದಾ ಕಮಲಾಕ್ಷಣ್ಣೆ ಇಂಚಿನ ಮಸ್ಜಿನ ಪಂದಿತ್ತಿನ ಕೇಂದಿತ್ತಾನೆ ಅಂಡ್ ಎಂಕಿನಿ ಸ್ವತಃ ಅನುಭವ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಖುಷಿ ಅಂಡ್ ಸರ್ ಇಡ ಪಾತ್ರ ಸೊಲ್ಮೇಲು ಅಂಡ್ ಅಂಚನೆ ಇರ್ ಪಲ್ಲಕನೆ 100 ವರ್ಷ ಆನಾಗ ಇರ್ ಪಿಲಿ ಪಾಡೋಡು ಆಯ್ತ ಬೊಕ್ಕಗ್ಲ ಇರ್ ಪಿಲಿ ಪಾಡೋಡು ಆಯ್ತ ಬೊಕ್ಕಗ್ಲ ಇರಗ ಆಯುರ್ ಆರೋಗ್ಯ ಮಾತ ಕೊರಡು ಕೈಕಾರ್ ಸುಖ ಕೊರಡು ದೇವರು ಅಪ್ಪೆ ಶಾರದೆ ಪಂದಿಕೆ ಅನ್ನೋದೆಲ್ಲ ಬಾರಿ ಖುಷಿ ಅನ್ಸರ್ ಇಡ ಪಾತ್ರ ಓಕೆ ಸೊಲ್ಮೇಲೆ ಸರ್ ಇವ್ನ ಒಂದು ಅಗಾಧ ಪ್ರಮಾಣ ಅಂಚಿನ ಕೊಡುಗೆ ನಮ್ಮ ತುಳುನಾಡದ ಪಿಲಿನರಿಕೆಗೊಂಡು ಲಾತ್ ಎಡ್ಡಾವಡ ಪಂದಿಕೆ ಅನ್ನೋದಿಲ್ಲ ಒಂದು ನಮ್ಮ ಬಜ್ಲಕೇರಿ ಕಮಲಾಕ್ಷಣ್ಣ ಮಸ್ತ್ ವಿಚಾರ ದಯಬನ್ನಾಗ ಈ ವ್ಯಕ್ತಿ ಪಿಲಿತ ವಿಚಾರಡ ಆದುಪ್ಪಡು ರಾಜಕೀಯ ವಿಚಾರ ಆದುಪ್ಪಡು ಎನಕಡೆ ಪಲ್ನಕನೆ ಒಂಜಿ ಕಾಲಘಟ್ಟಡು ಮಂಗಳೂರು ಕುಡ್ಲ ಪನ್ನಗ ಒಂಜಿ ರೌಡಿಸಮ್ ವಿಚಾರ ಅಥವಾ ಒಂಜಿ ಅಂಡರ್ ವರ್ಲ್ಡ್ ವಿಚಾರ ಈ ವಿಚಾರ ಬನ್ನಾಗ ಕಮಲಾಕ್ಷಣ್ಣನ ಪುದರ್ಲ ಕೇಂದ್ರ ಬೈದಿತ್ತು ಬಟ್ ಕಮಲಾಕ್ಷಣ್ಣೆ ಪನ್ನಗ ಕಾರ್ಪೊರೇಟರ್ ಆದಿತ್ತಿನಂಚಿನ ವ್ಯಕ್ತಿ ಜನಪ್ರತಿನಿಧಿ ಆದಿತ್ತಿನಂಚಿನ ವ್ಯಕ್ತಿ ದಾಯ ಆ ಒಂಜಿ ವಿಚಾರಡ ಅರ್ನ ಒಂಜಿ ಪುದರ್ಲ ಬತ್ತನ ಬಂದು ನಿಕುಲ್ ಕೇನೊಂದು ಬತ್ತಾರೆ ಆಯ್ತು ಒಟ್ಟಿಗೆ ಹಿಸ್ ಅ ಮಾಸ್ ಲೀಡರ್ ನೋ ಡೌಟ್ ಮಾತ ಜನಕ್ಲೆಗ್ ಅರೆನ್ ನಂಬುದಿನಂಚಿನ ಜನಕ್ಲೆಗ್ ಏಪ ಅನ್ಯಾಯ ಆಪುಡು ಅಪ್ಪಗೆ ಯಾನುಲ್ಲ ಪಂಡು ಪೋಯಿನಂಚಿನ ವ್ಯಕ್ತಿ ತಮಿಳ ಕಾರ್ಪೊರೇಟರ್ ಆದ ಆರೋಜಿ ಸವಾಲು ಕೊಡದು ಯಾನ್ ವಿನ್ನಾಪೆ ಪಂಡದು ವಿನ್ನಾದು ತೋಜವೇರ್ ಪನ್ನಾಗ
ಇಂಡಿಪೆಂಡೆಂಟ್ ಆದ ಆರು ಒವೇ ರೀತಿಯ ರಾಷ್ಟ್ರೀಯ ಪಕ್ಷದ ನಡುಟು ಇಂಡಿಪೆಂಡೆಂಟ್ ಆದ ವಿನ್ನಾದ ತೋಜಾವಿರ ಪನ್ನಾಗ ರಡ್ಡು ಸಲ ಉಂತದಲ್ಲ ವಿನ್ನ ತೋಜಾವಿರ ಪನ್ನಾಗ ಅದನ್ನ ಪಿರೋಡುಪುನ ಜನಬಲ ಆ ಜನ ಬೆಂಬಲ ಆ ಜನಕುಲು ಕಮಲಾಕ್ಷಣೆ ಪನ್ನಾಗ ಏತು ಮೋಕೆ ಮಲ್ಪೇರ್ ಪಂಡದು ಅವೇ ಒಂಜಿ ಕಾರಣ ಐತೊಟ್ಟಿಗೆ ಆರು ನಡಪವನಂಚಿನ ಪಿಲಿತ ತಂಡ ಎತೇ ಪಿಲಿತ ತಂಡ ಬರಡು ಎತೇ ಮಲ್ಲ ಮಟ್ಟದ ಪಿಲಿತ ತಂಡ ಬರಡು ಅಕಲ್ನ ಪಿಲಿತ ತಂಡ ಇತ್ತೆಗ್ಲ ಅವೇ ಚಾರ್ಮ್ ಅವೇ ಬ್ರ್ಯಾಂಡ್ ಇತ್ತೆಗ್ಲ ಉಂಡು ಬಜಲಕೇರಿ ಕಮಲಾಕ್ಷಣನ ಪಿಲಿತ ತಂಡ ಪನ್ನಗ ಅವೇ ಒಂಜಿ ಘನತೆ ಗೌರವ ಏಪಗ್ಲ ಉಂಡು ನಿಜವಾಗ್ಲ ಸೂರ್ಯ ಚಂದ್ರ ಉಪ್ಪುನಡ್ಡೆ ಮುಟ್ಟ ಶಾಶ್ವತವಾದ ಉಪ್ಪಡೆ ಪಂದ ಎಂಕಲ ಒಂಜಿ ಹಾರೈಕೆ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಅಂತ ಪರೊಂದಲ್ಲ ಧನ್ಯವಾದ ಸರ್ ಧನ್ಯವಾದ. ಇದು ಈ ಹೊತ್ತಿನ ವಿಶೇಷ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24/7. ಕುಡ್ಲದ ಪರ ಪಿಲಿಯಿಂದ ಪಂಪೇರು ಅಪಗಲ ಪಿಲಿ ಇತ್ತೆಗ್ಲ ಪಿಲಿ ನನ್ನ ದುಂಬುಗ್ಲ ಪಿಲಿ ಪ್ರಾಮಾಣಿಕವಾದ 25 ವರ್ಷದಿಂದ ಸೇವೆ ಮಾಡ್ತಿನ ವ್ಯಕ್ತಿ ಕುಡ್ಲದ ಪಿಲಿ ಪಂಡದೆ ಬಾರಿ ಮಲ್ಲ ಪುಗರ್ತೆ ಪಡೆದಿನ ವ್ಯಕ್ತಿ ಬಜಲಕೇರಿ ಕಮಲಾಕ್ಷಣ್ ನಾಯ್ಕ್. ಈ 25 ವರ್ಷದ ಜರ್ನಿ ಪಿನಿವೇಶಾಯಿನಿ ಎನ್ನ ಪಪ್ಪಾರ್ದು ಓನೆಗೆ ಪರ್ತಿದ ಮುಖವಂತದು ಕಣ್ಣಗೆ ರಡ್ಡು ಬಲ್ಪುಜೀದು ಆರು ಜಪ್ಪುನಿ ಪಿಲಿತ ಟ್ರಕ್ ಮಂದಿನ ಪ್ರಥಮವಾದ ಯಾನು ದಾಯಿ ಪಿಲಿ ಪಂಡ ಆತ ಇಂಟ್ರೆಸ್ಟ್ ಸರ್ ಕಮಲಾಕ್ಷಣಗ ಸಾಹೇಬನ ಕುಲ್ಲ ಎನ್ನೋಡಿ ಪಿಲಿ ಪಾಡ್ದೇರು ಹಿಂದೂ ಮುಸ್ಲಿಂ ಒಟ್ಟು ಸೇರಿದು ಪಿಲಿ ಪಾಡುದು ಪರಕೆ ಸಂದವಂತೆ ಎಂಚ ಸರ ಒಂಜಿ ಕ್ಷಣ ಕುರಿ ಹಾಕೊಂಡ್ ಬಂದಾಗ ಎಂಕುಲು ಕೇಂದಿನ ಹಾಕುಲ್ ತೂತಿನ ಆ ವರ್ಷ ಒಂದೇ ದಿನ 7 ಕುರಿ ಮೂಜ್ ಸುತ್ತಿರ್ಗದು ಲಟ್ಟ ಹಿಡಿದು ಕೊರ್ಪುನಿ ಅವನು ಎಂಕುಲು ತುಟ್ಟಿದು ಕೈ ಟಚ್ಚಾವಂದೆ ಪಿರಾಕು ಅಪ್ಪಗ ಸರ್ ನಮ್ಮ ಬಣ್ಣಗಾರಿಕೆ ಎಂಚೆತ್ತಂದ್ರೆ ತೆತ್ತಿ ಬಾರದು ಕಡೆದು ಪೈಂಟ್ ಹಾಕೊಂತ ಬ್ಲಾಕ್ ಟೈಗರ್ ಮಂತಂದ ಟ್ರಕ್ ಉಂಟು ನಮ್ಮ ಮೈಟ್ ಪೈಂಟ್ ಇಜ್ಜಿ ಕಾಲಿ ಚಡ್ಡಿ ಮಾತ್ರ ಕಾರ್ಪೊರೇಟರ್ ಕಮಲಾಕ್ಷಣೆ ಪಂದೆ ಬಾರಿ ಫೇಮಸ್ ಅವೇತೋ ಜನ ಗೊತ್ತು ಜಿ ಇಂಡಿಪೆಂಡೆಂಟ್ ಆದ ಘಟಾನುಘಟಿ ಕಾಂಗ್ರೆಸ್ ಪಕ್ಷದ ಅಭ್ಯರ್ಥಿನ ಕ್ಲುಪ್ಪಾಡು ಬಿಜೆಪಿ ಪಕ್ಷದ ಬೆಂಬಲಿತ ಅಭ್ಯರ್ಥಿನ ಕ್ಲುಪ್ಪಾಡು ಚಾಲೆಂಜ್ ವಿನ್ ಆತಿನ ಒಟ್ಟುದು ಬಂತೇನು ಒಟ್ಟುದು ಬಂದೆ ಯಾನ್ ಗೆಂದು ಯಾನ್ ಮೂಜಿ ಒಟ್ಟು ಗೆಂದಿ ಇದು ಪಿಲಿಬಾಡು ಕಾರ್ಪೊರೇಟರ್ ಪಿಲಿಬಾಡು ಒಂಜಿ ಕಾಲಘಟ್ಟಡು ಮಂಗಳೂರು ಕುಡ್ಲಾ ಪನ್ನಗ ರೌಡಿಸಂ ವಿಚಾರ ಕಮಲಾಕ್ಷಣನ ಪುದರ್ಲ ಕೇಂದ್ರ ಬೈದಿತ್ತು ನಾನು ರೌಡಿ ಆತೀನಿ ರೌಡಿ ಮಂತೀನಿ ನಾನು ರೌಡಿ ಏರಿಯಾಗ ಆಯ್ತೀನಿ ರಾಜಕೀಯವಾದ ರೌಡಿ ಆತೀನಿ ನಾನು ಹಿಂದುತ್ವ ಎಂಕಲ್ನ ಬೋಡಿತೀನಿ ನ್ಯಾಯ ಪ್ರಕಾರ ಹೋರಾಟ ಮಾಡಿದ್ರೆ ರೌಡಿ ಆತ ಕಿಸ್ತಲು ಅವು ಪೂಜ ನಮಸ್ಕಾರ ಪೂಜಾ ಇಲ್ಲ ಪಿಲಿಜಪ್ಪ ಅವರು ಎದ್ದಣ್ಣಲ ಪಿಲಿಜಪ್ಪ ಅವರು ಎಕ್ಕೂರು ಬಾಬಾ ನ್ಯಾರ್ಲ ಸೇವೆ ಮಾಡ್ಕೊಂಡು ನಾ ವ್ಯಕ್ತಿ ಸುನಿಕಲ್ ಒಂಜಿ ಸ್ನೇಹ ಪುರ ಬಾರಿ ಮಲ್ಲ ಮಟ್ಟ ಬಂಡ ಎಂತುಡನ್ನು ಕೇಂದ್ರ ಗೊತ್ತಾಗ್ತದೆ ಬಳ್ಳಲು ಬಾಗ್ ಉದಯ ಪೂಜಾರಿ ಕಾಳಿಚರನು ಎಕ್ಕೂರು ಬಾಬೆ ಸೀನೆ ಬಾಂಕಿ ಪುತ್ರ ಪದ್ಮನ ಪುತ್ರ ಗಣೇಶ್ ಎಂಗಳ 2-3 ಜನ ಪಿಲಿ ಹಾಕಿ ಪಾಡುವಂತ ಕುರಿ ಹಾಕುಂತ ಇಲ್ಲ ಘಟನೆ ಅಂಡಿ ಕಲ್ಲು ತೂರಾಟ ಉಂಡು ಪುರ ಅಂಡಿ ಎಂಗ್ಲಿನ ಕೆರ್ಪುನಂಜಿ ಬಾಕಿ ಆಗ್ತದೆ ಕಮಲಾಕ್ಷಣ RSS ದ ನಿಷ್ಠಾವಂತ ಕಾರ್ಯಕರ್ತ ಕುಟುಂಬನೇ ಆರಿಸಿರ್ತದೆ ಕಮಲಾಕ್ಷಣ ಅಪ್ಪನೊಂಜಿ ಬ್ರ್ಯಾಂಡ್ ಮಾತ ಗೊತ್ತಿತ್ತು ಬಟ್ ಆಂಡೆಲ್ಲ ಭಾರತೀಯ ಜನತಾ ಪಾರ್ಟಿ ಬೆಳೆಯಾರೆ ಸೀಟ್ ಕೊಡ್ತಿರತ್ತೆ ಸೀಟಿಗೆ ಅಕ್ಕಮ್ಮ ರೌಡಿಂದ ತುರ್ತು ಪರಿಸ್ಥಿತಿಗಳ ಮಲ್ದಾರೆ ಪಿಲಿ ಜತ್ತದು ಎಪ್ಪನಗನೆ ಪಿದೈ ಪೊಲೀಸ್ ವ್ಯಾನ್ ಉಂಟು ಮುಖ್ಯ ಪ್ರಾಣ ದೇವಸ್ಥಾನ ಉಡುಪುಜೇರು ಸೀದಾ ಪೋಯ ಜನಾರ್ದನ್ ಪೂಜಾರ್ನ ಇಲ್ಲಡಿ ಇಲ್ಲಿ ಸೈಕಲ್ ಬಲಿಪುಡಿ ರಿಕ್ಷಾದ ಬಲಿಪುಡಿ ಒಂಜಿ ಮಂಡ ಒಂಜಿ ಕೊಟ್ಟು ಬಾರಿ ಬಂದ ಕೊಡ್ತೇವೆ ಅವ್ರ ಫೀಲಿಂಗ್ ಇದೊಂದು ಮೇಲಡಿಗೆ ಬೋತ ಏಳು ಗಂಟೆ ಇಜ್ಜಿ ಇಸ್ ಅ ಮಾಸ್ ಲೀಡರ್ ನೋಡು ಮಾತ್ರ ಒಂಜಿ ಆಸೆ ನನ್ನಾರೇನು ಏನ್ಪ ನಮ್ಮ ಪಿಲಿತ ಲಕ ಸಿಗರ ದಿಕ್ಕುನಿ ಪಿಲಿತ ರಂಗ ಪಾಡ್ದು 100 ವರ್ಷ ಪಿಲಿ 100% ಪಿಲಿ ಪಾಡುವ 5 ವರ್ಷ ನನ್ನ ಬಾಕಿ ಇಪ್ಪನು